ಕರೆದಾಗ ನನಗೆ ಇಲ್ಲ ಅಂತ ಹೇಳೋದಕ್ಕಾಗಲಿಲ್ಲ. ನಾನು ಚಿತ್ರೀಕರಣದಲ್ಲಿದ್ದೆ. ಒಂದು ಸಣ್ಣ ವಿರಾಮ ತಗೊಂಡು ಇಲ್ಲಿ ಬಂದು ನಿಮ್ಮನ್ನೆಲ್ಲ ಭೇಟಿಯಾಗುವಂಥ ಒಂದು ಅವಕಾಶ. ಥ್ಯಾಂಕ್ ಯು. ನಿಮ್ಮೆಲ್ಲರ ಆಶೀರ್ವಾದ, ಸಪೋರ್ಟು ಇಲ್ಲಿ ಎಲ್ಲದರಿಂದಾಗಿಯೇ ಕಾಂತಾರ ಇಷ್ಟು ದೊಡ್ಡ ಮಟ್ಟಕ್ಕೆ ಬಂದಿರುವಂಥದ್ದು. ಎಂತ ಇಲ್ಲಿ ಎಲ್ಲ ಅಡ್ಡ ನಿಂತಿದ್ದಾರೆ ಮಾರ. ಇಲ್ಲಿ ಬಂದೆ ಆಯ್ತಾ? ಥ್ಯಾಂಕ್ ಯು. ಸೊ ಹಾಗಾಗಿ ಈ ಪ್ರಶಸ್ತಿಗೆ ನಾನು ಕುಂದಾಪುರದಲ್ಲಿ ಒಂದು ಸಣ್ಣ ಹಳ್ಳಿ ಕೆರಾಡಿ, ಅಲ್ಲಿಂದ ಬಂದಂಥ ಒಂದು ಸಣ್ಣ ಕಲಾವಿದ. ನನ್ನಂಥವ್ರಿಗೆ ಒಂದು ರಾಷ್ಟ್ರ ಮಟ್ಟದಲ್ಲಿ ನಮ್ಮನ್ನು ಗುರುತಿಸ್ತಾರೆ ಮತ್ತು ಅಲ್ಲೊಂದು ಅವಕಾಶ ಸಿಗುತ್ತೆ ಅಂತಂದರೆ ಖಂಡಿತವಾಗ್ಲೂ ನನಗೆ ನಂಬೋದಕ್ಕಾಗಲ್ಲ. ಅದು ಆಯಿತು. ಯಾಕೆ ಅಂತಂದರೆ ಖಂಡಿತವಾಗ್ಲೂ ಆ ದೈವದ ಆಶೀರ್ವಾದ ಅಂತ ಅಂದ್ಕೊಳ್ತೀನಿ ನಾನು. ಹಾಗಾಗಿ ಆ ಪ್ರಶಸ್ತಿ ಏನೇ ಇದ್ದರೂ ಆ ದೈವಕ್ಕೆ ಸಲ್ಲಬೇಕು. ನಾನು ಅದಕ್ಕೆ ಋಣಿಯಾಗಿರ್ತೀನಿ. ಆ ದೈವದ ಪಾದಕ್ಕಿಟ್ಟು ನನ್ನ ಕೆಲಸ ಮುಂದೆ ನೋಡ್ಕೊಂಡು ಹೋಗ್ತಾ ಇರ್ತೀನಿ ನಾನು ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಸೊ ಇಲ್ಲ ಅಂದರೆ ಕೆರಾಡಿ ಅಂತ ಒಂದು ಕುಗ್ರಾಮದಿಂದ ಬಂದವ್ರಿಗೆ ಇಷ್ಟು ಅವಕಾಶ ಸಿಗೋದಕ್ಕೆ ಹೇಗೆ ಸಾಧ್ಯ ಅನ್ನೋದು ನನಗೆ ಒಂದು ಆಶ್ಚರ್ಯಕರವಾಗೇ ಇದೆ. ಎಲ್ಲವೂ ಆ ದೈವದ ಆಶೀರ್ವಾದ. ಸೊ ನಿಮ್ಮ ಆಶೀರ್ವಾದ, ಇದನ್ನು ಇಷ್ಟು ದೊಡ್ಡ ಮಟ್ಟಕ್ಕೆ ತೊಗೊಂಡು ಹೋಗಿರೋದು ನೀವು. ನಿಮ್ಮ ಬೆಂಬಲ, ಆಶೀರ್ವಾದ ಹೀಗೆ ಇರಲಿ. ಒಳ್ಳೆಯ ಕೆಲಸಗಳನ್ನು ಮಾಡೋದ್ರ ಮುಖಾಂತರ ನಿಮ್ಮ ಋಣ ತೀರಿಸುವಂಥ ಕೆಲಸ ಮಾಡ್ತೀನಿ ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಎಲ್ರಿಗೆ ಪ್ರೀತಿ ಇರಲಿ. ಥ್ಯಾಂಕ್ ಯು ಸೋ ಮಚ್. ಲವ್ ಯು ಆಲ್. ಥ್ಯಾಂಕ್ ಯು. ಗೌರವಾನ್ವಿತ ರಿಷಬ್ ಶೆಟ್ಟಿಗೆ ಇನ್ನೊಮ್ಮೆ ಬಹಳ ದೊಡ್ಡ ರೀತಿಯ ಚಪ್ಪಾಳೆ. ಅವರ ಮುಂಬರುವ ಸಿನಿಮಾಕ್ಕೆ ಬಹಳ ಯಶಸ್ಸನ್ನ ಕೊಡಬೇಕು ಅಂತೇಳಿ ಕೇಳ್ಕೊಳ್ತೀನಿ. ಫುಡ್ಲ್ಯಾಂಡ್ ಇನ್ನೊಂದು ಆವಾಗ ಅಲ್ಲಿ ಮೇಲಿಂದ ಇವರೊಂದು ಡೈಲಾಗ್ ಹೊಡೆದ್ರಲ್ಲಿ, ಅರ್ಜುನ್ ನಾನೆಲ್ಲ ಹುಲಿ ಕುಣಿಬೇಕಂತ. ನಂಗೆ ಸತ್ಯ ಬರುವುದಿಲ್ಲ, ಆದ್ರೆ ಒಂದು ಪ್ರಾಮಿಸ್ ಮಾಡ್ತೀನಿ, ಬರುವ ವರ್ಷ ಪಿಲಿ ಬರ್ಬೇಕಾದ್ರೆ ಅಂದ್ರೆ ಇದು ಫಿಕ್ಸ್ ಆಗಿದೆ. ಇದು ಇನ್ವಿಟೇಷನ್ ಲೆಕ್ಕ ಇಲ್ಲ, ಪ್ರತಿ ವರ್ಷ ಬರಲೇಬೇಕಂತ. ಬರುವ ವರ್ಷ ಬರುವಾಗ ಖಂಡಿತವಾಗ್ಲೂ ನಾನು ಹುಲಿ ಕುಣಿತ ಕಲ್ತು ಬಂದು ಇಲ್ಲಿ ನಲಿತೇನೆ. ಥ್ಯಾಂಕ್ ಯು. ಈ ಸಲ ಒಂದು ಬಿಟ್ಬಿಡಿ ನನ್ನ. ಫುಡ್ಲ್ಯಾಂಡ್ ಹೋಟೆಲ್ ಮಾಲಕರಾದ ಆಶೀಶ್ ಶೆಟ್ಟಿ ಅವರು ವೇದಿಕೆಗೆ ಆಗಮಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ರಿಷಬ್ ಶೆಟ್ಟರನ ಪಾತೇರ ನಮ್ಮ ಮಾತೇರ್ಲ ಕೇಂಡ ಬದಲ ತುಳುಟೊಂಜಿ ದೈವಾರಾಧನೆ ಪಾತೇರುಂಡು ದಾದಾದ ಕೇಂಡ ದೈವ ದೇವೇರು ತಾಂಕಿನ ತಮ್ಮಲೆಲ್ಲ ಹಾಕೊಂಡು ಮಟ್ಟೆಲ್ಡು ಪಾರ್ದು ಮಾನಾದು ಮಾನಾಯನ ಅಂಚಿತ್ತಿನ ಅಪ್ಪೆಲ್ಲ ಹಾಕೊಂಡು ದೈವ ದೇವೇರ್ನ ಅನುಗ್ರಹ ತಿಕಣಂದಾಂಡ ಒರಿ ನರಮಾನಿ ಉಲ್ತುತ್ತಿನಾಯಿ ಒಡೆಗೆ ಎತ್ತೋಲಿ ಬನ್ಪನೇನು ರಿಷಬ್ ಶೆಟ್ರು ಒಂಜಿ ಸಿನಿಮಾದ ಮುಖಾಂತರ ಮಲ್ತುದು ತುಷ್ಪಾದೇರು ಕಾಂತಾರ ಸಿನಿಮಾದ ಯಶಸ್ಸು ಏನು ಅಂತ ರಿಷಬ್ ಶೆಟ್ಟಿ ಅವರ ಹತ್ರ ಕೇಳಿದಾಗ ಅವರು ಹೇಳಿದಂತ ಮಾತು ಒಂದೇ, ಇದು ನನ್ನ ಯಶಸ್ಸಲ್ಲ, ಪಂಜುರ್ಲಿ ದೈವದ ಅನುಗ್ರಹ ಎನ್ನುವಂತ ಮಾತನ್ನು ಅವರು ನಿತ್ಯ ನಿರಂತರವಾಗಿ ಹೇಳ್ತಾ ಇದ್ದಾರೆ. ಹಾಗಾಗಿ ದೈವದ ಅನುಗ್ರಹದಿಂದ ಆ ಸಿನಿಮಾ ದಿಗ್ದಿಗಂತದಲ್ಲಿ ಯಶಸ್ಸನ್ನ ಪಡೆದಿದೆ. ರಾಷ್ಟ್ರ ಪ್ರಶಸ್ತಿಯನ್ನ ಮುಡಿಗೇರಿಸಿಕೊಂಡಂತ ತುಳುನಾಡಿನ ಕಥೆ ಆಧಾರಿತ ಸಿನಿಮಾ ಎನ್ನುವಂಥದ್ದು ನಾವೆಲ್ಲರೂ ಹೆದೆ ಮೆಟ್ಟಿ ಹೇಳುವಂತ ಒಂದು ಸಂತಸದ ವಿಚಾರ ಎನ್ನುವಂತ ಸಂಭ್ರಮವನ್ನ ತಮ್ಮೆಲ್ಲರ ಮುಂದೆ ಹೇಳ್ತಾ ರಿಷಬ್ ಶೆಟ್ಟಿ ಅವರ ಉಪಸ್ಥಿತಿಗೆ ಮತ್ತೊಮ್ಮೆ ಶಿರಬಾಗಿ ವಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇನೆ. ಶರತ್ ಟೋನಿ ಅಂಡ್ ಗೈ ಕಂಪನಿಯಿಂದ ವೇದಿಕೆಗೆ ಆಗಮಿಸಬೇಕಾಗಿ ನಾವು ವಿನಂತಿಸ್ತಾ ಈಗ ನಮ್ಮ SKB ತಂಡಕ್ಕೆ ನಮ್ಮ ರಿಷಬ್ ಶೆಟ್ಟಿ ಅವರು ಮತ್ತು ಬಂಧುಗಳೇ, ಬಹುಶಃ ನಮ್ಮ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರುವತ್ತ ಮೂಜಿ ನಮ್ಮ ಮೂಜಿನೇ ಸೀಸನ್ ಮೂಲು ಆ ಒಂದುಂಡು ಪಂದಾಂಡ ನಮ್ಮ ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ತಂಡ ದಾದ ತೂವೊಂದುಲ ಐತ ಪಿರವು ಶಕ್ತಿಯಾದ ಈ ಕಾರ್ಯಕ್ರಮಗ ಮಾರ್ಗದರ್ಶನ ಮಲ್ತದ ಈ ಕಾರ್ಯಕ್ರಮ ಯಶಸ್ವಿ ಆವುಡು ಪಂದಾಂಡ ಐಕ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಕಾರಣ ಅಂಚಾದ ಹೊರ ನಮ್ಮ ಕುಡ್ಲದ ಮಾತ ಬಿನ್ನೆರು ಕಟದಿನ ರಡ್ಡು ಕೈನ ಹೊರ ಒಟ್ಟು ಮಲ್ತದ ನಳಿನನ್ನಗ ಈ ಒಂಜಿ ವೇದಿಕೆದ ಮೂಲಕ ನಮ್ಮ ಮಾತೆರ್ಲ ಸೊಲ್ಮೆ ಸಂದಾಯ ಮಲ್ತಂದು ರಡ್ಡು ಪೊರ್ಲದ ಪಾತೆರ ಓವರ್ ಟು ಯು ಸರ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವಿಶೇಷವಾಗಿ ನಮ್ಮ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ವೇದವ್ಯಾಸ್ ಕಾಮತ್ ಅವರ ಪರಿಕಲ್ಪನೆಯ ಪಿಲಿ ಪರ್ಬ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ರಿಷಬ್ ಶೆಟ್ಟಿ ಅವರೇ, ಅರ್ಜುನ್ ಅವರೇ, ಎಲ್ಲ ಕಲಾವಿದರುಗಳೇ, ತುಳುನಾಡಿನ ಪರಂಪರೆ ವಿಶಿಷ್ಟವಾಗಿರ್ತಕ್ಕಂಥ ಒಂದು ಪರಂಪರೆ.
ನಾವು ಕಲೆಯಲ್ಲಿ ದೈವತ್ವ ಮತ್ತು ದೇವರನ್ನ ಕಂಡಿರ್ತಕ್ಕಂಥ ಈ ನಾಡು. ಹಾಗಾಗಿ ಯಕ್ಷಗಾನವನ್ನ ಹರಿಕೆಯ ರೂಪದಲ್ಲಿ, ದೈವದ ಕಲೆಯನ್ನ ದೈವಾರಾಧನೆಯ ಮುಖಾಂತರವಾಗಿ ಜನಪದೀಯವಾಗಿ ಬಂದಿರತಕ್ಕಂಥದ್ದು. ಕಂಬಳವನ್ನ ದೇವರ ಕಂಬಳ, ಕೋಳಿ ಅಂಕವನ್ನ ದೇವರ ಕೂಟದ ಅಡಿಯಲ್ಲಿ ನಂಬಿಕೊಂಡು ಬಂದವರು. ಅದೇ ವಿಶಿಷ್ಟವಾಗಿರ್ತಕ್ಕಂತಹ ದೇವತಾ ಸ್ವರೂಪ ಇರತಕ್ಕಂಥ ಇನ್ನೊಂದು ಕಲೆ ಅದು ಹುಲಿವೇಷ. ಹಾಗಾಗಿ ಹುಲಿವೇಷದ ಜೊತೆಗೆ ಭಾವನೆ ಮತ್ತು ನಂಬಿಕೆಗಳಿದ್ದಾವೆ. ಆ ಭಾವನೆ ನಂಬಿಕೆಗಳು ಬಿಡಿ ಬಿಡಿಯಾಗಿರ್ತಕ್ಕಂಥ ಹುಲಿವೇಷದ ಕಲಾವಿದರನ್ನ ಒಂದೇ ವೇದಿಕೆಗೆ ತಂದು ಅವರಿಗೆ ಸ್ಪರ್ಧಾತ್ಮಕ ಮನೋಭಾವವನ್ನು ಜೋಡಿಸಿ ನಂಬಿಕೆಯ ಜೊತೆಗೆ ಅದನ್ನ ಜಗತ್ತಿಗೆ ಸಾಂಸ್ಕೃತಿಕ ಪರಂಪರೆಗೆ ತೋರಿಸಿಕೊಟ್ಟವರು ವೇದವ್ಯಾಸ್ ಕಾಮತ್. ಅವರಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾರೆ. ಹೇಗೆ ನಮ್ಮ ದೈವಾರಾಧನೆ ಜಗತ್ತಿನ ಎತ್ತರಕ್ಕೆ ಕಾಂತಾರದ ಮುಖಾಂತರ ಋಷಭ್ ಶೆಟ್ಟಿ ಅವರು ಪರಿಚಯ ಮಾಡಿದ್ರ, ಅದೇ ರೀತಿಯಲ್ಲಿ ಪಿಲಿ ಪರ್ಬದ ಮುಖಾಂತರ ಈ ಹುಲಿವೇಷದ ಕುಣಿತಕ್ಕೆ ಪಾರಂಪರಿಕವಾಗಿರ್ತಕ್ಕಂಥ ಜಗನ್ಮನ್ನಣೆ ಕೊಟ್ಟದ್ದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ. ಹಾಗಾಗಿ ಇದರ ಹಿಂದೆ ಬಹಳಷ್ಟು ಜನ ದುಡಿದಿದ್ದಾರೆ. ಅವರೆಲ್ಲರ ನಮ್ಮ ಗಿರಿಧರ್ ಶೆಟ್ಟರ್ ಇರ್ಬೋದು, ನರೇಶ್ ಶೆಣೈ ಇರ್ಬೋದು, ಎಲ್ಲರ ಪರಿಶ್ರಮಗಳ, ದಿವಾಕರ್, ಇವರೆಲ್ಲರ ಪರಿಶ್ರಮದಿಂದ ಇವತ್ತು ಅದ್ಭುತವಾಗಿ 3ನೇ ವರ್ಷದ ಪಿಲಿ ಪರ್ಬ ಇವತ್ತು ಜಗತ್ತಿನ ಆಕರ್ಷಣೆಯನ್ನು ಪಡೆಯುವಲ್ಲಿ ವಿಶಿಷ್ಟವಾಗಿರ್ತಕ್ಕಂಥ ಈ ಪರಂಪರೆಗೆ ಒಂದು ಗೌರವ ಬರುವಲ್ಲಿ ಯಶಸ್ವಿಯಾಗಿದೆ. ನನಗೆ ಅನ್ನಿಸ್ತದೆ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇವತ್ತು ಋಷಭ್ ಶೆಟ್ಟಿ ಅಂತ, ಅರ್ಜುನ್ ಅಂತ, ನಮ್ಮ ಅನೂಪ್ ಶರ್ಮಾ ಅಂತ ಹಿರಿಯ ಕಲಾವಿದರು ಬಂದ ಮುಖಾಂತರ ಇವತ್ತು ರಾಜ್ ಶೆಟ್ಟಿ ಅವರು ಬಂದ್ದಾರೆ. ಬೇರೆ ಬೇರೆ ಶ್ರೇಷ್ಠ ಕಲಾವಿದರು ಬಂದ ಕಾರಣಕ್ಕೆ ಹುಲಿವೇಷದ ಕಲಾವಿದರ ಗೌರವವೂ ಜಾಸ್ತಿ ಆಗಿದೆ. ಹಾಗಾಗಿ ಮುಂದಿನ ದಿನಗಳಲ್ಲಿ ಇದೊಂದು ಶ್ರೇಷ್ಠವಾಗಿರ್ತಕ್ಕಂಥ ಕಲೆಯಾಗಿ ಜನರ ನಂಬಿಕೆಯ ಜೊತೆಗೆ ಉಳಿತದೆ ಅನ್ನತಕ್ಕಂಥ ವಿಶ್ವಾಸ ಇದೆ. ಇದಕ್ಕೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೀನಿ. ಸೊಲ್ಮೆಲು ನಳಿನನಗೆ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಮಾರ್ಗದರ್ಶಕರಾದಿತ್ತೊಂದು ಮೂಜಿ ವರ್ಷದ ಈ ಒಂಜಿ ಪಿಲಿ ಪರ್ಬ ಸೀಸನ್ ಮೂಜಿ ಬಾರಿ ಯಶಸ್ವಿ ಆದ ಸಂಪನ್ನ ಆವೊಂದುಂಡು. ನನ್ನ ದುಂಬುಗು ನಮ್ಮ ಕೋಸ್ಟಲ್ವುಡ್ ಬಾರಿ ಪೊಗಾರ್ತೆ ಪಡೆಯನಂಚಿತ್ತಿನ ನಟೆ ಪಜ್ಜದಿ ಒಂದು ನಮ್ಮ ಸ್ಯಾಂಡಲ್ವುಡ್ಗೆ ಪೋವೊಂದುಲ್ಲೇರು. ಕಾಂತಾರ ಪ್ರೀಕ್ವಲ್ ಸಿನಿಮಾಡ ಒಂಜಿ ಬಾರಿ ಮುಖ್ಯ ಪಾತ್ರಡ್ ರಿಷಬ್ ಶೆಟ್ಟರ್ನೊಟ್ಟಿಗೆ ಆರ್ಲ ಉಲ್ಲೇರು ಡೈರೆಕ್ಷನ್ ಟೀಮ್ ಉಲ್ಲೇರ್ಗೆ ಅಂಚದಿ ವಿಚಾರ. ಹಾಗಾಗಿ ಅರ್ಜುನ್ ಕಾಪಿಗಾಡ್ ಒಂಜಿ ರಡ್ಡು ಪಾತ್ರ ಸುರುಕಾದ ಮಾತಲ್ಲಿ ನಮಸ್ಕಾರ. ನನ್ನ ಅಂಚನೆ ವೇದನ್ನಾಗಿ ಅನ್ ಮಸ್ತ್ ಥ್ಯಾಂಕ್ ಯು ಮನ್ಪೆ ಏಪಲ ದಬ್ಬಣ ಎಂಕಲ್ ಜವನೇರಿಗೆ ಒಂಜಿ ಏಪಲ ಬೆರಿ ಬೊಟ್ಟುದು ನಿಗಲ್ ಪೋಪಿನ ಸಾಧಿ ಸರಿ ಉಂಡು ಒಂದು ಪಣ್ಣದ ಎಂಕ್ಲೇನು ಕಡಪೂರ್ನ ಅಂಚೆಂದ ಹಿರಿಯಕಲು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಅಂಚನೆ ಎನ್ನ ಗುರುಕುಲು ಒಂದೆ ಪನ್ಪೆ ದಯಪಂಡ ರಿಷಬ್ ಸರ್ ದಾದ ಅಂದ ಪಣ್ಣದ ಎಂಕುಲ್ ಕೇನೊಂದಿತ್ತ ಅಂಡ ದಾದನ ದೇವೇರು ಆ ದೈವಲು ಎಂಕೊಂಜಿ ಅವಕಾಶ ಕೋರ್ನಿ ಸರ್ ಬೇಲೆ ಮನ್ಪುನ ರೀತಿನ ತೂಪಿನ ಖಂಡಿತವಾದ ಈ ಮೂಲಕ ಅನ್ ಪನ್ಪಿಂದಾದ ಬಂಡ ಸರ್ ಬೇಲೆ ಮನ್ಪುನತ್ ಅರೆನಿ ಏರ ಒಂಜಿ ಬೇಲೆ ಮನ್ಪ ಒಂದೊಲ್ಲೇರು. ಸೊ ಖಂಡಿತ ಆ ದೈವದ ಆಶೀರ್ವಾದ ಇತ್ತಿನ ಅರ್ನ ಸಂಪೂರ್ಣ ಅರ್ನ ಮಿತ್ತುಂಡು. ಸೊ ಎಂಕ್ಲೆಗ್ಲ ಅರ್ನೊಟ್ಟಿಗೆ ಇತ್ತಿನ ಒಂತೆ ಒಂತೆ ಎಂಕ್ಲೆಗ್ಲ ತಿಕ್ಕೊಂದುಂಡು ಬಂದ್ಬಿನ ಧೈರ್ಯ. ಸೊ ಜಾಸ್ತಿ ಪಾತೆರೆ ಪೋಪುಜಿ ಸರ್ ಎಂತು ಎನ್ನ ಮಿತ್ತು ಪಾಡ್ದೇರು ಪಿಲಿನಲ್ಪೇರೆ ಒಂಜಿ ರಡ್ಡು ಸ್ಟೆಪ್ ಯಾನ ಸರ್ಗೋಸ್ಕರ ಯಾನ ಪಾಡು. ಎಸ್ ಥ್ಯಾಂಕ್ ಯು. ತುಳುನಾಡ ಚಕ್ರವರ್ತಿ ಅಂಕಲ್ ಸೊಲ್ಮೆಸನೆ ಮಲ್ತೊಂದುಲ ಕಲ್ಜಿಗ ಸಿನಿಮಾ ಇನಿ ಸೂಪರ್ ಹಿಟ್ ಆತಂಡ್ ಐಕೋಸ್ಕರ ನಮ್ಮ ಅರ್ಜುನ್ ಕಾಪಿಗಾಡ್ ಅಂಡ್ ಅರ್ನ ಹೋಲ್ ಟೀಮ್ಗಳ ಈ ಒಂದು ವೇದಿಕೆಯ ಮೂಲಕ ಸೊಲ್ಮೆಸನೆ ಮಲ್ತೊಂದು ಪ್ರಮೋದ್ ಶೆಟ್ಟಿ ಅವರಿದ್ದಾರೆ. ರಿಷಬ್ ಶೆಟ್ಟಿ ಅವರ ಆಪ್ತ ಸ್ನೇಹಿತರು ಮತ್ತು ಹಲವಾರು ಸಿನಿಮಾಗಳ ಮೂಲಕ ಇವತ್ತು ಕನ್ನಡದ ಜನರ ಮನಸ್ಸನ್ನ ಗೆದ್ದಿರುವಂತಹ ಇನ್ನೋರ್ವ ಹೆಸರಾಂತ ನಟ. ಅವರಿಗೂ ಕೂಡ ಪಿಲಿ ಪರ್ಬದ ವೇದಿಕೆಗೆ ನಾವು ಸ್ವಾಗತವನ್ನು ಬಯಸ್ತಾ ಒಂದೆರಡು ಶುಭಾಶಯದ ಮಾತು. ಹಲೋ ಎಲ್ರಿಗೂ ನಮಸ್ಕಾರ. ಅಂಡ್ ನನಗೆ ಗೊತ್ತಿದೆ ಇಲ್ಲಿ ಯಾರು ಭಾಷಣ ಕೇಳಕ್ ಬಂದಿಲ್ಲ ಅಂತ, ಸೊ ನಾನು ಭಾಷಣ ಮಾಡಲ್ಲ. ಇದು ಸೀಸನ್ 3 ಆಗಿದೆ. ಇದು 30 ಆಗ್ಲಿ 300 ಆಗ್ಲಿ ಇನ್ನೂ ಸಂಭ್ರಮಿಸ್ಲಿ ಅಂತ ಆಶಿಸ್ತಾ ನನ್ನ ಮಾತನ್ನ ಮುಗಿಸ್ತೇನೆ. ಧನ್ಯವಾದಗಳು. ವಂದನೆಗಳು ಪ್ರಮೋದ್ ಶೆಟ್ಟಿ ಅವರಿಗೆ. ತಮ್ಮ ಮಾತಿಗೆ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ನಮ್ಮ ಹುಲಿ ತಂಡಕ್ಕೆ ಗೌರವಾರ್ಪಣೆಯನ್ನ ಸಲ್ಲಿಸುವಂತಹ ಸಮಯ. SKB ಕುಂಪಲ ತಂಡದ ಸದಸ್ಯರಿಗೆ ಗೌರವವನ್ನ ಸಲ್ಲಿಸುವಂತಹ ಸಮಯ. ತಂಡದ ಎಲ್ಲ ಪಿಲಿಕುಲ್ಲಕದೊಂತುಲೆ ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಅವರಿದ್ದಾರೆ. ಅವರ ಅಮೃತ ಹಸ್ತದಿಂದ ಒಂದು ಗೌರವವನ್ನ ಸ್ವೀಕರಿಸುವಂತಹ ಸುಯೋಗ SKB ಕುಂಪಲ ತಂಡಕ್ಕೆ ಲಭಿಸ್ತಾ ಇದೆ. ಎಲ್ಲ
ಹುಲಿಗಳಿಗೆ ಶಾಲು ಹಾಕಿ ಗೌರವಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಬಹುಶಃ ನಮ್ಮ ಶಾಸಕರ ರೆಕಾರ್ಡ್ ಬಂಡೇರು SKB ಟೈಗರ್ಸ್ ಕುಂಪಲ ಲಕ್ಕಿ ಟೀಮ್ ಪಂಡದು ದಯಪಂಡ ನಮ್ಮ ರಿಷಬ್ ಶೆಟ್ಟಿ ಬೊಕ್ಕ ಮಾತ ಸಿನಿಮಾ ನಟೇರಿ ಪುನಗನೆ ಅಕಲ್ನ ಪರ್ಫಾರ್ಮೆನ್ಸ್ ಬತ್ತಂಡು ಇತ್ತ ಅಕಲ್ನ ಕೈಟೆ ಮಾನಾದಿಗೊಂಡು ತಿಕ್ಕೊಂದುಂಡು ಐಕ ಕಾರಣ SKB ದ ಪುದರ್ಡೆ ಉಂಡು ಯಾನು ಜಾಸ್ತಿ ಬರೋಡು ಅಂದಿಜ್ಜಿ. ಸೊ ಅರ್ನ ಒಂಜಿ ಆಶೀರ್ವಾದ ಒಂದು ಮಾತು ಆ ಒಂದುಂಡು ಬಂಡದು ನಮ್ಮ ಮಾತೆರ್ಲ ಒಂಜಿ ನಂಬಿಕೆಡು ಬನ್ನಲಿ. ಸೊ ಬೊಕೊರ ನಮ್ಮ ಊರದ ಪೆರ್ಮೆದ ತಂಡ ಕುಂಪಲದ SKB ತಂಡದ ಮಾತ ಪಿಲಿಕ್ಲೆಗ್ ಬೊಕ ತಿರ್ತು ಇಪ್ಪುನ ಆ ಟೀಮದ ಮಾತ ಪಿಲಿಕ್ಲೆಗ್ಲ ಎಂಗಲ ಪಿಲಿ ಪರ್ಬ ವೇದಿಕೆದ ಮೂಲಕ ಎಂಕಲು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. SKB ಕುಂಪಲ ದುವಾಯಿನಿರ್ದ ಬೊಕ್ಕ ನನ್ನ ರಡ್ಡು ತಂಡದ ಪಿಲಿಗೊಬ್ಬು ಬಾಕಿ ಬರಿದಂಡು ಅವಿಡ್ದ ಬೊಕ್ಕ ತೀರ್ಪುಗಾರರು ತೀರ್ಪನ್ನು ಘೋಷಣೆ ಮನ್ಪರಲ್ಲೇರು ಸುರುತ ಬಹುಮಾನ ಗೆಂದಿನ ತಂಡಗೆ 5 ಲಕ್ಷ ರೂಪಾಯಿದ ನಗದು ಅಂಚನೆ ರಡ್ಡನೇ ಬಹುಮಾನ 3 ಲಕ್ಷ ರೂಪಾಯಿದ ನಗದು ಅಂಚನೆ ಮೂಜನೇ ಬಹುಮಾನ 2 ಲಕ್ಷ ರೂಪಾಯಿದ ನಗದು ಬಹುಮಾನ ಉಂಡು ಅಂಚ ಅದು ಈ ಪ್ರಶಸ್ತಿನ ಮುಡಿಗೇರಿಸವನಂಚಿತ್ತಿನ ತಂಡ ಒಂದು ಪಣದು ನವನಿತಣ್ಣ ನಿತೇಶ್ ಹಾ ತಾಸ್ಯದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲ್ಲಿ ಪುನಃ ಪೊರ್ಲು ತೂತಾರ ಅಂದೆ ಈ ಪದ ಹಾ ಲೋಕಡೊರ್ಮೆ ಪಸಿರ್ದುಂಡು ಅಂದೆ ಅವೇನು ಬರೆತಿನಾರು ದೇವದಾಸ್ ಕಾಪಿ ಕಾರ್ಡ್ ಅಂದೆ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾರ್ಡ್ ಇನಿ ಕಾಂಡೆ ಉದ್ಘಾಟನೆದ ಪುರ್ತು ಬತ್ತಿತ್ತೇರಾರು ಅಪ್ಪಗ ಕೇಂಡ ಈ ಪದ ನೀರಿ ಏಪ ಬರೆತೀನಿ ಯಾನ ಕಾಂಡೆ 7 ಗಂಟೆಗೆ ಬರೆತೀನಿ ಬಂಡೇರಿ ಕಾಂಡೆ 7 ಗಂಟೆಗೆ ಅಂದಕ್ಕೆ ಎನ್ನಗಾರ ಬಂಡೇರಿ ಎನ್ನ ಮಗೆ ಅರ್ಜುನ್ ಕಾಪಿ ಕಾರ್ಡ್ ದೇವರಿಗೆ ಬೊಲ್ಪುದಿ ಹೊಂದಿತ್ತೆ ಅರ್ಜುನ್ ದೇವರಿಗೆ ಬೊಲ್ಪುದಿ ಒಂದು ಪುನಗ ಇಲ್ಲದ ಕೈತಡು ಒಂಜಿ ಪಿಲಿವೇಷದ ಶಬ್ದ ಕೇಂಡು ಆ ತಾಶದ ಶಬ್ದಕ್ಕೆ ಯಾನು ನಿಲ್ಕೆ ಸುತ್ತಮುತ್ತ ಇತ್ತಿನಂಚಿನ ಕೆಲವು ಕಡೆ ಐಟೆ ಪೀಜಡಿತ್ತಿನ ಜೋಕುಲು ಪೊಣ್ಣು ಜೋಕುಲು ಅವೇನು ನಿಲ್ಕೊಂದಿತ್ತಿರೆ ಅವೇನು ತೂದು ಕಾಪಿ ಕಾರ್ಡ್ ಅರ್ಜುಂಡ ಇಂಚ ಬಂಡಿನಿಗೆ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತೂತನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತೂತನ ಅವೇ ಒಂಜಿ ಪದ ಅಂಡ್ ಆ ಪದತ ಮೂಲ ಅಲ್ಲೇ ಮೂಲೆ ಉಂಡೈತೆ ಅರ್ಜುನ್ ತೆಲ್ತೊಂದುಲ್ಲೆ ಅಂದೆ ಆ ಸಿನಿಮಾ ಬಾರಿ ಯಶಸ್ವಿ ಅದು ಮುಡ್ದು ಬೈದಂಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ತುಂಡಲ್ಲ ಪದ್ಯ ನಮ್ಮ ಕೇಂದ್ರಕ್ಕೆ ತಿಕ್ಕೊಂಡು ಅಂಚನೆ SKB ಕುಂಪಲ ಈ ತಂಡಕ್ಕೆ ಗೌರವವನ್ನು ಸಲ್ಲಿಕೆ ಮಲ್ತ ಗೌರವನಿತ ರಿಷಬ್ ಶೆಟ್ಟರನ್ನ ಕೈಟ್ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪನ ಅಂಚೆತ್ತಿನ ಸುಯೋಗ SKB ಕುಂಪಲ ತಂಡಗೆ ಒಲಿದು ಬೈದಿನ ಎಂದು ಪನ್ನೊಂದು ಇಡೀ ತಂಡಗೆ ಬೊಕ್ಕೋರೊಂಜಿ ರಡ್ಡು ಕೈತ ಜೋರೇನ ಅಂಚೆತ್ತಿನ ಕೈತಾಟಿದ ಗೌರವ ಯಾಚನೆ ಮಂತೊಂದು ದಯಮಲ್ತದ್ದು ಎಲ್ಲ ಗಣ್ಯರ ಹತ್ರ ವಿನಂತಿ ವೇದಿಕೆಯ ಒಂದು ಬದಿಗೆ ನಿಲ್ಬೇಕು. ಈ ತಂಡ ಎಕ್ಸಿಟ್ ಆಗುವುದಕ್ಕೆ ಒಂದು ಕುಣಿತ ಇದೆ, ಈ ಎಕ್ಸಿಟ್ ಅನ್ನ ಅವರು ಮಾಡ್ಲಿಕ್ಕಿದ್ದಾರೆ. SKB ಕುಂಪಲ ನಿಕಲ್ನ ವಿರಮಿಸವನಂಚಿತ್ತಿನ ನಲಿಕೆಗೆ ಇತ್ತೆ ಅವಕಾಶ ಮಂತ ಕೊರೊಂದಲ್ಲ ಒಂಜಿ ವಿಷಯ ಒಂತಲೆ ಮೊಮೆಂಟ್ ಬಾಕಿಂಡು. ಸೊ SKB ಕುಂಪಲ ತಂಡಕ್ಕೆ ಅಭಿನಂದನೆಗಳು. ನಮ್ಮ ಅತಿಥಿಗಳು ಯಾರು ಸಹ ಹೋಗಬಾರ್ದು, ವೇದಿಕೆಯಲ್ಲೇ ನಿಲ್ಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಸೊ ನಮ್ಮ ಟೀಮ್ ಎಕ್ಸಿಟ್ ಆಯ್ ಪೆಟ್ಟಿಗೆ ಒಂಜಿ ಪೊರ್ಲುದ ಪಿಲಿ ನಲಿಕೆ ಉಂಡು. ಇತ್ತೆ ನಮ್ಮ ನವನೀತಣ್ಣೆ ಆ ಪದ್ಯ ಪುಟ್ಟಿನ ಒಂಜಿ ಹಿನ್ನೆಲೆ ಪಂಡೇರಿ ಆ ಶೋಕದ ಪದ್ಯ ಇನಿ ತುಳುನಾಡು ಈತ ಹಿಟ್ಟ ಅವಡ್ ಪಂದಾಂಡ ಐಕ್ತ ಪಿರಾವದ ಒಂಜಿ ಘಟನೆ ಪಂಡೇರಿ ಅಂಡ ಇತ್ತೆ ಅರ್ಜುನ್ ಕಾಪಿಕಾಂಡ್ ಆರು ಪಿಲಿ ನಲ್ತಂಡ ತುಯ್ಯರೆ ಬಾರಿ ಪೊರ್ಲಾಪುಂಡು. ನಮ್ಮ ವೇದಿಕೆಡು ಶನಿಲ್ ಗುರು ಉಲ್ಲೇರು ಅಂಚನೆ ಅನೂಪ್ ಸಾಗರ್ ಉಲ್ಲೇರು ನಮ್ಮ ತುಳುನಾಡದ ಮಾತ ಈ ಪೆರ್ಮೆದ ಕಲಾವಿದರು ಒಟ್ಟಾದ ಒಂಜಿ ರಡ್ ಪೊರ್ಲುದ ಪಿಲಿತ ನಲಿಕೆನು ನಮ್ಮ ಪಿಲಿ ಪರ್ಬ ರಡ್ಡು ಸಾರತ 24 ವೇದಿಕೆಡು ಮಾತೆರ್ಲ ಒಟ್ಟಾದ ನಮ್ಮದು ಮುದಿಬಡು ಐರ್ದುಂಬು ನಮ್ಮ SKB ತಂಡದ ಕುಲು ಬೊಕೊರ ನಿಕ್ಲಿಗೆ ಸೊಲ್ಮೆ ಸೊನ್ನೆ ಮಲ್ತೊಂದು ನಿಖಲ್ನ ನಿರ್ಗಮನದ ಸಮಯ ಒಂದು ತಾಸೆ. ಹಲೋ
ನಮ್ಮ ಎಸ್ಕೆ ಬಿದ್ದ ತಾಸದಕ್ಕಲು ಒಂಜಿ 5 ನಿಮಿಷ ಉಂತೋಡು ಒಂಜಿ ವೇದಿಕೆ ದಕ್ಲೆ ನಲ್ಪಾಯರನ್ನು ಅಂಚನೆ ವೇದವ್ಯಾಸ್ ಕಾಮತೇರ್ನ ಸುಪುತ್ರೆ ವೇದಾಂತ್ ಕಾಮತ್ ಅವರ ವೇದಿಕೆ ಬರೋಡು ಉಲ್ಪೊಲ್ಲೇರು ವೇದಾಂತ್ ಓಲ್ ಬತ್ತಾಂಡ ಬತ್ತಾಂಡ ಎಸ್ ಎಂಕಲ ಜೂನಿಯರ್ ಪಿಲಿ ಆಲ್ರೆಡಿ ವೇದಿಕೆಡು ಉಲ್ಲೇರು ಸೊ ಇತ್ತೆ ನಮ್ಮ ರಿಷಬ್ ಶೆಟ್ರ್ ಅರ್ಜುನ್ ಅಣ್ಣ ಬಲೆ ಪೋಯಿ ವರ್ಷ ಅಲ್ಲ ಈರ್ ಆರಿಪ್ಪುನಗನೆ ವೇದಿಕೆ ಇಡ್ತಾರೆ ಈರ್ ಪಿಲಿ ನಲ್ದಾರೆ ಎಂಗ್ಲೆ ನೆನಪುಂಡು ಬರುವ ವರ್ಷ ನೀವು ಪ್ರಾಮಿಸ್ ಮಾಡಿದೀರಾ ಆದ್ರೆ ಜೊತೆಯಲ್ಲಿ ಇದ್ರೆ ಸ್ವಲ್ಪ ಚಂದ ಶೆಟ್ರೆ ನೀವೊಂದು ಇದ್ರೆ ಚಂದ. ರಿಷಬ್ ಶೆಟ್ರು ಮನಸ್ಸು ಮಾಡಿದ್ರೆ ಏನು ಮಾಡ್ತೀರಾ? ಬರುವ ವರ್ಷ ನೀವು 100ಕ್ಕೆ 100. ಈಗ ಸ್ವಲ್ಪ ಹೊತ್ತು ಮುಂಚೆ ರಾಜ್ ಶೆಟ್ರ್ ಬಂದು ಎಷ್ಟು ಚಂದ ನಲ್ದು ಹೋಗಿದ, ನಾನು ವಿಡಿಯೋ ನೋಡಿದೆ ಆಗ. ಈಗ ನಾನೊಂದು ಎಂದು ಕೆಟ್ಟದಾಗ ಕುಣಿದು ಯಾಕೆ ಹಾಳು ಮಾಡಲಿ, ಚಂದ ಮಾಡಿ ಕಲ್ತ್ಕೊಂಡು ಬಂದೆ ಕುಣಿತೇನೆ ಬರುವ ವರ್ಷ. ಓಕೆ, ಸೊ ನಮ್ಮ ದಯಮಲ್ತದ ಅರ್ಜುನನ್ನೇ ಶನಿಲ್ ಗುರು ಅನೂಪ್ ಸಾಗರ್ ಅಕಲ್ ಮಾತು ಓಡಿపోయారు. ಫಸ್ಟ್ ಅರ್ಜುನನ್ನೇ ಎಸ್. ಸೊ ನಮ್ಮ ತುಳುನಾಡದ ಮಾತ ವಿನ್ನರ್ನ ಒಂಚೆ ತಾಟಿ ಒಂತೆ ವಿಸಿಲ್ ಒಂತೆ ಬೊಬ್ಬೆ ಒಂತೆ ಜೋರಾದ ಬತ್ತಂಡ ಆಕಲ್ನ ಪಿಣಿತ್ತ ನಲಿಕೆ ಒಂತೆ ಬಾರಿ ಬರಲ ಬಿಡು. ಸೊ ಹಿಯರ್ ವಿ ಗೋ, ಅರ್ಜುನ್ ಕಾಪಿಕಾ. ಬರಡಿಯಂಗಲ ಜೂನಿಯರ್ ಪಿಲಿ ವೇದಾಂತ್ ಕಾಮತ್. ಸೊ ಬಾರಿ ಪೊರ್ಲುದ ನಲಿಕೆ ನಮ್ಮ ಅರ್ಜುನಣ್ಣನ ಅಂಡ್ ವೇದಾಂತನ ನಲಿಕೆ ಉಂಡತೆ ಅವಳ ಎಕ್ಸಲೆಂಟ್. ಸೊ ನಮ್ಮ ಜೂನಿಯರ್ ಪಿಲಿ ವೇದಾಂತ್ ಕಾಮತ್ ಗೊಂಚಿ ಮಲ್ಲ ತಾಟಿ ಬಾರಿ ಪೊರ್ಲುದ ಪಿಲಿ ನಲಿಕೆಗೋಸ್ಕರ. ಸೊ ಥ್ಯಾಂಕ್ ಯು ವೇದಾಂತ್, ಥ್ಯಾಂಕ್ ಯು ವೆರಿ ಮಚ್. ಅಂಡ್ ನಮ್ಮ ಅನೂಪ್ ಸಾಗರ್ ಒಂಜಿ ಒಟ್ಟಿಗೆ ಈರು 6 ಬಕ್ಕ ಶನಿಲ್ ಗುರು 3 ಜನ ಒಟ್ಟಿಗೆ ಒಳ್ಳೆರಾರು. ಆಶು ಶೆಟ್ರು ಬನ್ನಿ. ಓಕೆ, ಪ್ರಮೋದ್ ಶೆಟ್ರೆ ಸ್ವಲ್ಪ ಒಂದೊಂದು ಸ್ಟೆಪ್ ಅಷ್ಟೇ ಅಲ್ಲ ನೋಡಿ. ಇಷ್ಟು ನಮ್ಮ ಮಂಗಳೂರಿನ ಜನರಿಗೆ ನಿಮ್ಮ ಒಂದು ಪ್ರೀತಿಯನ್ನ ನೀವು ತೋರಿಸ್ಬೇಕು ನೋಡಿ. ಇಷ್ಟು ಸಪೋರ್ಟ್, ನೀವು ಕುಣಿಯದಿದ್ರು ಪರವಾಗಿಲ್ಲ, ಹೀಗೆ ಮಾಡಿದ್ರು ಆಗುತ್ತೆ. ಬನ್ನಿ ಶೆಟ್ರೆ ನೋಡಿ, ಸಪೋರ್ಟ್ ಮಾಡ್ತಾರೆ. ಅಲ್ಲಿ ಅರ್ಜುನ್ ಅವರಿದ್ದಾರೆ, ನಮ್ಮ ಅನೂಪ್ ಸಾಗರ್ ಅವರಿದ್ದಾರೆ, ಎಲ್ಲರೂ ಜೊತೆಯಾಗಿ. ಓಕೆ, ಬನ್ನಿ ಶೆಟ್ರೆ. ಓಕೆ, ಸೊ ನಮಗೋಸ್ಕರ ಅವರು ತುಂಬಾ ಪ್ರೀತಿಯಿಂದ ಕುಣಿತ ಮಾಡಿದ್ದಾರೆ. ಪಿಲಿ ನಲ್ದೇರಾರೆ. ಸಾಗರಕ್ಕೆ ಅಲೆ, ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ, ಊಟಕ್ಕೊಂದು ಎಲೆ, ಜೀವನಕ್ಕಾಗಿ ಕಲೆ. ಅವರ ಈ ಒಂದು ಕಲೆಗೆ ಮಂಗಳೂರಿನ ಜನರ ಕೈ ಚಪ್ಪಾಳೆಯ ಬೆಲೆ. ನಮ್ಮ ಪ್ರಮೋದ್ ಶೆಟ್ರಿಗೆ, ರಿಷಬ್ ಶೆಟ್ರಿಗೆ ಎಲ್ರಿಗೂ ನಾವು ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಾ, ಈಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಮ್ಮ ಮಿತ್ತ ಚಾವಡಿಪ್ಪುನ ಮಾತ ಸೆಲೆಬ್ರಿಟೀಸ್ ನಕ್ಲೆಗೆ ಒಂಜಿ ನೆಂಪದ ಕಾಣಿಕೆಯನ್ನು ಕೊರದು ಗೌರವ ಸಂದಾಯ ಮಲ್ಪನಂಚಿನ ಪೊರ್ತು ದುಂಬು ಚೇತನ್ ಶೆಟ್ರ್ ಒಂಜಿ ಸನ್ಮಾನ ಉಂಡು. ಸನ್ಮಾನದ ಕಾರ್ಯಕ್ರಮ ನಾವು ನಡಪ ಇರೋಲ್ಲ. ಈ ಸನ್ಮಾನದ ಕಾರ್ಯಕ್ರಮನ ಶರ್ಮಿಳಾ ಮೀನ್ ದುಂಬತ್ತು ನೋಡು ಬಂದು ಕೇನೊಂದುಲ್ಲ
ಸುರುಕಾದು ಈ ವೇದಿಕೆ ಮಿತ್ತು ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ದಯಮಲ್ತದ ಬರಡು ಪನ್ನೊಂದು ಕೇಂದ್ರದಲ್ಲ ನಿಕಲ ಮಾತಿನಲ್ಲ ಜೋರಾಯಿನ ಒಂದು ಚಪ್ಪಾಳದ ಗೌರವ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ಮೇರೆಗ ಬಾರಿ ಒಂಜಿ ಅದ್ಭುತವಾಯಿನಂಚಿನ ಕ್ಷಣ ವೇದಿಕೆ ಮಿತ್ತು ಗಣ್ಯಾತಿ ಗಣ್ಯರು ಉಪುನಾಗ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ಮೇರೆಗ ಸನ್ಮಾನ ಮಲ್ಪುನಚಿನ ಪೊರ್ತು ಶ್ರೀಯುತರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅತ್ಯಂತ ಹಿರಿಯ ಹುಲಿವೇಷಧಾರಿಗಳಲ್ಲಿ ಒಬ್ಬರಾಗಿದ್ದು ಕಳೆದ 50 ವರ್ಷಗಳಿಂದ ಹುಲಿವೇಷಧಾರಿಯಾಗಿ ತುಳುನಾಡಿನ ಸಂಸ್ಕೃತಿಯನ್ನ ಜೀವನದ ಭಾಗವನ್ನಾಗಿಸಿದ್ದಾರೆ. ಕಳೆದ 40 ವರ್ಷಗಳಲ್ಲಿ ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಹುಲಿವೇಷ ತಂಡದ ಗುರುವಾಗಿ ಶ್ರೀ ವಿಶ್ವನಾಥ ಪಾಂಡೇಶ್ವರ್ ಅವರು ಕಲಾ ಕಾಣಿಕೆಯನ್ನ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ತಮ್ಮ ಶಿಷ್ಯ ದಿವಂಗತ ಬ್ರಹ್ಮಾನಂದ್ ಶೆಟ್ಟಿ ಅವರೊಂದಿಗೆ ಅವರು ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ನಲ್ಲಿ ಸಾಂಪ್ರದಾಯಿಕವಾದಂತಹ ಬಣ್ಣಗಾರಿಕೆಯನ್ನ ಅಳವಡಿಸಿಕೊಂಡು ಬಂದಿದ್ದಾರೆ. 16ನೆಯ ವಯಸ್ಸಿನಲ್ಲಿ ಹುಲಿದೇಶಧಾರಿಯಾಗಿ ಶ್ರೀಯುತರು ಜೆಪ್ಪುವಿನ ಶ್ರೀ ನೋಣಯ್ಯ ಮಾಸ್ಟರ್ ಹಾಗೂ ಶ್ರೀ ಪಿಲಿ ಭೋಜಣ್ಣ ಮಾಸ್ಟರ್ ಬಳಿ ಸಾಂಪ್ರದಾಯಿಕವಾಗಿ ಹುಲಿ ನೃತ್ಯವನ್ನ ಕಲಿತವರು. 1996ರಲ್ಲಿ ನಾಡಿನ ಇತಿಹಾಸದಲ್ಲಿಯೇ ಮಾರ್ನಮಿಕಟ್ಟೆಯಲ್ಲಿ ನಡೆದ ಪ್ರಥಮ ಹುಲಿವೇಷ ನೃತ್ಯ ಸ್ಪರ್ಧೆಯಲ್ಲಿ ಡಿಗ್ಗರ್ಸ್ ಇಂಡಿಯಾ ಇದರಲ್ಲಿ ಇವರ ತಂಡ ಪ್ರಥಮ ಸ್ಥಾನವನ್ನ ಪಡೆದ ಹೆಗ್ಗಳಿಕೆಯನ್ನ ಹೊಂದಿದೆ. ನಂತರ 2 ವರ್ಷಗಳಿಂದಲೂ ಪ್ರಶಸ್ತಿಯನ್ನ ಬಾಚಿಕೊಂಡು ಇತಿಹಾಸವನ್ನ ನಿರ್ಮಿಸಿದ ಕೀರ್ತಿಗೆ ಪಾತ್ರವಾಗಿದೆ. ಜಗದಂಬ ಪಿಲಿ, ರಾಜಲಕ್ಷ್ಮಿ ಪಿಲಿ, ಪಾದೆಕಲ್ಲು, ಕಲ್ಲಡ್ಕ ಹೀಗೆ ವಿವಿಧ ಊರಿನ ಹುಲಿ ತಂಡಗಳಿಗೆ ಗುರುವಾಗಿ ಪ್ರೇರಕರಾಗಿ ಶ್ರೀ ವಿಶ್ವನಾಥ ಪಾಂಡೇಶ್ವರ್ ಅವರು ಹಲವು ತಂಡಗಳಿಗೆ ಮಾರ್ಗದರ್ಶನವನ್ನ ಮಾಡ್ತಾ ಇದ್ದಾರೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ಅವರಿಗೆ ಸೇರಿದ ಮಾತು ಬೆನ್ನೆರ್ಲ ರಡ್ಡ ಕೈಲ್ಲ ಸೇರಾದು ಹೊರ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವನು ಕೊರಡು ಪನೊಂದಕ್ಕೆ ಏನೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಪಿಲಿ ಪರ್ಬ 2024 ಭವ್ಯ ವೇದಿಕೆ ಈ ಒಂಜಿ ಸನ್ಮಾನ ಅಂಡ್ ಇತ್ತ ಕುಡೊಂಜಿ ವ್ಯಕ್ತಿ ಶ್ರೀ ಅಣ್ಣಿ ಸುವರ್ಣ ಮೆರೆಗೆ ಸನ್ಮಾನ ಮಲ್ಪುನಚಿನ ಪೊರ್ಲ ಪೊತ್ತು ಶ್ರೀಯುತರು ತಮ್ಮ 18ನೆಯ ವಯಸ್ಸಿನಲ್ಲಿ ಶ್ರೀಯುತ ಅಣ್ಣಿ ಸುವರ್ಣ ದಯಮಲ್ತದ ವೇದಿಕೆಗೆ ಬರಡು ಪಂದಕ್ಕೆ ಸನ್ಮಾನ ಸ್ವೀಕಾರ ಮಲ್ಪರೆ ವೇದಿಕೆಗೆ ಬಂದಾಗ ಸೇರ್ದಿನ ಮಾತು ಬೆನ್ನೆರ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಶ್ರೀಯುತರು ತಮ್ಮ 18ನೇ ವಯಸ್ಸಿನಲ್ಲಿ ತಾಸೆ ವಾದನ ಪ್ರಾರಂಭಿಸಿ ಇಲ್ಲಿಯ ತನಕ ಕರಾವಳಿ ಮಾತ್ರವಲ್ಲದೆ ಮುಂಬೈ, ಗೋವಾ, ಬೆಂಗಳೂರು, ಮೈಸೂರು, ದಾವಣಗೆರೆ ಹಾಗೂ 2000ನೇ ಇಸವಿಯಲ್ಲಿ ಜರ್ಮನಿ ಮತ್ತು ಫ್ರಾನ್ಸ್ನಲ್ಲಿಯೂ ತಮ್ಮ ಕಲೆಯನ್ನ ಪ್ರದರ್ಶಿಸಿದ್ದಾರೆ. ಇವರು ಕನ್ನಡ ಸಿನಿಮಾ ಸಾಗರ ದೀಪ, ತುಳು ಸಿನಿಮಾ ಕೋರಿ ರೊಟ್ಟಿಯಲ್ಲಿ ಹಿನ್ನೆಲೆ ವಾದಕರಾಗಿ ಸಿನಿಮಾ ಉತ್ತಮವಾಗಿ ಮೂಡಿಬರಲು ಸಹಕರಿಸಿದ್ದಾರೆ. ಅಣ್ಣಿ ಸುವರ್ಣ ಅವರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೂಡ ಲಭಿಸಿದೆ. ಹಾಗೆ ಇವರ ಕಲಾಗರಡಿಯಲ್ಲಿ ಅನೇಕ ಯುವ ತಾಸೆ ವಾದಕರು ಮಾರ್ಗದರ್ಶನವನ್ನ ಪಡೆದುಕೊಂಡು ಮಾದರಿ ಶಿಷ್ಯರಂದಿರಾಗಿ ಗುರುವಿನ ಹೆಸರನ್ನ ಬೆಳಗಿಸಿದ್ದಾರೆ. ಇವರನ್ನ ಪ್ರೀತಿಪೂರ್ವಕವಾಗಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅರ್ಪಿಸ್ತಾ ಇರುವಂತಹ ಪಿಲಿ ಪರ್ಬ 2024ನೆಯ ವೇದಿಕೆಯಲ್ಲಿ ಸನ್ಮಾನಿಸಲಾಗ್ತಾ ಇದೆ. ನಿಖಲ ಮಾತನಾಡ ಜೋರಾಯಿನ ಒಂಜಿ ಚಪ್ಪಾಳದ ಗೌರವ ಶ್ರೀಯುತ ಅಣ್ಣಿ ಸುವರ್ಣರಿಗೂ ಬಾರಿ ಒಂಜಿ ಪೊರ್ಲುದ ವೇದಿಕೆ ಬಾರಿ ಒಂಜಿ ಸುಸಜ್ಜಿತವಾದ ಆಪುನಂಚಿನ ಕಾರ್ಯಕ್ರಮ ಅಂಚನೆ ವೇದಿಕೆದ ಮಿತ್ತು ಗಣ್ಯಾತಿ ಗಣ್ಯರು ಬಹುಶಃ ಕಾಂತಾರ ಸಿನಿಮಾದ ಮುಖೇನ ಇಡೀ ಕನ್ನಡ ಚಿತ್ರರಂಗಗೂ ಒಂಜಿ ಹೊಸ ದೇಖಿ ಬರೇನಾರ್ ಶ್ರೀಯುತ ರಿಷಬ್ ಶೆಟ್ರು ಪಂಡ ತಪ್ಪ ಒಂದು ಅರ್ಣ ದಿವ್ಯ ಹಸ್ತೋಡು ಅಂಚನೆ ವೇದಿಕೆ ಉಪಸ್ಥಿತರಿಪ್ಪುನಂಚಿನ ಮಾಜಿ ಸಂಸದರು ಅಂಚನೆ ಶಾಸಕರು ಅರ್ಜುನ್ ಕಾಪಿಕಾಡ್ ಪ್ರಮೋದ್ ಅಂಚನೆ ಅನೂಪ್ ಸಾಗರ್ ಮಾತ ಗಣ್ಯಾತಿ ಗಣ್ಯನಕಲ್ನ ಸಮ್ಮುಖಡು ಮೆರೆಗ ಸನ್ಮಾನ ಕಾರ್ಯಕ್ರಮ ಒಂದುಂಡು ಸೇರಿದಂಚಿನ ಮಾತ ಬೆನ್ನೆರ್ಲ ಓರ ಶ್ರೀಯುತ ಅಣ್ಣಿ ಸುವರ್ಣಿಗೂ ಜೋರಾಯಿನ ಒಂದು ಚಪ್ಪಾಳೆದ ಗೌರವನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಯಾನ ಇನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಸಂದರ್ಭಡು ಯಾನ್ ರಿಷಬ್ ಶೆಟ್ಟಡ ಕೇಂಡೆ ಈರು ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡ್ದು ಅರೆಗೊಂಜಿ ಭಾರಿ ವಿಜೃಂಭಣದ ಭಾರಿ ಮಲ್ಲ ರೀತಿದ ಕುಡ್ಲದ ಸರ್ವ ಕಲಾ ಪ್ರೇಮಿನ ಮುಖಾಂತರ ಆವಡು ಒಂದು ಪನ್ಪುನಂಚಿನ ಇಚ್ಛೆನಾರಣ ಪಂತೆ ಐಕೆ ಯಾರು ಬಂಡರು ಅತಿ ಶೀಘ್ರಡು ಯಾನು ಕುಡ್ಲಗೆ ಬರ್ತದೆ ನಿಖಲ್ನ ಸನ್ಮಾನ ಗೆತ್ತೊಂದಿಲ್ಲ ಆ ಪಗ ನಿಖಲ್ ಪೂರ ಉಪ್ಪೋಡು ಸಾಕ್ಷಿ ಆವಡು ಅಂದಾರನ ಬೇಡಿಕೆ ಉಂಡು ಉಪ್ಪೋರತ್ತ ಪಗ ಕಟ್ಟಿ ಕಾಟಿ ಬಿಟ್ಲೆ ಕೆಲವೇರಿನ ಅಭಿಪ್ರಾಯ ಬತ್ತಂಡು ಆರು ಇನಿ ಬೈದರು ರಾಷ್ಟ್ರ ಪ್ರಶಸ್ತಿ ಪದೊಂದು ಬೈದರು ನಿಖಲ್ಗೂ ಈ ವೇದಿಕೆಡು ಸನ್ಮಾನ ಮಲ್ಪೋಲೆತ್ತ ಅಂದ್ರೆ ಅಡ್ನಾಲ್ ಅಭಿಪ್ರಾಯ ಬತ್ತಂಡು ಯಾನು ಸತ್ಯವಾದ ಪನ್ನಡ ದಂಡ ಯಾನು ಮಾಪನಟ್ಟುವ ಈ ವೇದಿಕೆ ಅರೆಗೆ
ಆ ಒಂಜಿ ರಾಷ್ಟ್ರ ಪ್ರಶಸ್ತಿ ಪಡೆದಂಚಿನ ಒಂದು ಕಾರ್ಯಕ್ರಮ ಬಾರಿ ಮಲ್ಲ ಸಪರೇಟ್ ಕಾರ್ಯಕ್ರಮ ಅವಡು ಈ ವೇದಿಕೆದ ಒಟ್ಟಿಗೆ ಅವು ಮಲ್ಪುನ ಸರಿಯತ್ತ ಅಂದ ಪನ್ಪುನಂಚಿನ ಆಯೋಜಕರನ್ನ ಸರ್ವರ ತೀರ್ಮಾನದ ಪ್ರಕಾರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖಾಂತರ ಕುಡಂಜಿ ಬಾರಿ ಮಲ್ಲ ರೀತಿದ ಅರೆಗೆ ಸನ್ಮಾನ ನಂಗೆ ದಿವೊಂದು ನಮ್ಮ ತುಳುನಾಡದ ಈ ಒಂದು ವಿಶೇಷತೆ ನಮ್ಮ ಪೂರ ಜನಗಳಿಗೆ ಸಂದೋಡಾವಿನಂಚಿನ ಒಂದು ಕೀರ್ತಿ ಒಂದು ರಿಷಬ್ ಶೆಟ್ಟನ ಮುಖಾಂತರ ಎಂಗ್ಲಿಗೆ ಕೊಡುಗೆ ತೆಗೆದನ ಐಕ ಆ ಸನ್ಮಾನ ಅತಿ ಶೀಘ್ರ ಆ ದಿನಾಂಕನ ಕೊರಡು ಒಂದು ಕೇಂಡ ಇವತ್ತೇ ಕೊಡ್ತೀರಾ ಫೋನ್ ಮಾಡಿ ಹೇಳ್ತೀರಾ ಡೈರಿ ಯಾರ ಹತ್ರ ಇತ್ತಾ ಡೈರಿ ಇಲ್ಲ ನೀವೇ ಹೇಳ್ತೀರಾ ಅಕ್ಕ ಧನ್ಯವಾದ ಪೂರೇರ್ಲ ಕುಡರ ಇನಿತ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಅರೆಗೆ ಕುಡರ ಬಾರಿ ಮಲ್ಲ ಒಂಜಿ ತಾಟಿ ಬಿಟ್ಟದು ಅರೆಗೊಂಜಿ ಗೌರವ ಕೊಡುವುದು. ಓಕೆ, ಆದ್ರೆ ಒಂದು ರಿಷಬ್ ಶೆಟ್ರು ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದ್ರಿ, ಒಂದು 2 ನಿಮಿಷ ನೀವು ಒಬ್ಬರೇ ವೇದಿಕೆಯಲ್ಲಿ ನಿಲ್ಬೇಕು. ಮತ್ತೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರದರ್ಶನ ನಳಿನಣ್ಣ ಬೇಕು. ಇಲ್ಲ ನಳಿನಣ್ಣ, ವೇದವ್ಯಾಸಣ್ಣ, ಮತ್ತೆ ಅಲ್ಲ ಸರ್, ಇದು ನಮ್ಮ ಕಡೆಯಿಂದ ನಮ್ಮ ಟೀಮ್ ಒಂದು ರಿಕ್ವೆಸ್ಟ್ ಇದೆ. ನಿಖುಲು ದಯಮಲ್ತದ ಉಂತೋಡು, ನಮ್ಮ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರು, ದಿವಾಕರ್ ಪಾಂಡೇಶ್ವರ, ನಿಖುಲು ಮಾತೆರ್ಲ ಉಂತೋಡು, ಬಾಕಿದ ಮಾತ ಬಿನ್ನಿರ್ ನಕ್ಲೆಗೆ ಎಂಕುಲು ಒಂಜೇ ಪಾತೆರಡು ಧನ್ಯವಾದ ಪನದುಲ್ಲ ಐತ. ಒಟ್ಟಿಗೆ ನಮ್ಮ ಈ ವೇದಿಕೆಗೆ ದಯಮಲ್ತದ ನರೇಶ್ ಶೆಣೈ ಸರ್ ಈರು ಹೊರ ವೇದಿಕೆಗೆ ಬರಡು. ಇತ್ತೆ ನಮ್ಮ ನೆತ್ತ ಪಿರವು ಬೆಂತಿನ ಏರು ಮಾತ ಹೊರಲ ವೇದಿಕೆಗೆ ಬೈದಿಜೇರು ನಮ್ಮ ಕುಡ್ಲ ಪ್ರತಿಷ್ಠಾನ ಹೋಲ್ ಟೀಮ್ ಹೊರ ವೇದಿಕೆಗೆ ಲೆಪ್ಪುನ ಪೊರ್ತು ಶೆಣೈ ಮೇರ್ ಈ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಬೆನ್ನೆಲುಬು ಪಂಡ ತಪ್ಪವನ್ನ ನಿಖಲ ಮಾತಿನಲ್ಲ ಜೋರೇನ ಚೊಪ್ಪಾಳದ ಒಟ್ಟಿಗೆ ವೇದಿಕೆದ ಮಿತ್ತ ಶ್ರೀಯುತ ನರೇಶ್ ಶೆಣೈ ಅಣ್ಣೆ ಬರಡು, ಚೇತನ್ ಕಾಮತ್, ಆರ್ಜೆ ಕಿರಣ್ ಶೆಣೈ, ಅಶ್ವಿತ್ ಕೊಟ್ಟಾರಿ, ಜಗದೀಶ್ ಕದ್ರಿ, ಲಲಿತ್ ಮೆಂಡನ್, ಸಂಜಯ್ ಪೈ, ಸತೀಶ್ ಶಶಿ, ಶಾನು ಕೋಡಿಕೆರೆ, ಸೂರಜ್ ಕಾಮತ್, ರಾಘವೇಂದ್ರ ಹೊಳ್ಳ ಅಂಡ್ ನರೇಶ್ ಪ್ರಭು. ಸೊ ದಿಸ್ ಈಸ್ ದ ಹೋಲ್ ಟೀಮ್. ನಮ್ಮ ಈ ಮೂಜಿನೇ ವರ್ಷದ ಪಿಲಿ ಪರ್ಬ ಆವೋಡು ಪಂದಾಂಡ ನೆತ್ತ ಪಿರವು ಕರೆನ ಒಂಜಿ ತಿಂಗಳೋಡು ದೆಂಚ ಅಕಲ ಬಾಕಿದ ಬೇಲೆನ ಮಾತ ಬರಿಕದ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡಿಟ್ ಒಂಚು ಪೊರ್ಲುದ ಪಿಲಿ ಪರ್ಬದ ಕಾರ್ಯಕ್ರಮ ಆವೋಡು ಪಂದು ಮಕ್ಕಳು ಮಾತೆರ್ಲ ಬೇಲೆ ಮಲ್ದೇರು ಅಂಚಾದ ನಮ್ಮ ಹೋಲ್ ಟೀಮ್ ಹೊರ ವೇದಿಕೆಡು ಒಟ್ಟಾಪುನಂಚನ ಸಮಯ. ಈ ವೇದಿಕೆಡು ಒಂದ್ಸಲ ಶಾಸಕರು ಸ್ವಲ್ಪ ಎದುರುಗಡೆ ಬರಬೇಕು. ಸೊ ಈ ವೇದಿಕೆಯ ಮುಖೇನ ನಾನು ಒಂದು ಮಾತನ್ನ ಹೇಳಬೇಕು. ಒಂದು ಸಲ ಆಕಾಶ ಕೆಳಗೆ ಬೀಳುತ್ತೆ ಅಂತ ಒಂದು ಸುದ್ದಿ ಆಯ್ತಂತೆ. ಆಕಾಶ ಕೆಳಗೆ ಬೀಳುತ್ತೆ ಅಂತ ಸುದ್ದಿ ಆದಾಗ ಕಾಡಿನಲ್ಲಿದ್ದ ಎಲ್ಲ ಪ್ರಾಣಿಗಳು ಓಡ್ಲಿಕ್ಕೆ ಶುರು ಮಾಡ್ತಾರೆ. ಆಗ ಒಂದು ಹುಲಿ ಮಾತ್ರ 2 ಕಾಲು ಮತ್ತೆ 2 ಕೈ ಮೇಲೆ ಮಾಡಿ ಹಾಯಾಗಿ ಮಲಗಿಕೊಂಡಿತ್ತು. ಅಪಗ ಸಿಂಹ ಬತ್ತುಕೇನುಣಿಗೆ ಮಾತೆರ್ಲ ಆಕಾಶ ಬೂರುಣು ಬಂದು ಬಲ್ತೊಂದುಲ್ಲೇರು ಈ ಮಾತ್ರ ರಡ್ಡು ಕೈಕಾರ ಮಿತ್ತು ಮಲ್ತದು ಬಾರಿ ಶೋಕುಡು ಜೆತ್ತೊಂದ ತಪಂಡದು. ಆಗ ಪ್ರಶ್ನೆ ಕೇಳಿದ ಸಿಂಹಕ್ಕೆ ಹುಲಿ ಒಂದು ಉತ್ತರ ಕೊಡುತ್ತೆ, ಎಂತೂ ಆಕಾಶ ಬೀಳುತ್ತೆ ಅಂತ ಗೊತ್ತಿದೆ, ನನ್ನ 2 ಕೈ ಮತ್ತೆ ಕಾಲು ಮೇಲೆ ಮಾಡಿ ನನ್ನಿಂದ ತಡೆಯುವ ಪ್ರಯತ್ನವನ್ನ ನಾನು ಮಾಡ್ತಾ ಇದ್ದೇನೆ ಅಂತ ಹುಲಿ ಹೇಳುತ್ತೆ. ನಾನು ಈ ಮಾತನ್ನ ಯಾಕೆ ಹೇಳಿದೆ ಅಂತ ಹೇಳಿದ್ರೆ, ಸಂಘಟನೆ ಮಾಡುವಾಗ ಕೆಲವರು ಏನೆಲ್ಲ ಹೇಳ್ತಾರೆ, ಕೆಲವರು ಓಡ್ತಾರೆ. ಆದ್ರೆ ಏನೆಲ್ಲ ಹೇಳಿದ್ರು ಓಡಿದ್ರು 2 ಕೈ ಮತ್ತೆ 2 ಕಾಲನ್ನ ಮೇಲೆ ಮಾಡಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಷ್ಟರ ಮಟ್ಟಿಗೆ ಬೆಳಿಬೇಕಿದ್ರೆ ಆ ನಿಜವಾದ ಹುಲಿಗಳು ಯಾರು ಕೇಳಿದ್ರೆ ಇವರೆಲ್ಲ ನಿಜವಾದ ಹುಲಿಗಳು. ಅಂಚಾದ ರಡ್ಡ ಕೈ ಕಾರ್ ಮಿತ್ತು ಮಲ್ತದ ಈ ಸಂಘಟನೆಗೋಸ್ಕರ ಬೆಂದಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪಿಲಿಕ್ಲೆಗ್ ಹೊರ ಬೈದಿನ ಸೇರ್ದಿನ ಬೆನ್ನಿರ್ನಕಲು ಈತು ಪೊರ್ಲುದ ಕಾರ್ಯಕ್ರಮಕ್ಕಲು ಮಲ್ದೇರೆ ಅಂಚಾದ ನಮ್ಮೊಂಚಿ ಪೊರ್ಲುದ ತಾಟಿ ಕೊರ್ದು ಹಾಕ್ಲೆಗೊಂಚಿ ನಮ್ಮ ಮಾನಾದಿಗೆ ಮಲ್ಪುನಂಚಿನ ಸಮಯ. ಸಹನ್ ಪೂಜಾರಿ ಕೋಡಿಕೆರೆ ಅವರ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆ ಎಡತ ನಂಚೆತ್ತೇನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪದಾಧಿಕಾರಿಗಳಿಗೆ ಗೌರವನ ಸಂದಾಯಿತ ಮಲ್ಪೋನ ಅಂಚೆತ್ತೇನ ಪೊರ್ತು ವೇದಿಕೆ ಸುರುಕಾದ ಸನ್ಮಾನ್ಯ ನರೇಶ್ ಅಣ್ಣೆ ದುಂಬರಡು ನರೇಶ್ ಅಣ್ಣ ಇರಂಜಿ ಗೌರವನ ಸ್ವೀಕಾರ ಮನ್ಪೊಡು ಬಂದು ವಿನಂತಿ ಮಲ್ತ ವೈಜ ರಿಷಬ್ ಶೆಟ್ರಿಗೆ ಗೌರವನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ಭವ್ಯವಾಯಿನಂಚಿನ ವೇದಿಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಮೆಂಬರ್ಸ್ ಸೇರ್ದು
ರಿಷಬ್ ಶೆಟ್ರಿಗೂ ಒಂಜಿ ಬಾರಿ ಪೊರ್ಲುದ ನೆಂಪುನ ಕಾಣಿಕೆನು ಕೊಡ್ದು ಗೌರವ ಮಲ್ತೊಂದುಲ್ಲೆರ್ ಆ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ಸೇರ್ದಿನ ಮಾತ ಬಿನ್ನೆರಲ್ಲ ಜೋರಾಯನ ಒಂಜಿ ಚಪ್ಪಾಳೆದ ಒಂಜಿ ಗೌರವಲ್ಲ ಕೊರಡು ಪನೊಂದು ಕೇನೊಂದುಲ್ಲ ಬಹುಶಃ ಒಂಜಿ ಕಲಾವಿದಗ್ ಚಪ್ಪಾಳೆರ್ದು ಮಲ್ಲ ಗೌರವ ಊಲ ಇಜ್ಜಿ ಪನ್ಪುನ ನಮ್ಮ ಮಾತಿರ್ನಲ್ಲ ನಂಬಿಕೆ ಓರ ಶ್ರೀಯುತ ರಿಷಬ್ ಶೆಟ್ರಿಗ್ ಸೇರ್ದಿನ ಮಾತ ಬಿನ್ನೆರ್ಲ ಜೋರಾಯನ ಚಪ್ಪಾಳೆದ ಒಂಜಿ ಗೌರವನು ಕೊರಡು ಸಹನ್ ಪೂಜಾರಿ ಕೋಡಿಕೆರೆ ಶಾನ್ ಕೋಡಿಕೆರೆ ಅವ್ರ ವೇದಿಕೆ ಬರೋಡ ಐನಾತು ಬೇಗ ಒಲ್ಪೊಲ್ಲರ್ ಸಂಜಯ್ ಪೈ ಮೇರ್ನ ಮಗೆ ಪೃಥ್ವಿ ಪೈ ಉಲ್ಲೇರು ಸಂಜಯ್ ಪೈ ಮಸ್ತ್ ಬೇಲೆ ಮಲ್ದೇರು ಅಂಚಾದ ನಮ್ಮ ಪೃಥ್ವಿ ಪೈ ಅರ್ನ ಮಗಕ್ ಈ ಒಂಜಿ ವೇದಿಕೆಡು ಶಾಲದ ಒಟ್ಟಿಗೆ ಒಂಜಿ ನೆಂಪದ ಕಾಣಿಕೆದ ಮಾನಾದಿಗೆದ ಮೂಲಕ ಎಂಗಲು ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ ಅಂಜನೆ ಶಾನು ಕೋಡಿಕೆರೆ ಆರು ಇತ್ತೆಲ್ಲ ಬೇಲೆಡೇ ಉಲ್ಲೇರಿ ಅರೆಗ ಮಿತ್ತು ಬರ್ರೆ ಪುಡ್ಸುತ್ತೆ ಇಜ್ಜಿ ಅಂಡ ಇತ್ತೆ ಓರ ಈರು ಬತ್ತರನ ಬಾರಿ ಪೊರ್ಲಾಪುಡು ದಾಯಪಂಡ ಎಂಗಲ ಹೋಲ್ ಟೀಮ್ ಓರ ವೇದಿಕೆ ಪುನಗ ರಿಷಬ್ ಶೆಟ್ಟಿ ನೊಟ್ಟಿಗೂ ಒಂಜಿ ಗ್ರೂಪ್ ಫೋಟೋ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಇಡೀ ತಂಡದ ಕಲು ಒಂಜಿ ಜೊತೆಯಾಗಿ ಭಾವಚಿತ್ರಕ್ಕೆ ಎಲ್ಲರೂ ಕೂಡ ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಅವರ ಜೊತೆಯಾಗ್ತಾ ಇದ್ದಾರೆ. ನಿಜವಾಗ್ಲ ಬಾರಿ ಒಂಜಿ ಶಿಸ್ತುಡು ಬಾರಿ ಒಂಜಿ ಪೊರ್ಲುದ ವ್ಯವಸ್ಥೆಡ್ ನಡಪುನಂಚಿನ ಕಾರ್ಯಕ್ರಮ ಪಿಲಿ ಪರ್ಬ ಮೂಜಿ ವರ್ಷ ಈ ವರ್ಷ ಮೂಜನೇ ವರ್ಷದ ಒಂಜಿ ಸಂಭ್ರಮ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ಗರ್ದುಡು ಅವನುಂಡು ಭವ್ಯವಾಯಿನಂಚಿನ ವೇದಿಕೆ ಅಂಚೆನೆ ಕುಲ್ಲುನಂಚಿನ ಪೊರ್ಲುದ ವ್ಯವಸ್ಥೆ ಅಂಚೆನೆ ವನಸ್ಥ ವ್ಯವಸ್ಥೆಲ್ಲ ಇತ್ತಂಡು ಬಹುಶಃ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಪುನು ಬಾರಿ ಕಮ್ಮಿ ಇಂದು ಪನ್ಪುನ ನಮ್ಮ ನಂಬಿಕೆ ಇತ್ತ. ಓಕೆ, ಸೊ ಕೊನೆಯಲ್ಲಿ ನಮ್ಮ ಶಾಸಕರದೊಂದು ವಿನಂತಿ, ರಿಷಬ್ ಶೆಟ್ಟಿ ಅವರು ಸ್ವಲ್ಪ ಹಿಂದ್ಗಡೆ ಅವರಿಗೆಲ್ಲ ಕೋಪ ಇದೆ, ಯಾಕಂದ್ರೆ ಅವರಿಗೆ ನಮ್ಮದು ಫೇಸ್ ತುಂಬಾ ಕಾಣಿಲ್ಲ. ಹಾಗಾಗಿ ನೀವು 4 ಸೈಡಿಗೆ ಒಮ್ಮೆ ವಿಶ್ ಮಾಡಿ ಎಲ್ಲರ ಪ್ರೀತಿಯನ್ನ ಪಡ್ಕೊಂಡು ಕೆಳಗೆ ಹೋದ್ರೆ ನಮಗೆ ತುಂಬಾ ಖುಷಿ. ನೋಡಿ, ಅವರು ವರ್ಷದಿಂದ ವರ್ಷಕ್ಕೆ ಅವರ ಪಾಪ್ಯುಲಾರಿಟಿ ಎಲ್ಲವೂ ದೊಡ್ಡದಾಗ್ತಾ ಇದೆ, ರಾಷ್ಟ್ರ ಪ್ರಶಸ್ತಿ ಎಲ್ಲ ಗರಿಗಳು ಕೂಡ ಸಿಗ್ತಾ ಇದೆ. ಆದ್ರೆ 3 ವರ್ಷದಿಂದ ಕೂಡ ನಮ್ಮ ಮೇಲೆ ಪ್ರೀತಿ ಇಟ್ಟು ಬಂದಿದ್ದಾರೆ. ಹಾಗಾಗಿ ಅವರು ಹೋಗೋದಕ್ಕೂ ಮುನ್ನ ನಮ್ಮ ಪ್ರೀತಿಯ ಚಪ್ಪಾಳೆಯ ಮೂಲಕ ರಿಷಬ್ ಶೆಟ್ಟಿ ಅವರಿಗೆ ಕೋಟಿ ಕೋಟಿ ನಮನವನ್ನ ನಮ್ಮ ಪಿಲಿ ಪರ್ಬದ ವೇದಿಕೆಯ ಮೂಲಕ ಸಲ್ಲಿಸುತ್ತಾ ಮತ್ತೊಮ್ಮೆ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಪರವಾಗಿ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಲ್ ವೇದಿಕೆಡೆ ಗೌರವ ಅರ್ಪಣೆದ ಕಾರ್ಯಕ್ರಮ ಮುಗಿತೊಂದು ತೀರ್ಪುಗಾರ್ಯರೇ ನನ್ನ ದುಮ್ಮಗು ಪಿರ ಯಥಾವತ್ತಾದ ಆಸೀನರ ಅವಡು ಬಂದು ವಿನಂತಿಯನ್ನು ಮಲ್ತೊಂದುಲ್ಲ ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 3 ನನ್ನ ದುಮ್ಮಗು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದ ಪ್ರದರ್ಶನ ಕೊರ್ರೆ ಬಾಕಿ ಬರಿದನು ವಾಯನೆಡ್ದ ಬೊಕ್ಕ ತೀರ್ಪುಗಾರ್ಯರೇ ವಿಜೇತರಿಗೆ ವಿಶೇಷವಾದ ನಂಚಿತ್ತಿನ ಇನಾಮದೊಟ್ಟಿಗೆ ಗೌರವವನ್ನು ಸಲ್ಲಿಕೆ ಮಲ್ಪೊಳ್ಳೇರಿ ಬಂದುಲೆ ಪಿಲಿ ಗೊಬ್ಬು ಒಂದು ಪನ್ನಾಗ ನಮಕ ಮಾತೆರೆಗಳು ಒಂಜಿ ರೀತಿದ ಖುಷಿ ಇರ್ಮ ನ್ಯಾಪೆ ನಂಚಿತ್ತಿನ ಒಂಜಿ ಐಸಿರದ ಗೊಬ್ಬು ಅಂಚಾದ ಆ ಪಿಲಿ ಗೊಬ್ಬುದ ಪೊರ್ಲುನು ತೂವರೆಗೆ ಕಾಂಡೆಡ್ದು ಇತ್ತ ಮುಟ್ಟ ಮಾತೆರ್ಲ ನಮ್ಮ ಜೊತೆ ಆದ ಬುಲಾದಿ ಕಣ್ಣನ್ನು ಮುಚ್ಚಂದೆ ಬಾರಿ ಖುಷಿ ಖುಷಿಟ್ಟೆ ಆದ ಈ ಕಾರ್ಯಕ್ರಮ ತೂವೊಂದುಲ್ಲ ಅಂಚಾದ ನಿಗಲ ಮಾತೆರ್ನಲ್ಲ ಆಶೀರ್ವಾದ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಿತ್ತು ನಿರಂತರವಾದ ಇಪ್ಪಡು ಬರ್ಪನ ಜನವರಿ ತಿಂಗಳು ಬಾರಿ ಮಲ್ಲ ಮಟ್ಟದ ಫುಡ್ ಫೆಸ್ಟಿವಲ್ ಆಚರಣೆ ಮಲ್ಪಲ್ಲರು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಆಹಾರ ಮೇಳ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡ್ದು ಆವೇರೆಗೆ ಉಂಡು ಅನ್ನೊಂದು ನನ್ನ ದುಮ್ಮಗು ಸೇರ್ದಿನಂಚೆತ್ತಿನ ಮಾತೆರ್ಲ ಆಸೀನರಾವಡು ಕುಲ್ಲೊಡು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದ ತನ್ನ ನಲಿಕೆದ ಪ್ರದರ್ಶನ ಕೊರ್ರೆ ಬಾಕಿಂಡು ಅವ್ವ ಏನಿಡ್ದ ಬೊಕ್ಕ ಗೆಂದಿನಂಚೆತ್ತಿನ ವಿಜೇತೆಯರಿಗೆ ಇನಾಮುನ್ ನಮ್ಮ ಪಟ್ಟೆರಲ್ಲ ಮಾತೆರ್ಲ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲೆತ್ತದ ಸಹಕಾರ ಮಲ್ಪಡು ಬಂದು ನಿಗಳ ಮಾತಾಡೆಲ್ಲ ವಿನಂತಿನ ಮಲ್ತಂದುಲ್ಲ. हल शेख हल हल
ಈ ಸಂದರ್ಭಡು ಎಂಕಲ್ನ ಒಟ್ಟಿಗೆ ಉಪ್ಪುನಂಚಿನ ಮಾಜಿ ಮೇಯರ್ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿಗಳು ಗೌರವಾನ್ವಿತ ಪ್ರೇಮಾನಂದ್ ಶೆಟ್ಟಿ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತವುಳ್ಳರು ಅವರಿಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೀನುಗಾರಿಕಾ ನಿಗಮದ ಅಧ್ಯಕ್ಷರಾದಿತ್ತಿದೆ ಮೀನುಗಾರಿಕಾ ವಲಯದ ಬಾರಿಮಲ್ಲ ಕೊಡುಗೆ ಕೊಡ್ತಿನಂಚಿನ ಹಿರಿಯರಾಯನಂಚಿನ ನಿತಿನ್ ಕುಮಾರ್ ಈ ವೇದಿಕೆಗೆ ಉಪಸ್ಥಿತವುಳ್ಳರು ಅರೆಗಲ ಯಾನ ಹೃತ್ಪೂರ್ವಕವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಸಂದರ್ಭದ ಉಪಸ್ಥಿತನಂಚಿನ ಗೌರವಾನ್ವಿತ ಗುರುದೇವ್ ಸಂಸ್ಥೆದ ಮಾಲಕೆರೆ ರೋಷನ್ ಬಾಳಿಗೆರೆ ಉಪಸ್ಥಿತವುಳ್ಳರು ಅರೆಗೆ ಹೃತ್ಪೂರ್ವಕವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಸಂದರ್ಭಡು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆಯ ಪ್ರಧಾನ ಕಾರ್ಯದರ್ಶಿಯಾದ ಯುವ ಮೋರ್ಚಾಗೆ ಮತ್ತೆ ಕಡೆಗೆ ಕೊಡುಪುನಂಚಿನ ಭರತ್ ರಾಜ್ ಕೃಷ್ಣಾಪುರ ಉಪಸ್ಥಿತವುಳ್ಳರು ಅವತ್ತಂದೆ ಉಪಾಧ್ಯಕ್ಷರಾಯನಂಚಿನ ಅಚಿತ್ ನೋಂಡಲ ಈ ಸಂದರ್ಭದ ಉಪಸ್ಥಿತವುಳ್ಳರು ಅಕ್ಲೆ ರಡ್ಜನಕ್ಲೆಗೆ ನಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಫುಟ್ಲ್ಯಾಂಡ್ ದ ಮಾಲಕರು ಗೌರವಾನ್ವಿತ ಆಶೀಶ್ ಶೆಟ್ಟಿಲ ಉಪಸ್ಥಿತಿ ಉಳ್ಳರು ಅರೆಗಲ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಲ್ಪುವ ಅವಮಾನರತ್ ಟೋನಿಯನ್ ಗೈದ ಮಾಲಕರ ನಂಚಿನ ಗೌರವಾನ್ವಿತ ಶರತ್ತರ ಉಳ್ಳರು ಅರೆಗಲ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ಮುಕುಲ್ನ ಪೂರ ಸಹಕಾರದ ಇನಿ ಈ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯ ಒಂದುಂಡು ಅಂದು ಯಾನು ಈ ಸಂದರ್ಭಡು ಪಂಡ್ರ ಇಚ್ಛಿಸ ಒಂದುಲ್ಲ ಅವಮಾನರತ್ ಇನಿ ಈ ಸಂದರ್ಭಡು ವೇದಿಕೆ ಉಪಸ್ಥಿತಪಡಿಸಿನ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ಅಧ್ಯಕ್ಷರು ನಮ್ಮ ಆತ್ಮೀಯ ಮಿತ್ರ ಎಂಚಿನ ಗೌತಮ್ ಪೈ ಉಳ್ಳೇರು ಅರೆಗಲ ಯಾನ್ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ಬಕ್ಕ ಹಲ್ ಪಿಲಿ ಪರ್ಬ ಎಸಲು ಮೂಜಿ ಅಕೆರೆದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ವರೆದನು ಬಂದುಲೆ ಬೊಟ್ಟು ತಾಸೆಗೆ ಲಟ್ಟೆ ಉಂತುದು ಬೊಟ್ಟು ತಾಸೆಗೆ ಲಟ್ಟ ಉಂತುದು ದೋಲು ಶಬ್ದಗು ತೇಲು ಬಗ್ಗದು ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ಮೈಲೆ ಮಾತದು ಮಳಿಟು ಉಂತುದು ಮೈಲೆ ಮಾತದು ಮಳಿಟು ಉಂತುದು ಭಕ್ತಿ ಸೇವೆದ ನಡೆನ ಪತ್ತದು ಧೂಪ ಪಾಡದು ಊದು ಪೂಜೆಡು ನಲಿಪು ನಲಿಕೆಡು ನಲಿಪು ನಂಚೆತ್ತಿನ ಪರ್ಬ ಒಂದು ಪಿಲಿ ಪರ್ಬ ನೇಲ್ಯ ಜಾಲಡು ಕಾಲಿ ಕಾರಡು ನೇಲ್ಯ ಜಾಲಡು ಕಾಲಿ ಕಾರಡು ಪೊರ್ಲ ನಡಿಕೆಡು ಐಸಿ ರಾಪು ನಂಚಿತ್ತಿನವು ಒಂದು ನಮ್ಮ ಪಿಲಿ ಪರ್ಬ ಎಂಚಿತ್ತಿನ ಐಸಿರದ ಪಿಲಿ ಪರ್ಬದ ಈ ರಂಗದ ವೇದಿಕೆಡು ಒಂಜಾತ ಪಿಲಿಕುಲು ಬತ್ತಾಂಡು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದು ನಲಿಕೆ ಮನ್ಪೆರೆ ಬಾಕಿ ವಿರೆದು ನಂಚಾದ ನಿಕಲ ಮಾತೇರ್ನಲ ಉತ್ಸಾಹ ಉಲ್ಲಾಸ ಅಂಚೆನೆ ಇಪ್ಪಡು ಪನ್ಪು ನಂಚೆತ್ತಿನ ಪಾತೇರದ ಒಟ್ಟಿಗೆ ನನ್ನದೊಂಬಗು ವೇದಿಕೆ ಬರ್ಪು ನಂಚೆತ್ತಿನ ತಂಡವು ಒಂದು ಕೇಂಡ ಅವು ಕಲ್ಲೇಗ ಟೈಗರ್ಸ್ ಈ ಪುದರ್ ಬಿಲಿ ಗೊಬ್ಬುನು ಕೂಟನು ತೂತಿನ ಅಂಚೆತ್ತಿನ ಪ್ರತಿ ಒರಿಯಗಲ ಒಂಜಿ ಪೊಲಬುಪ್ಪು ನಂಚೆತ್ತಿನ ಕೂಟ ಬಂದುಲೆ ಒಂದುವೆ ವೇದಿಕೆಡು ಕರಿಣ ವರ್ಷ ಈ ತಂಡದ ಕೂಟದ ಯಜಮಾನ್ಯಾದ ಬಾರಿ ಪೊರ್ಲುದೋರಿ ಸ್ಫುರದ್ರೂಪಿ ಜವಣಿ ಅಕ್ಷಯ್ ಕಲ್ಲೇಗ ಇತ್ತೇರು ಅಂಡ ದುರದೃಷ್ಟವಶಾತ್ ಆ ದೇವರ್ನ ಪಾದನಾರು ಸೇರಿದೇರು ಒಂಜಿ ದುರ್ಘಟನೆ ಹಂಚಾದ ಅರ್ನ ನೆಂಪುಡು ಆ ತಂಡ ಚಿರಾಯುವಾದ ಒರಿಯೋಡು ಪನ್ಪನ ಅಂಚಿತ್ತಿನ ಹೊರಟು ಎಲ್ಯ ಪ್ರಾಯದ ಲತ್ತ ಪ್ರಾಯದ ಬೆಚ್ಚನೆತ್ತೆರ್ದ ಜವಣಿರು ಮಾತೆರ್ಲ ಒಟ್ಟಾದ ಈ ತಂಡನು ದುಂಬುಕೊನು ಒಂದುಲ್ಲೇರು ಅಂಚಾದ ಮುರಣಿ ಇಂಚಪ್ಪ ಸರಿಸುಮಾರು ಕೈತಲೇತ ನೂದು ಪಿಲಿನ ಜಪಡಾದ ಒಂಜಿ ಯಶಸ್ವಿ ಊದು ಪೂಜದ ಕಾರ್ಯಕ್ರಮ ಮಂತೇರು ನಿರಂತರವಾದ ಪುತ್ತೂರು ತಾಲೂಕುಡು ಪಿಲಿತ ಕೂಟ ದಾಲ ಕೊರತೆ ಆವೇರೆ ಬಲ್ಲಿ ಪನ್ಪನ ಅಂಚಿತ್ತಿನ ಹೊರಟು ಕಲ್ಲೇಗದ ಜವಣೀರು ಕಟ್ಟಿನಂಚಿತ್ತಿನ ಕೂಟ ಒಂದು ಕರಿಣ ಆಜಿ ವರ್ಷದಂಚಿ ನಿರಂತರವಾದ ನಮ್ಮ ಪಿಲಿತ ಗೊಬ್ಬುನು ನಿರಂತರವಾದ ಉಪ್ಪುನಂಚಿತ್ತಿನ ಸಂಸ್ಥೆ ಪಿಲಿಯೇಸ ಪನ್ಪನಂಚಿತ್ತಿನ ಬರಿ ಪೊರ್ಲದ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಮಲ್ತೊಂದುಲ್ಲೇರು ಕೀರ್ತಿಶೇಷ ನಮ್ಮ ಅಕ್ಷಯ್ ಕಲ್ಲೇಗ ಮೇರ್ನ ನೆಂಪು ನಿರಂತರವಾದ ಮಾತೆರ್ನಲ ಮನಸ್ಸು ಸದಾ ಶಾಶ್ವತವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಆಶಯನ ದುಂಬುದಿಡ್ಡೊಂದು ನಮ್ಮ ಕಲ್ಲೇಗದ ಪಿಲಿಕುಲು ನನ್ನ ದುಂಬುಗು ಈ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಅಂಚಾದ ಕಲ್ಲೇಗದ ಪಿಲಿಕುಲ ನನ್ನ ದುಂಬುಗೆ ಎಂಚ ವೇದಿಕೆಯಲ್ಲಿ ಎಪ್ಪಗನ ಇಜ್ಜಿ ಯಾವ್ಜಿ ಬಾರಿ ದೂರಡ್ದು ಬೈದೇರು ಅಕಲು ಪುತ್ತೂರಡ್ದು ಬೈದೇರು ಅಂಚಾದ ಈ ಸೌಂಡ್ ಮಸ್ತ್ ಕಮ್ಮಿ ಆಪುಡು ರೆಡಿ 1 2 3 ಕಲ್ಲೇಗದ ಪಿಲಿಕುಲ ಎಂಚ ಎಪ್ಪಗನ
ನಿಗಲ ಮಾತೇರಲ್ಲ ಇವಂಜು ಜೋರೇನ ಚಿತ್ತನ ಕೈತಾಟಿದೊಟ್ಟಿಗೆ ನನದೊಂಬಗು ಈ ಪಿಲಿ ಪರ್ಬದ ಈ ವೇದಿಕೆಡು ಕಲ್ಲೇಗ ಟೈಗರ್.
ಕೊನೆಯ 2 ನಿಮಿಷಗಳು. ಕಲ್ಲೇಗ ಟೈಗರ್ಸ್ ಪರ್ಬದ ಪೆಲಿಕ್ ತಯಾರುಳ್ಳರತೆ. ಪರ್ಬದ ಪಿಲಿ ತಯಾರುಂಡೆ. ಪರ್ಬದ ಪಿಲಿತ್ತ ಸಮಯ ಇತ್ತ ಶುರು ಆಪುನ್. ಹಲ್ ಪರ್ಬದ ಬಿಲಿ ಅದು ಕಪ್ಪು ಬಿಲಿ ಜಪ್ಪನ ಪಡ್ತು. ಕಪ್ಪು ಬಿಲಿ ರೆಡಿಲರಾ? ರೆಡಿ, ಟೈಮ್ ಇತ್ತ ಸ್ಟಾರ್ಟ್.
ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಎಂಚೆತ್ತಡು ಮಾತಾಡಕ್ಲಾ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಕಲ್ಲೇಗ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮತುಯ ಬಾರಿ ಪೊರ್ಲುದು ಪ್ರದರ್ಶನ ಮಂತ್ರಿ ಇತ್ತ ತೀರ್ಪುಗಾರನ ಸಮಯ ನವನೀತ್ ಶೆಟ್ರೆ ದಾದೆ ಪನ್ಪರು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ತಂಡದ ಮುಖ್ಯಸ್ಥರು ವೇದಿಕೆ ಬಲೆ ತಂಡದ ಮುಖ್ಯಸ್ಥರು ಕಲ್ಲೇಗ ಟೈಗರ್ಸ್ ಮುಖ್ಯಸ್ಥರು ವೇದಿಕೆ ಬರಡು ಒಂದು ಒರ್ಮನೆ ತಂಡ ನನ್ನ ಒಂಜಿ ತಂಡ ಬಾಕಿ ಉಂಡು ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಆ ಬಾರಾಟನವರ ದಿರ್ಪುಲೆ ದಾದೆ ಓ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡ ಒರ್ಮನೆತ ತಂಡ ಅವರ ಸಭೆಗೆ ತೋಜಾಲೆ ಯಾಕಡೆ ಈ ತಂಡ ಬನ್ನಾಗ ಐತ ಪರಿಚಯ ಮನ್ಪುನಾಗ ನಿತೇಶ್ ಶೆಟ್ಟಿ ಅಕ್ಷಯ್ ಕಲ್ಲೇಗನ ಬಗ್ಗೆ ಪಂಡೇರಿ ತುಲೆ ಕರಿನ ವರ್ಷ ಒಂದುವೇ ವೇದಿಕೆಡು ಪಿಲಿಯಾದ ನಲ್ದಿನ ಅಕ್ಷಯ್ ಇನಿ ಚಿತ್ರರೂಪಡುಲ್ಲೇರು ಆ ಬೇಜಾರ್ದ ನಡುಟ್ಲ ಅರೆಗೊಂಜಿ ಶ್ರದ್ಧಾಂಜಲಿ ಪಂಪಿನ ಲೆಕ್ಕಡೆ ಈ ತಂಡದ ಕುಲು ಅರ್ನ ಆಶಯದ ಲೆಕ್ಕ ಆ ತಂಡನ ದುಮುಕೊನ ಒಂದುಲ್ಲೇರು ಆರಂಭದ ವರ್ಷದೇ ಈ ಕಲ್ಲೇಗ ತಂಡ ಕುಡ್ಲಗ್ ಬರ್ಕೊಂಡು ಒಂದು ಪುತ್ತೂರು ತಾಲೂಕುದ ಎಂಕೆಲ್ನ ಮಾಜಿ ಶಾಸಕರು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಪುಟ್ಟೂರುದ ಟೀಮ್ ಒಂದು ನಿಕಲು ಸ್ಪರ್ಧೆಗೆ ತಯಾರಾಪಿನ ತಂಡ ಪಂಡದು ನಿಕಲ್ನ ಎಂಟ್ರಿ ಡೇ ಗೊತ್ತಾಂಡು ದಯಪಂಡ ವಾದ್ಯ ಬೊಕ್ಕ ತಾಸೆದಕುಲು ಸಟ್ ಮಲ್ತದು ಐಡ್ದು ಬೊಕ್ಕ ಆಕೆಲ್ನ ರಂಗಗೆ ಕಡಪುಡ್ದು ಕೊರಿಯೇರು ಆಮೈಟ್ ಈಮೈಟ್ ತಯಾರಾದ ಉಂತುದು ಮಾತ ಪ್ರೇಕ್ಷಕರನ್ನ ಗಮನ ಒಂಜಿ ಮೈಟ್ ಹಿಮ್ಮೇಳದಕುಲು ಬೊಕ್ಕೊಂಜಿ ಮೈಟ್ ಪಿಲಿ ವೇಷದ ಕಲಾವಿದರ್ನ ಮೇಯ್ಕ್ ಆ ಎಂಟ್ರಿ ಬಾರಿ ಪೊರ್ಲಾಂಡ್ ಒಂಜಿ ವೇಳೆ ಬ್ಲ್ಯಾಕ್ ಟೈಗರ್ ಕಾಂಪಿಟೇಷನ್ ಇತ್ತಂಡ ಅವು ಟೀಮ್ ಕಲ್ಲೆಗ ಟೀಮ್ ಕೊರಿಯರ ದಾಲ ಬಂಗಜ್ಜಿ ಸುಶಾಂತ್ ಪುದರ್ ಅತ್ತ ಆರು ಒರಿಯತ್ತ ಅರ್ನ ಒಟ್ಟಿಗೆ ನಕಲು ಪೂರ ಬ್ಲ್ಯಾಕ್ ಟೈಗರ್ ದ ಟೀಮ್ ಒಂದು ಇತ್ತಂಡ ಟೀಮ್ ಮಲ್ಪನೊಂದಾಂಡ ವಾನಮ್ನೆದ ಪಲ್ಟಿಲ ಹಾಕುವಿರು ಮಕ್ಕಳು ಅಂಚಿನ ಕಲಾವಿದರ್ ನೆಟ್ಟುಲ್ಲೇರು ಆ ಕಿನ್ನಿ ಪಿಲಿ ಬರವಲ್ಲಮ್ಮ ಅವಂತೆ ದುಂಬಲ ನಿನ್ನ ನಲಿಕೆ ಎಂಚ ಇತ್ತಂಡು ಪಂಪಿನೇನೆ ನನವರ ಪ್ರೇಕ್ಷಕರು ತೂವಡ ಆಮೇತ ಒಂತೆ ಸಾಧ್ಯವಂತ ಕೊರ್ಲೆ ಆ ಬಾಲದ ಪಲ್ಟಿ ಎಂಚ ಐದು ಪಕ್ಕ ಒಂಜಿ ಪಲ್ಟಿ ಆದ ಒಂಜಿ ಲ್ಯಾಂಡ್ ಆಪಿನೆಂಚ ಅಡೇಗೆ ಹೊರ ಜೆಪ್ಪರೆ ಉಂಡು ಒಂಜಿ ಸೆಕೆಂಡ್ ಐದು ಪಕ್ಕ ಕುಲ್ಲುದು ಪಾಡ್ನ ಹೆಜ್ಜೆ ಎಂಚ ಒಂದೇನು ಪೂರ ಬೊಕ್ಕರ ತೂಕ ಪುದರೆಂಚಮ್ಮ ಶೈಲು ಅವನಿತಣ್ಣ ಕರಿನ ವರ್ಷ ಪಿಲಿ ಪರ್ಬದ ಕಿನ್ನಿ ಪಿಲಿ ಪ್ರಶಸ್ತಿ ವಿಜೇತ ಹುಡುಗೆ ಶೈಲು ಅಂದ ತಾಸದ ತಯಾರಾತ ಒಂದಿತ್ತ ಪ್ರೇಕ್ಷಕರಿಗಾದ ಇತ್ತೆ ಎಂಕುಲು ಅಂಕ ಕೊರ್ಪಿನಿ ಎಕಡೆ 20 ನಿಮಿಷ ನಲ್ತೀನಿ ಎಂತುವುದು ಆಣ ಇತ್ತೆ ಪ್ರೇಕ್ಷಕರಿಗಾದ ವಿಶೇಷ ಆಕರ್ಷಣೆ ಈ ಬಾಲಪಿಲಿತ ಎಂಚ ತೂಕ ಅಣ್ಣ ಇತ್ತು ಬೊಟ್ಟು ತಾಸದಕ್ಕಲು ಬೊಟ್ಟಿರಿತ್ತೆ ಸೇರ್ದಿನಕ್ಕಲು ತಾಟಿ ಬೊಟ್ಟು ಹಿಡಿದು ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಕಿನ್ನಿ ಪಿಲಿಕ್ ಜೋರಾಯಿನ ಚೊಪ್ಪಾಳೆದ ಒಂಜಿ ಆಶೀರ್ವಾದ ಅಪ್ಪೆ ಪಿಲಿ ಆ ಬೀಲದ ಒಟ್ಟಿಗೆ ಅವೊಂಜಿ ಅನ್ನನೇ ಒಂಜಿ ಸ್ಪೆಷಲ್ ಮ್ಯಾನರಿಸಮ್ ಆ ಬೀಲನ್ನು ನಕ್ಕು ನಂಚಿನ ಒಂಜಿ ದೇಕಿ ಅವೆಡ್ಡೆ ಆತಂಡೆ
ಐದು ಬೊಕ್ಕ ಆ ಕುಲ್ಲುದು ಆ ಕಾರಡು ಒಂಜಿ ದಸ್ತು ಕೊರ್ಪಿನ ಅವಳ ಒಂಜಿ ಪೊರ್ಲು ಪರ್ಬದ ಪಿಲಿಯಾದೆ ಈರ್ಲ ನಲ್ತದಾರು ಪೊರ್ಲು ನಲ್ದಾರು ಟೀಮ್ ಕಲ್ಲೇಗ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಭಿನಂದನೆಗಳು ಬಾರಿ ಪೊರ್ಲುಡು ಸೂಕ್ಷ್ಮ ವಿಷಯಲೇನು ನಮ್ಮ ನವನೀತ್ ಶೆಟ್ರ್ ಸರ್ ಪಂಡೇರೆ ಇತ್ತ ಕೆ ಪೇಜಾವಟ್ ಸರ್ ಎಂಚ ಇತ್ತಡು ಕಲ್ಲೇಗ ಟೈಗರ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಲಟ್ಟಿಡು ಬೈದಾರೆ ಕಾಲಿ ಲಟ್ಟಿಡು ಬೈದ್ರಿ ನಮ್ಮ ಧ್ವಜಪಂಡ ಯಾಯ್ಚಿ ಲಟ್ಟದ ದುಂಬುದ ಕಿರ್ಮದಾದ ಅಂದ್ರೆ ನಂಗೆ ಗೊತ್ತುಬೋಡು ದುಂಬುದ ಕ್ರಮದಾದ ಅಂದ ಕೇಂಡ ಇತ್ತ ನಿಕುಲವೇನು ರಡ್ಡು ಕೋಲುಡು ಐಕೆ ಲಿಂಕಿರಿ ಕಟ್ಟದು ಬಾರಿ ಸೋಕುದು ಲಟ್ಟು ಮಾಡ್ದಾರೆ ಅವು ಸೂಪರ್ ಪಾತಾರೆ ಹೆಚ್ಚು ಐಕೆ ಅಭಿನಂದನೆ ಪನೋಡೆ ದುಂಬುದ ಲಟ್ಟದ ಕ್ರಮದಾದ ಅಂತ ಕೇಂಡ ಕಾಲಿ ಉಜ್ಜೆರಡು ನಡತೊಂದು ತಿರ್ಬಟ್ರೆ ಅದೇ ಕಾಲಿ ಉಜ್ಜೆರಡು ಐಕೆ ಅಡ್ಡಪುರ ಫಲ ಇಜ್ಜಿ ಗಟ್ಟಿದ ರಡ್ಡು ಉಜ್ಜೇರ ಪತ್ತೊಂದು ಲಟ್ಟಿನ ಬುಗಿಯಲ್ಗದಿ ಒಂದು ದುಪ್ಪೋತಿನ ಎತೋ ಪಿಲಿಕುಲು ನಮ್ಮ ಎದುರು ಇನಿಕಲ ಉಲ್ಲ ಬೊಕ್ಕ ಇನಿತ ನಿಕಲ್ನ ಒಂಜಿ ಪ್ರಾಕೃತಿಕ ದತ್ತವಾದ ಮಲ್ತಿನ ಚಿತ್ರ ಆ ಲಟ್ಟು ಎಂಕ್ ಬಾರಿ ಮಸ್ತ್ ಖುಷಿಯಾಣ ಮಸ್ತ್ ಖುಷಿಯಾಣ ಒಂಜಿ ರಡ್ನೆತ್ತಾದ ನಿಕಲ್ನ ಏತಿನದ ಪ್ರಾಕ್ಟೀಸ್ ಮಗ ಅಲ್ಪ ನಿತೇಶ್ ಕೇಳಲಿ ಏತಿನದ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಒಂಜಿ ತಿಂಗೋಲ್ಗೆ ಅವು ನಿಕಲ್ಲ ಒಂಜಿ ತಿಂಗಳದ ಪ್ರಾಕ್ಟೀಸ್ ಬಂದು ತೂನಗನಿ ಗೊತ್ತಾಪ ಆತ ಕೋಆರ್ಡಿನೇಷನ್ ಸೂಪರ್ ಆ ಕೋಆರ್ಡಿನೇಷನ್ ಉಂಡತೆ ಆತ ಪೊರ್ಲಾತನು ಅಂಡೆ ಒದ್ದೆದಕ್ಕಲ್ಲ ಅಂಚೇನೆ ಬೊಕ್ಕ ಒದ್ದೆದಕ್ಕಲ್ಲ ಅಂಚಿ ತಾಸದಕ್ಕಲ್ಲ ಅಂಚಿ ಬರ್ಪಾನು ಅದು ಮೊಕ್ಕಲಂಚಿ ಮುಗಿತೋನು ನಾನು ಎಡ್ದು ಬೊಕ್ಕ ಪೌಲ ಎಡ್ಡೆ ಆತನೆ ಐಟ್ ರೆಡ್ ಮೂಜಿ ಬಗೆಟ್ ಆ ಫೇಸ್ ಟು ಫೇಸ್ ಎಡ್ದಕ್ಕ ಪೊಸಿಷನ್ ಚೇಂಜ್ ಮಲ್ಪುಣ ಎಡ್ದಕ್ಕ ಪೌಲ ಕ್ರಾಸಿಂಗ್ ಪೌಲಡೆ ಈ ಮೇರ್ದ ಆಮೇಲೆ ಕ್ರಾಸ್ ಮಲ್ಪುಣ ಎಡ್ದಕ್ಕ ಫೇಸ್ ಟು ಫೇಸ್ ಉಂಡತೆ ಅವು ಬಾರಿ ಸೋಕುದ ಪೌಲ ಬಾರಿ ಸೋಕು ಮುಡ್ದು ಬೈದೇನೆ ಬಾರಿ ಸೋಕು ಪಂಡ ಬಾರಿ ಸೋಕುದು ಮುಡ್ದು ಬೈದೇನೆ ನನ್ನೊಂಜಿ ಯಾನ್ ಜಾಸ್ತಿ ಪಂಡ್ರೆ ಒಬ್ಬಜಿ ನವನಿತೀರು ಪಂಡೀರಿ ಒಂಜಿ ಎಲ್ಲೇ ವಿಚಾರನು ಪನ್ಪೆ ದಯಮಲ್ತದ ಬೇಜಾರು ಮಲ್ಪೊಂಜಿ ಮಗ ಈ ಕಲ್ಲೆಗದ ಟೀಮದ ಬಗ್ಗೆ ಎಡ್ಡೆ ಅಭಿಮಾನ ಉಂಡು ಒಂದು ನಿಕ್ಕಲ್ನ ತಪ್ಪುಲ್ನ ಪನ್ಪಿನತ್ತು ಯಾನ್ ಪನುಡು ಪನ್ಪಿನತ್ತು ನಮ್ಮ ಜನ ಸಮುದಾಯಕ್ಕೆ ಗೊತ್ತಾವಾಡ ಬಂದೊಂದು ವಿಚಾರನು ಪನ್ಪೆ ಬರೀ ಅಗತ್ಯದ ವಿಚಾರ ನಮ್ಮ ಇಡೀ ಪಿಲಿನ ದೈವತ ರೂಪ ನಮ್ಮ ತೂಯಿನಕಲು ಆಯ್ತ ಪ್ರತಿ ಒಂಜಿ ಸೊತ್ತು ಒಂಜಿ ವೇಳೆ ನಮ್ಮ ಕಾರ್ಗೆ ದಂಟನೆಲ್ಲ ಅಪ್ಪಗ ಇವು ನಮ್ಮ ಕೂಡಲೇ ನಮ್ಮ ಪುಟಾಡುವ ನಮ್ಮ ಗೊತ್ತುಂಡು ನಿಕ್ಲೆ ಮಾತ್ರ ಗೊತ್ತುಂಡು ಯಾನಿಗೆಲ್ಲ ತಪ್ಪುನ ಪನ್ಪೆ ದಯಮತ್ತು ಏನು ನೋಡ್ಚಿ ಒಂದು ಆಡಿಯನ್ಸ್ಗೆ ಗೊತ್ತಾವಡ ಪನ್ಪೆ ಇಷ್ಟಿಡು ಪನ್ನೊಂದಿಲ್ಲ ಒಂಜಿ ಪಿಲಿತ ಮಂಡೇನು ದೀನಿಡ್ದು ಬೊಕ್ಕ ಆ ಮಂಡೇನು ದೆತ್ತದ ಪೀರ ದೀನಗ ಯಾಕೆ ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಒಂದು ನಿಕ್ಲೆ ಬೋಡಂದ ಅವೇನು ಈತ ನಂಗೆ ಬೋಡ್ತಿನ ಆತ ವೀಡಿಯೋ ನಮ್ಮ ತಗೊಂದಿಲ್ಲ ಈತ ನಿಕ್ಲೆ ಯೂಟ್ಯೂಬ್ ತುಯ್ಯಾರಂದ ಆ ಏತ್ತು ಪೊರ್ತು ಆ ಮುಡಿತ ಕೈತಲ್ಲಿ ಇತ್ತಿರ ಬಂದು ಬಕಲ್ಲ ತೆರೆಯೋನು ನಿಕ್ಲೆ ನೀವು ತುಯ್ಯಾರಂದಾಂಡ ಇತ್ತಪ್ಪಡು ಮೆಲ್ಲ ಬಿಡ್ಲೆ ಅಂಡೆ ಒಂದು ದಾದೆ ಗೊತ್ತುಂಡೆ ನಮ್ಮವೇನು ದೈವತ್ತೊಡು ತುಯ್ನ ಒಂಜಿ ವಿಚಾರ ಇಂದೆ ಆರು ಮುಡಿ ಹಾಕ್ಯಾರು ಸೋಕುಡು ಹಾಕ್ಯಾರು ತಿಗಲದ ಮಿಲ್ತು ಪೊರೆತ್ತಂಡಲ್ಲ ಅವ್ರು ಮುಡಿ ಸೋಕುಡು ಹಾಕ್ಯಾರು ಮುಡಿ ಪಿರಪೋನಾಗ ಅವೇನು ದಂಟದೊಂದು ಚೂರು ಅಡೆಗೆ ಒಂಚೂರು ಅರೆ ಕಾರ್ ದಂಟಿಲ್ಲ ಕಾಂಡ್ ಅಂದ ಏರ್ ಮುಡಿ ಹಾಕಿನಿ ಅಂದ ಮಗ ಅಂಡ ಆತನ ಒಂದು ಎಂತ ಉದಾರ್ಮೆ ಕೊರ್ಪೆ ಅಂದ್ಪಂಡ ಅಂಚನೆ ನಿಗುಲು ಪಿರಪೋದು ಆ ಮಂಡದ ಮಿತ್ತಿ ಮಿನಿ ಕಾರ್ ಮಿನಿ ದಿಯಾರ್ಡ ಒಂಜಿ ನೆನಪುದಿಲೆ ಒಂಜಿ ನಿಕ್ಲೆ ಗೊತ್ತುಪಾಡು ಒಂಜಿ ವೇಳೆ ಪಿಲಿತ್ತ ಮಂಡೆ ಬ್ರೇಕ್ ಕಾಂಡ ಪುಡದು ಪೋಂಡ ಅವೆ ನಮ್ಮ ಕುಡೋರ ಗಲಸುಲಕ ಇಜ್ಜಿ ಒಂದು ಪಿಲಿತ್ತ ಸಂಪ್ರದಾಯ ನನ್ನ ಒಂಜಿ ದಾದ ಅಂದಿಕೆಂಡ ಒಂಜಿ ವೇಳೆಗೆ ಎಂಚ ಗಲಸು ನಂಡಲ ಅವೇನು ಗಲಸೆಲ್ಲ ಇಜ್ಜಿ ನನ್ನೊಂದು ದಾದ ಅಂದಿಕೆಂಡ ಅವೇನು ತಾಸೆ ದೋಲು ದಕಲೊಟ್ಟಿ ಒಟ್ಟಿಗೆ ಅವೇನು ಮೆರವಣಿಗೆ ಇಡ್ಬೋದು ದೂರೋಡು ಕೌಂಪುನ ಕ್ರಮ ಅಂತಂತು ಒಂದು ಅತ್ಯಂತ ಅದ್ಭುತವಾದ ಕ್ರಮ ಮಸ್ತ್ ಜನ ಗೊತ್ತು ಒಂಜಿ ಪಿಲಿತ ಮಂಡೆ ಅವು ಹರ್ಷಿತು ಗೊತ್ತು ಪೂಡಲ್ಪ ಅವಳು ಪಿಲಿತಾರಲ್ಪ ಶಾರದಾಂಬ ಪಿಲಿತಾರ ತಾಸದ ಪಿಲಿತಾರ ಏನಡಿ ಬರ್ಪೈತೆ ನಿಗಲ್ದ ಪಾತಿರುವೆ ಒಂಜಿ ವೇಳೆ ಪಿಲಿತ ಮಂಡೆ ಪುಡದ ಮೀನಿ ಪೋಂಡ ನಂಗೆ ಚೂರು ಬ್ರೇಕ್ ಕಾಂಡ ಯಾವ ಅವೇನು ನಮ್ಮ ಬೊಕ್ಕರ ಗಲಸುಲಕ್ಕಜ್ಜಿ ಅವೇನು ತಾಸೆ ದೋಲುದ ಮೆರವಣಿಗೆ ದೊಟ್ಟಿಗೆ ಪದಂಪೋಡು ನಮ್ಮ ಟೀಮ್ ದಕ್ಕಲು ಐದು ದೂರ ಕೊನೋದು ಅವನು ಕೌಂಪೋಡು
ಆ ತಾಸದೊಲ್ಲ ಇಂಚೊಪ್ಪೋಡು ಬಂದೆ ಕೊಂಚ ಬಾರಿ ಪುರ್ಲುಡು ನಮ್ಮ ದುಂಬು ದೊಕ್ಕಲು ಪನ್ಪೇರು ಅಂಡೆ ಒಂದು ಯಾನ್ ದೇಹ ಪಂಡೆ ಅಂತ ಪಂಡ ಆತ ಐತ ಮಿತ್ತು ಮಂಡೆದ ಮಿತ್ತು ಕಾರ ದೀಪಿನ ಚಿತ್ರ ಬೇರಣ ಮಾಡಿದು ಬುರ್ಚಿ ದಯಮಲ್ತದ ಐತ ಬಗ್ಗೆ ಒಂಚೂರು ತೆರಿಯೋಲ್ಲೆ ನನ್ನ ಎಡ್ಡಾತ ನಿಕಲ್ಲ ಒಟ್ಟು ಟೋಟಲ್ ಪರ್ಫಾರ್ಮೆನ್ಸ್ ಉಂಡದೆ ಎಂಕ್ ಮಸ್ತು ಖುಷಿಯಾನ್ ಯಾನ್ ಐಕು ಏತು ತಿಂಗಳು ಏತು ಪ್ರಾಕ್ಟೀಸ್ ಮಾಡ್ದಾರಕ್ಕೆ ಎನ್ನ ಐಕು ಪಡ ನಿಕಲ್ನ ಕ್ರಾಸಿಂಗ್ ಆವಡು ಅಲ್ಪ ಮಂಡಲ್ ಪಾಡ್ನ ಆವಡು ಅತ್ತರ ಪೌಲದ ನಲಿಕೆ ಆವಡು ಎಲ್ಲೆ ಪಿಲಿತ ನಲಿಕೆ ಆವಡು ಕಪ್ಪು ಪಿಲಿತ ನಲಿಕೆ ಆವಡು ಮಂಡ ಪಿಲಿ ಪೂರಲ್ಲ ಒಂಜರ್ದೊಂಜಿ ಸೂಪರ್ ಪಾತೇರ ಅಂಡೆ ಒಂಜರ್ದೊಂಜಿ ಸೂಪರ್ ನನ್ನ ತಾಸೆ ಮಸ್ತ್ ಖುಷಿ ಅಂಡೆಂಗೆ ಮಸ್ತ್ ಖುಷಿ ಅನ್ಪಂಡ ತಾಸೆ ದಕ್ಕಲ್ನ ಆಯ್ತು ಮಲ್ಲ ಲೀಡರ್ ಏರಂದಿಕೆಂಡ ಹೆಚ್ಚು ಅರ್ಚಿತೆ ಅಂದ ಅರ್ಚಿತೆ ಸರಿ ಅವು ಈರ್ನಡೆ ಸಟ್ಟದಾದ ಗೊತ್ತು ಜಿಂಕ್ ಯಾನ್ ಅರ್ಚಿದ್ರ ಬಗ್ಗೆ ಚೂರು ಪಂಪೆ ಆರು ಸಕಲ ಕಲ ಒಲ್ಲ ಬೇರ್ ಕಾಲಿ ತಾಸೆ ಬೊಟ್ಟುನಾರತ್ತ ಆರು ತಾಸೆ ಬೊಟ್ಟುನಾರತ್ತು ಆರು ದೈವದ ಕಲತ ಪಿಲಿತ ಕಲತ ವಾ ಇನ್ಸ್ಟ್ರೂಮೆಂಟ್ ಬಡನ್ನ ಆರ್ನ ಕೈಕು ಕೊರ್ಲೆ ಆರ ಏನು ಬಾರಿಸುವೇರ ಇತ್ತದಾಗ ಟ್ರಂಪಿಡ್ ದೆತ್ತ ಆರ್ನ ಕೈ ಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಕೊಳಲು ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೆಹಣ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ದೋಲ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ತಾಸೆ ದೋಲು ಈರ್ನ ಬ್ಯಾಂಡೆಡ್ ಡುಮ್ಕಿ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೈಡ್ರಮ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಅಂಚಿನ ಅದ್ಭುತ ಕಲಾವಿದೆ ಅರ್ಚಿತೆ ಶಾರದಾಂಬ ಪಿಲಿತ ಎಂಗಲ ಪುರ್ಕೋಡಿ ಪೇಜಾವರದ ಒಂಜಿ ಮಲ್ಲ ಸದಸ್ಯರ ಅರ್ನ ದುಬುದ ಪಿಲಿತ ಸಟ್ಟಿತ್ತು ಒಂಜಿ ವರ್ಷ ಪಿಲಿ ಮಲ್ತದು ಕೈ ಪೊತ್ತ ಒಂದು ಎಡ್ತಕ್ಕ ಬ್ಯಾಡ್ರ ಪೋಯ್ಜೇರಾರು ಅಂಚ ದಾರಜಿ ಮಗ ನಿಕಲ್ನ ಪಾರಿ ಪೊರ್ಲುದ ಬಣ್ಣ ಮಸ್ತು ಖುಷಿ ಆಣಿಯಂಗೆ ಒಂದು ನಮ್ಮ ದೈವ ಅಂದೆತ್ತ ದೈವತ್ವದ ಕಲತ್ತ ಒಂಜಿ ಭಾಗ ಅಂದು ಪನ್ಪೇನ್ ಪಿಲಿ ಯಾನ್ ಎನ್ನೆ ಅಪ್ಪ ಬದುಕಡಿ ಆನ ಪಿಲ್ಲಿನ ಒಂಜಿ ಅದ್ಭುತವಾದ ಒಂಜಿ ನನ್ನ ಬದುಕದ ಒಂಜಿ ಭಾಗ ಅಂತ ಪಂತೇನ ಜನಪದದ ಒಂಜಿ ಭಾಗ ಪಂತೇನ ಅಂಚೆನೆ ದೈವತ್ವದ ಒಂಜಿ ಭಾಗಲ ಅಂದು ಅಂಚೆನೆ ಹಿಡ್ದವರ ಈ ಮಂಡದ ಬಗ್ಗೆ ನನ್ನ ಜಾಗ್ರತೆ ಮಲ್ಪಲೆ ದಯಮಲ್ತದ ಒಂದು ನಿಕ್ಲೇ ಪಂಡಿನ ಅತ್ತೆ ದಯಮಲ್ತ ಇತ್ತೆ ಒಂಜಿ ಎಂಕೊಂಜಿ ಕಣ್ಣು ಪೂರ್ಣಕ್ಕೆ ಪಂಡೇನು ಒಂದು ನಮ್ಮ ಕೂರ್ದಿನ ಜನಮಂದೆ ಮಸ್ತುಲ್ಲಿರ ಅಕ್ಲೆಲ್ಲ ಗೊತ್ತು ಬೋಡವ ಸಾರ ಜನಮಂದೆ ಅಲ್ಲಿರಲ್ಪ ಅಕ್ಲೆಗೂ ಗೊತ್ತಾವಾಡು ಪಂದೆ ಆ ವಿಚಾರ ನಿಕಲ ಪಂಡೆ ಮಂಡೆ ಹಿಡ್ದು ನಿಕಲ್ನ ಮಂಡೆ ಪಿಲಿತ ಮಂಡೆ ತೆತ್ತಿ ಸಾತಿಗೆ ಐಕೆ ಕುಂಟುದ ಕವರ್ ಇಮ್ಮಿಡಿಯೇಟ್ ಮಲ್ಪೋಡು ಐದು ಪತ್ತೊಂದು ಪೋನಾಗ ಅವನು ತೋಜ ಒಂದು ಪೋಪಿನ ಕ್ರಮನೇ ಇಜ್ಜಿ ನೇಲ ಒಂದು ಪೋಪಿನ ಕ್ರಮ ಇಜ್ಜಿ ಒಟ್ಟು ಟೋಟಲಿ ನನ್ನ ನಿಕ್ಲೆಗೆ ಅದ್ಭುತವಾದ ಚಿತ್ರ ನಿಕ್ಲೆಗೆ ಫ್ಯೂಚರ್ ಉಂಟು ಇಡೀ ಟೀಮಿಗೆ ಎಡ್ಡೆ ಫ್ಯೂಚರ್ ಉಂಟು ಸೊಲ್ಮೇಲು ಸನ್ಮಾನ್ಯ ಕೆ ಪೇಜಾವರ್ ಬರೀ ಅರ್ಥಪೂರ್ಣವಾದ ಚಿತ್ರ ಒಂದು ವಿಚಾರಧಾರೆಯನ್ನು ಈರ್ನ ಅಭಿಪ್ರಾಯದೊಟ್ಟಿಗೆ ಪಟ್ಟುಂಡಾರು ನಮ್ಮ ಪರಪ್ಪನ ನೀರುಡು ಅರ್ಲುನ ತೋಟು ಬೀಜುನ ಗಾಲಿಡು ಪ್ರತಿ ಒಂಜೆಟ್ಲ ನಂಬಿಕೆಯನ್ನು ತೂತು ಅಂಚಿತ್ತಿನ ತುಳುವೇರು ಅಂಚಾದ ಪಿಲಿ ಪಜ್ಜೆ ಪಿಲಿ ಗೊಬ್ಬು ಒಂದು ಪಂಡ ಐತ ಪಿರೋಡೊಂಜಿ ಆರಾಧನೆದ ಪರಂಪರೆ ಉಂಡು ಐತ ಪಿರೋಡೊಂಜಿ ದೈವತ್ವ ಉಂಡು ದೇವರ ಅನುಗ್ರಹ ಉಂಡು ಎತ್ತೋ ಕಲೆ ಕಾರ್ಣಿಕ ನಮ್ಮ ಕೇಂದ ತೂತ ದಾದ ಅಂದ ಕೇಂಡ ನಮ್ಮ ಜೀವಡು ಇತ್ತಿನ ಚಿತ್ತಿನ ಸಮಸ್ಯೆಗೆ ಬೋಡಾದು ಅಂಗ ಉನ್ನತಿಗೆ ಬೋಡಾದು ದೇವರಿಗೆ ರಂಗನ ಪೂಜೆ ಪಂಡದ ಪರಕೆ ಬಂದದು ಅವು ಫಲಿತದಿನ ಚಿತ್ತಿನ ಅವೇತು ಇತಿಹಾಸ ನಮ್ಮ ಮಣ್ಣುಡುಂಡು ಅಂಚಾದ ಈ ಪಿಲಿಗೊಬ್ಬದಾದ ಉಂಡು ಅವೇನೊಂಜಿ ಆರಾಧನೆದ ಹೊರಟು ಐತ ಪರಿಕಲನೆ ನಮ್ಮ ಮಾತೆರ್ಲ ತೂಕ ಪನ್ಪುನ ಚಿತ್ತಿನ ವಿಚಾರದ ಹೊರಟಿಗೆ ಕೆ ಪೇಜಾವರ್ ಈರ್ನ ಅಭಿಪ್ರಾಯನ ಪಟ್ಟುಂಡಾರು ವೆಂಕಟೇಶ್ ಭಟ್ ಪಾವಂಜ ಅಣ್ಣೆರ ಈ ತಂಡ ಕೊರೋನಾಂಚಿತ್ತಿನ ತೂಪರಿಕೆದ ಪ್ರದರ್ಶನದಾದ ಬಂಡ ಈರ್ನ ಅಭಿಪ್ರಾಯದಾದ ಕಲ್ಲೇಗ ಟೀಮ್ ಕಲ್ಲೇಗ ಪುತ್ತೂರು ಸಾಂಪ್ರದಾಯಿಕವಾದ ಒಂಜಿ ಪಿಲಿ ವೇಷ ಎಂಚ ಪಿದಾಡೋಡು ಪಂಡದ್ ನಿಕಲು ಬಾರಿ ಪೊರ್ಲೋಡು ತೋಜಾದು ಕೊಡ್ತಾರೆ ಯಾನ್ ಪನ್ಪಿನೇನು ಮಾತೇರ್ನ ಪಂಡೇರಿ ಇರುವೆಲ್ಲ ಯಾನ್ ಪನ್ಪಿನೇನು ದಾದ ಪಂಡ ತಾಸದಾಕಲ್ನ ಆಕಲು ಅಲ್ಪಾರ್ದು ಇಡೇ ಬತ್ತದ ಕಡೆ ಮಟ್ಲ ಯಾನ್ ತೂಂದಿತ್ತೀನಿ ಅಂತ ಪಿಲಿನೂ ಅಂತ ರಾಸದಾಕಲೇನು ತಾಸೆಲ್ಲ ಡೋಲ್ಲ ಸೂಪರ್ ಬಂಡ ಸೂಪರ್ ದಾಲ ಬಾತೇರಿ ರಜ್ಜಿ ಪ್ರತಿಯರ್ಲ ಪಂಪೇರಿ ಯಾನೂರಿ ಬನ್ನಿ ಅತ್ತ ಮುಗುಲ ಪಂಡೇರಿ ಮಾತೆರ್ಲ ಬಂತೇರಿ ತಾಸೆ ಡೊಪ್ಪಲ್ ಸೂಪರ್ ಐಕೆ ಸರಿಯಾದ ಹಾಕಲ್ನ ಪೌಲದ ಕುಣಿತ ನಿಕಲ್ನ ಸೂಪರ್ ಆತನು ಪೌಲ ಕುಣಿತ ಮಾತೆರ್ನೆಲ್ಲ ಬಾರಿಸಿ ಹೋಗಾತುಂಡು ಅಪ್ಪೆ ಪಿಲಿತೆಲ್ಲ ಬಾರಿಸಿ ಹೋಗಾತುಂಡು ಮರಿ ಪಿಲಿ ಪಾತೆರ್ ರಗಿಜ್ಜಿ ಬ್ಲ್ಯಾಕ್ ಟೈಗರ್ ಐದುಂ ಪಾತೆರ್ ರಜಿ ಸೂಪರ್ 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 ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಕರಿಣ ವರ್ಷ ಈ ತಂಡಗೆ ನಮ್ಮ ನವನೀತ್ ಅಣ್ಣಿ ಬಾರಿ ಪೊರ್ಲುದೊಂಜಿ ವಿಚಾರಣ ಪಂಡದೆತ್ತೇರು ಐತೊಟ್ಟಿಗೆ ಒಂಜಿ ಬಾರಿ ಮಲ್ಲ ತಪ್ಪುನು ಉಲ್ಲೇಖ ಮಂತತ್ತೇರು ನವನೀತ್ ಅಣ್ಣಿರ ನೆನಪುಂಡ ಅಜ್ಜ ಗೊತ್ತುಜ್ಜಿ ಒಂಜಿ ತಂಡ ಒಂಜಿ ಕಪ್ಪು ಪಿಲಿ ಮಾತ್ರ ಒಪ್ಪೇರೈತೀನಿ ಈ ತಂಡ ರಡ್ಡು ಕಪ್ಪು ಪಿಲಿ ಇತ್ತಂಡು ಅವೇನು ಸುರುಕೀರು ಉಲ್ಲೇಖ ಮಂತಾರೆ ಅಂಚಾದ ಈ ಸರ್ತಿ ಕಪ್ಪು ಪಿಲಿನ ಬಾರಿ ರೈಸಾದ ಬತ್ತೊಂದು ಬೈದೇರು ನಮ್ಮ ಕಲ್ಲೇಗದ ಟೆಕೆಡ್ದಕಲು ಅಂಚಾದ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅರ್ನ ನೆಂಪುಡು ಕಠಿಣ ಅಂಚಿತ್ತಿನ ಸಂಸ್ಥೆ ಮೆಕಲ್ ಆಶಯದಾದಂಡು ನಿರಂತರವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಪಾತೆರದ ಒಟ್ಟಿಗೆ ಈ ತಂಡ ಗೀತೆ ಗೌರವನ ಸಂದಾಯಿತ ಮಲ್ಪುನಂಚಿತ್ತಿನ ಹೊರತು ಗೌರವಾಧ್ಯಕ್ಷರು ಸನ್ಮಾನ್ಯ ಗಿರಿಧರ್ ಶೆಟ್ರ್ ವೇದಿಕೆ ಬರಡು ಅಂಚನೆ
ಅಂಚನೆ ನಮ್ಮ ಮಾಜಿ ಸಂಸದರಾಯಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ಲ ದಯವಿಟ್ಟು ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರಡು ಅಂಚನೆ ಬಿಗ್ ಬಾಸ್ ಸೀಸನ್ 9 ದ ರನ್ನರ್ ಅಪ್ ಅಂಡ್ ಆಕ್ಟರ್ ಸಿಂಗರ್ ರಾಕೇಶ್ ಅಡಿಗ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆದ ಮಿತ್ತು ರಾಕೇಶ್ ಅಡಿಗೆರನ್ನ ನಮ್ಮ ವೇದಿಕನೊಂದಿಲ್ಲ ಅಂಚನೆ ಶ್ರೀಯುತ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ತಂದೂರ್ ರೆಸ್ಟೋರೆಂಟ್ ಮಾಲಕರಾಯನಿಂಚಿನ ಶ್ರೀಯುತ ವರದರಾಜ್ ಶೆನಾಯ್ ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಯನಿಂಚಿನ ಹರೀಶ್ ರೈಕುಲು ದಯಮಿಟ್ಟು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಡ್ ನಿತಿನ್ ಕುಮಾರ್ ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರಡು ಅಂಡ್ CA ಗೌತಮ್ ಪೈ ದಯಮಲ್ತದ್ದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ CA ಗೌತಮ್ ಪೈ ಮೇರ್ ICAI ದ ಪ್ರೆಸಿಡೆಂಟ್ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂದು ಚಪ್ಪಾಳೆದ ಗೌರವ ಮಾಥ ನಮ್ಮ ಅತಿಥಿ ನಕ್ಲೇಗ ಅಂಚನೆ ರಾಕೇಶ್ ಅಡಿಗ ಆ್ಯಂಡ್ ಅಂಚನೆ ಸಖತ್ ಸ್ಟುಡಿಯೋ ಇದರ ಆರ್ಚೆ ಪ್ರದೀಪ ನಮ್ಮ ಜೊತೆ ಇದ್ದಾರೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಮುಖೇನ ಅವರನ್ನ ವೇದಿಕೆ ಮೇಲೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಈ ಸಂದರ್ಭಡು ಎಂಕಲ ಮಟ್ಟಿಗೆ ಉಪಸ್ಥಿತಪಡಿಸಿನ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಗೌರವಾನ್ವಿತ ಗಣೇಶ್ ಕುಲಾಲರುಲರು ಅರೆಗೆ ಯಾನ್ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾನರತ್ತು ಈ ಸಂದರ್ಭ ಉಪಸ್ಥಿತಪಡಿಸಿನ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಶ್ರೀಮತಿ ಗಾಯತ್ರಿ ಉಪಸ್ಥಿತಿ ಉಳ್ಳರು ಅರೆಗಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಸಂದರ್ಭ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಶ್ವೇತಾ ಪೂಜಾರಿ ಉಳ್ಳರು ಅರೆಗಲ ಯಾನ್ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾನರತ್ತು ಈ ಸಂದರ್ಭ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಆದರ್ಶ್ ಶೆಟ್ಟಿ ಎಕ್ಕಾರ್ ಆರ್ಲ ಉಪಸ್ಥಿತಪಲ್ಲರು ಅವಮಾನರತ್ತು ನಮ್ಮ ಕದ್ರಿ ವಾರ್ಡ್ದ ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಮನೋಹರ್ ಶೆಟ್ಟಿ ಉಪಸ್ಥಿತವಲ್ಲರು ಅರೆಗಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಯುವ ಮೋರ್ಚಾದ ಪ್ರಮುಖರಾಗಿನ ಸಾಕ್ಷಾತ್ ಶೆಟ್ಟಿ ಉಳ್ಳರು ಅರೆಗಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಕದ್ರಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಭಾರಿ ಎಡ್ಡೆ ರೀತಿಯ ಕೊಡುಗೆಯನ್ನು ಕೊಡ್ತಿನಂಚಿನ ವಿಶ್ವ ಹಿಂದೂ ಪರಿಷತ್ತ ಪ್ರಮುಖರಾಗಿನ ಮನೋಹರ್ ಸುವರ್ಣೇರು ಉಳ್ಳರು ಅರೆಗಲ ಯಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಹಿಂದುಳಿದ ವರ್ಗದ ಜಿಲ್ಲಾ ಮೋರ್ಚಾದ ಅಧ್ಯಕ್ಷರು ಮಹೇಶ್ ಜೋಗಿ ವಕೀಲರು ವೇದಿಕೆಗೆ ಉಪಸ್ಥಿತರು ಅರೆಗಲ ಯಾನು ಈ ಸಂದರ್ಭ ಸ್ವಾಗತ ಮಲ್ತೊಂದು ನನ್ನ ದುಂಬು ವೇದಿಕೆ ತಿನ್ನಕಲು ಕಾರ್ಯಕ್ರಮ ತುಮಕೂರು ನಂದಿಕೇನೊಂದು ಸೊಲ್ಮೇಲು ಶ್ರೀಯುತ ಟಿ ವೇದವ್ಯಾಸ್ ಕಾಮತ್ ಮೇರೆಗೆ ವೇದಿಕೆ ಪುನಂಚಿತ್ತಿನ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಾತ ಪಿಲಿಕ್ಲೆಗಳ ಗೌರವ ಅರ್ಪಣೆಯನ್ನು ಸಲ್ಲಿಕೆ ಮಲ್ಪನಂಚಿತ್ತಿನ ಪಡ್ತು ವೇದಿಕೆ ನಮ್ಮ ಮಾಜಿ ಸಂಸದರು ಅಂಚನೆ ಕುಡ್ಲ ಪ್ರತಿಷ್ಠಾನದ ಮಾರ್ಗದರ್ಶಕರಾದ ಪುನಂಚಿತ್ತಿನ ನಳಿನಣ್ಣಲ್ಲೇರು ದೂರದ ಬ್ಯಾಂಗ್ಳೂರು ನಮ್ಮ ಕಾರ್ಯಕ್ರಮಕ್ಕಾಗಿ ಆಗಮಿಸಿರುವಂತಹ ಗೌರವಾನ್ವಿತ ರಾಕೇಶ್ ಅಡಿಗ ನಮ್ಮೊಂದಿಗಿದ್ದಾರೆ ಹಾಗೆ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಅಂಚನೆ ಮೀನುಗಾರಿಕಾ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಉಪನಂಚಿತ್ತಿನ ನಿತಿನ್ ಕುಮಾರ್ ಮಾತೆರ್ಲ ಜೊತೆ ಆದಿತ್ತೊಂದು ಗೌರವನ ಸಲ್ಲಿಕೆ ಮನ್ಪಡು ಬಂದು ಬಿನಂತಿನ ಮಲ್ತೊಂದಲ್ಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪಿಲಿಕೆಲೆಗೆ ನಮ್ಮ ಶಾಲದ ಮಾನಾದಿದ್ದೊಟ್ಟಿಗೆ ನೆಂಪುದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದು ಬಾರಿ ಪರ್ಲುದೊಂಜಿ ಭಾವಚಿತ್ರಣಕ್ಕೆ ಅರ್ಪಣೆ ಮಲ್ತೊಂದುಲ್ಲ ಐತ ಒಟ್ಟಿಗೆ ಗೌರವ ಧನನ್ಲ ಸಮರ್ಪಣೆ ಮಲ್ತೊಂದು ಪಿಲಿ ಪರ್ಬ ಎಸಲ್ ಮೂಜಿ ಈ ವೇದಿಕೆಡು ಪಾಲ್ದ್ಯತನ ಚಿತ್ರಣಗಳಿಗೆ ಸಭೆ ನೆಂಪುದ ಹೊರಟು ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಪಿಲಿ ಗೊಬ್ಬುದ ಮೆತ್ತು ನಿಕ್ಲೆಗೊಪ್ಪನ ಚಿತ್ತಿನ ಅಭಿಮಾನ ನಿತ್ಯ ನಿರಂತರವಾದಿ ಪಡು ಪನ್ಪಿನ ಆಶಯನ ದುಂಬುದಿಡ್ಡೊಂದು ವೇದಿಕೆಡು ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದುಲ್ಲ ಎಸ್ ಅಂಚನೆ ವೇದಿಕೆ ಮಿತ್ರ ರಾಕೇಶ್ ಅಡಿಗ ಮೇರುಲೇರು ಬಿಗ್ ಬಾಸ್ ಸೀಸನ್ 9 ದ ರನ್ನರ್ ಅಪ್ ಮೇರು ಅಂಚನೆ ಅಲೆಮಾರಿ ಪನ್ಪುನ ಚಿತ್ರಗಳು ಅರಮಾಲಿ ಅನ್ನುವ ಚಿತ್ರದಲ್ಲಿ ವಿಲ್ಲನ್ ಪಾತ್ರದಲ್ಲಿ ಬಹಳ ಅದ್ಭುತವಾದಂತಹ ಒಂದು ಆಕ್ಟಿಂಗ್ ಅನ್ನ ತೋರಿಸಿದ್ದಾರೆ ಹಾಗೆ ಮಂಡ್ಯ ಟು ಮುಂಬೈ ಪ್ರೀತಿಯಿಂದ ಹೀಗೆ ಅನೇಕ ಚಿತ್ರಗಳಲ್ಲಿ ಅಭಿನಯಿಸಿದ್ದಾರೆ ಮರ್ಯಾದೆಯ ಪ್ರಶ್ನೆ ಅನ್ನುವಂತಹ ಒಂದು ಚಿತ್ರ ಅವರದ್ದು ಇನ್ನು ರಿಲೀಸ್ ಆಗ್ಲಿಕ್ಕಿದೆ ಸೊ ಆಲ್ ದ ಬೆಸ್ಟ್ ನಿಮ್ಗೆ ಈ ಚಿತ್ರಕ್ಕೆ ಎಲ್ಲ ರೀತಿಯ ಸಕ್ಸಸ್ ಸಿಗ್ಲಿ ಅಂತ ನಾವು ಈ ಸಂದರ್ಭದಲ್ಲಿ ಆಶಿಸ್ತೇವೆ ಅಂಚನೆ ವೇದಿಕೆದ ಮಿತ್ತು ಉಪುನಚಿನ ತಂಡ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ಬಾರಿ ಪುರ್ಲದ ಪ್ರದರ್ಶನ ಕೊರ್ದು ಇತ್ತೆ ನೆನಪಿನ ಕಾಣಿಕೆನು ಕೊರ್ಪುನಂಚಿನ ಕ್ಷಣ ಅಂಚನೆ ನಮ್ಮೊಟ್ಟಿಗೆ ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಲೌಲೇರು ಸೊ ಅರ್ನ ವಾಯ್ಸ್ ನಿಕುಲ್ ಕೇಂದುಪರೆ ಇನ್ಸ್ಟಾಗ್ರಾಮ್ ಅಡ ಅರ್ನ ಒಂಜ ಆಕ್ಟಿವಿಟೀಸ್ ತೂದುಪ್ಪೇರು ಪಿಲಿತ ಟೀಮ್ ರೌಂಡ್ ಆದು ಉಂಟು ರೌಂಡ್ ಆದು ಪಿಲಿತಕುಲು ಶೋಕುಡು ರೌಂಡ್ ಆದು ಉಂತೋಡು ದಾಯಂದು ಪಂಡ ಪೊರ್ಲ ಕ್ಷಣನ ನಮ್ಮ ಕ್ಯಾಪ್ಚರ್ ಮನ್ಪಡು ಮಾತೆರ್ಲ ಪೊರ್ಲುಡು ಬರೋಡಾಂಡ ಆ ಫೋಟೋಗು ಪೋಸ್ಲ ನಮ್ಮ ಶೋ ಕುಡುಂತದು ಕೊರಡು ಒರ ಜೋರಾಯನಂಚಿನ ಚಪ್ಪಾಳೆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡಗು
ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪ್ಪುನಂಚಿನ ಮಾತ ಬಿನ್ನೆರೆಗ್ಲ ಮೋಕೆದ ಸೊಲ್ಮೆನು ಸಂದಾಂದುಲ್ಲ ಹೊರ ಒಂಚೂರು ಗೊತ್ತುಂಡು ನಾನು ಒಂಜಿ ತಂಡ ವೇದಿಕೆಗೆ ಬರಿಯರೆ ಉಪ್ಪುನು ಒಂಚೂರು ಎನರ್ಜಿ ನಿಕಲು ದಿಯೋಲಿ ಒಂಜಿ ತಂಡಗಾತ ಇಲ್ಲಿ ಒಂಚೂರು ಬಗದುಕೊಳ್ಳೋಡ ಟ್ರೋಫಿ ತೋಜಿ ಸೊಲ್ಮೆಲು ಟೀಮ್ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ವೇದಿಕೆ ನಿಕ್ಲೆಗೆ ಗೌರವದ ನೆಂಪದ ಕಾಣಿಕೆನ ಸಂದಾಯ ತಮ್ಮಲ್ ತಂದಲ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಮಾತ ಅತಿಥಿ ನಕ್ಲೆಗೆ ಒಂಜಿ ಸಂದರ್ಭಡು ನಮ್ಮ ಸೊಲ್ಮೆ ಸಂದಾವದಲ್ಲ ವೇದಿಕೆಗೆ ಬತ್ತಿದೆ ತಂಡಗ ಗೌರವನು ಕೊರ್ನೆಕ ಅಂಚನೆ ಇತ್ತ ಮೇಡಮ್ ರಾಕೇಶ್ ಅಡಿಗಾರಿ ಒಂಜಿ ರಡ್ಡು ಪಾತೆರ ಬಕ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರ ಹರೀಶ್ ರೈಕುಲ್ಲ ಒಂಜಿ ರಡ್ಡು ಪಾತೆರೋಡು ಎಸ್ ಸೊ ರಾಕೇಶ್ ಅಡಿಗ ಅವರೇ ಫಸ್ಟ್ ಆಫ್ ಆಲ್ ವೆಲ್ಕಮ್ ಮಂಗಳೂರಿಗೆ ಬಂದಿದ್ದೀರಿ ಸೊ ಮಂಗಳೂರು ನಿಮಗೆ ಚೆನ್ನಾಗಿ ಅನಿಸಬಹುದು ಅಂತ ನಮ್ಮ ಒಂದು ಅನಿಸಿಕೆ ಹಾಗೆ ಸಾಂಪ್ರದಾಯಿಕ ಕಲೆಯನ್ನ ವೀಕ್ಷಿಸಿದ್ರಿ ನಿಮ್ಮ ಚಿತ್ರ ಕೂಡ ಬರ್ತಾ ಇದೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತು ಕಲ್ಲೇಗ ಎಲ್ರಿಗೂ ನಮಸ್ಕಾರ ಎಲ್ರಿಗೂ ನಮಸ್ಕಾರ ಮೊದಲನೇದಾಗಿ ವೇದವ್ಯಾಸ ಕಾಮತ್ ಸರ್ ತುಂಬಾ ಥ್ಯಾಂಕ್ಸ್ ನಿಮಗೆ ಇಲ್ಲಿಂದಾನೇ ನನ್ನ ನಮಸ್ಕಾರ ಯಾಕಂದ್ರೆ ಕಂಬಳಕ್ಕೆ ಕರೆಸಿದ್ರಿ ಇಲ್ಲಿಗೆ ಕರೆಸಿದ್ರಿ ಸಾಕಷ್ಟು ವೇದಿಕೆ ಕಾರ್ಯಕ್ರಮಕ್ಕೆ ನನ್ನ ಕರೆಸಿದ್ದೀರಾ ಆ್ಯಂಡ್ ನಾನೊಬ್ಬ ಸೆಲೆಬ್ರಿಟಿ ಅಥವಾ ಏನು ಆ ಥರ ಕರೆಸಿಲ್ಲ ಇವನು ನಮ್ಮ ಹುಡುಗ ಅಂತ ಕರೆಸಿದ್ದೀರಾ ಸರ್ ತುಂಬ ಧನ್ಯವಾದಗಳು ನಿಮಗೆ ಹಾಗೂ ಜಗದೀಶ್ ಅವ್ರಿಗೂ ತುಂಬ ಧನ್ಯವಾದಗಳು ಯಾವಾಗಲೂ ನನಗೆ ಬ್ರದರ್ ಥರ ಸಪೋರ್ಟ್ ಮಾಡಿದ್ದಾರೆ ನಾನು ಮೊದಲನೇ ಬಾರಿ ಈ ಥರ ಡ್ಯಾನ್ಸ್ ನೋಡಿದ್ದು ತುಂಬ ಖುಷಿ ಆಯಿತು ಒಂದೇ ಒಂದು ಮಾತು ಹೇಳಕ್ಕೆ ಇಷ್ಟಪಡ್ತೀನಿ ಎಲ್ಲರಿಗೂ ಕರ್ನಾಟಕದ ಹಲವು ಭಾಗಗಳಲ್ಲಿ ನಮ್ಮ ಜಾನಪದ ಸಂಸ್ಕೃತಿ ಆಲ್ಮೋಸ್ಟ್ ವ್ಯಾನಿಷ್ ಆಗಿಬಿಟ್ಟಿದೆ ಬಟ್ ಇಲ್ಲಿ ಹೆಂಗೆ ಆ ಶ್ರೀಮಂತಿಕೆ ಉಳ್ಕೊಂಡಿದೆ ಇನ್ನೂ ಆ ಶ್ರೀಮಂತಿಕೆ ಎಷ್ಟು ರಿಚ್ ಆಗಿದೆ ಅನ್ನೋಕ್ಕೆ ನೀವೆಲ್ಲರೂ ಒಂದು ಕಾರಣ ಯಾಕಂದರೆ 10:30 ಆದರೂ ಎಷ್ಟು ಖುಷಿಯಾಗಿ ಎಷ್ಟು ಎನರ್ಜಿಯಿಂದ ಎಲ್ಲ ಇದ್ದೀರಾ ನಿಜವಾಗ್ಲೂ ನನ್ನ ಲೈಫಲ್ಲಿ ಈ ಥರ ಒಂದು ಎನರ್ಜಿ ಇಷ್ಟೊತ್ತಾದರೂ ಸ್ಮೈಲಿಂಗ್ ಫೇಸಸ್ ಎಲ್ಲರೂ ನಿಜವಾಗ್ಲೂ ನಾನು ಮೊದಲನೇ ಬಾರಿ ನೋಡ್ತಾ ಇರೋದು ನಿಮ್ಮೆಲ್ಲರಿಗೂ ನನ್ನ ನಮಸ್ಕಾರಗಳು ಹಾಗೂ ಬಿಗ್ ಬಾಸ್ ಅಲ್ಲಿ ತುಂಬ ಪ್ರೀತಿ ತೋರಿಸಿದ್ದೀರಾ 22ನೇ ತಾರೀಕು ನವೆಂಬರ್ ನಮ್ಮ ಸಿನಿಮಾ ಬರ್ತಾ ಇದೆ ಮರ್ಯಾದೆ ಪ್ರಶ್ನೆ ಅಂತ ಖಂಡಿತ ನೀವು ಏನೇನು ನನ್ನ ಮೇಲೆ ನಂಬಿಕೆ ಪ್ರೀತಿ ಇಟ್ಕೊಂಡಿದ್ದೀರಾ ಅದನ್ನು ಉಳಿಸ್ಕೊತೀನಿ ತುಂಬ ಚೆನ್ನಾಗಿ ಬಂದಿದೆ ಮಂಗಳೂರಲ್ಲೂ ರಿಲೀಸ್ ಆಗುತ್ತೆ ನವೆಂಬರ್ 22 ದಯವಿಟ್ಟು ಒಮ್ಮೆ ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ಧನ್ಯವಾದಗಳು ರಾಕೇಶ್ ಅಡಿಗ ಅವರಿಗೆ ಅವರು ಅಭಿನಯ ಮಾಡಿದಿರುವಂತಹ ಜೋಶ್ ಸಿನಿಮಾ ತಮ್ಮ ಮೊದಲೇ ಸಿನಿಮಾ ಅಂತ ಕಾಣ್ತದೆ ಯೂತ್ಗೆ ಯುವಜನತೆಗೆ ಒಂದು ಉದಾತ್ತವಾದಂತಹ ಸಂದೇಶ ಒಂದು ಮೆಸೇಜ್ ಅನ್ನ ಕೊಟ್ಟಿರುವಂತಹ ಸಿನಿಮಾ ಬಹಳಷ್ಟು ಯಶಸ್ವಿಯಾಗಿ ನಡೆದಿತ್ತು ಅದು ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬದ ಸೀಸನ್ 3 ವೇದಿಕೆಗೆ ತಮಗೆ ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಂತ ಸ್ವಾಗತ ಧನ್ಯವಾದವನ್ನ ಸಲ್ಲಿಸ್ತಾ ಮಾತೇರ್ಲ ಒಂಜಿ ಜೋರಾದ ಕೈತಾಟಿದ ಗೌರವನರೇ ಕೊರಡು ಬಂದಕ್ಕೆ ಏನೊಂದಲ್ಲ ಹಾಗೆ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದಂತಹ ಹರೀಶ್ ರೈಗಳು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನ ಆಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ನಮ್ಮ ಮಾತೇರ್ನೆಲ್ಲ ಆದರಣೀಯ ನಾಯಕರು ನಳಿನ್ ಕುಮಾರ್ ಕಟೀಲ್ ಬುಕ್ಕ ನಮ್ಮ ಪ್ರೀತಿದ ಶಾಸಕರು ವೇದವ್ಯಾಸ ಕಾಮತರು ಬುಕ್ಕ ಒಂಜಿ ಮಲ್ಲ ತಂಡ ನರೇಶ್ ಅಣ್ಣರು ದಿವಾಕರಣ್ಣೆ ಗಿರಿಧರ್ ಶೆಟ್ಟನಕ್ಲು ಮಾತ ಕರಿನ 3 ವರ್ಷದ ಇಂಚಿ ಭಾರಿ ಶೋಕುಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಪಿಲಿನಲಿಕೆಯನ್ನು ಒರಿಪವನು ಒಂಜಿ ಕೆಲಸವನ್ನು ಬುಕ್ಕ ಜನ ಮಸ್ತ್ ಜನಕ್ಕುಲೆಗೆ ಪಟ್ಟು ಒಂಜಿ ಕೆಲಸ ಮಾಡ್ತಂದಿದ್ದು ಎಂಕ ನೆಟ್ಟು ಭಾರಿ ಖುಷಿಯಾಯಿನದಾದ ಬಣ್ಣ ನವನಿತಣ್ಣ ಪಿಲಿವೇಷ ತಾಸೆದ ನೆತ್ತ ಒಟ್ಟಿಗೂ ಈ ಪರಂಪರೆದಾದ ಈರು ಪೇಜಾವರ್ ಸರ್ ವೆಂಕಟೇಶ ಭಟ್ರು ಭಾರಿ ಶೋಕು ಪಂಡೊಂದುಲ್ಲರು ಇಲ್ಲ ಟಿವಿ ಕುಲ್ಲುದು ತೂಪನಕ್ಲೆಗ್ಲ ಎಂಕ್ಲೆಗ್ಲ ಬಜಿ ಪಿಲಿವೇಷ ತೂ ಒಂದಿತ್ತಾತೆ ಅಂಡ್ ಈ ಪಿಲಿವೇಷ ಪಂಡದಾದ ನೆತ್ತ ಪರಂಪರೆ ಪಂಡದಾದ ತಾಸೆದ ಐಟ್ ಆಪಣ ಎಲ್ಲೆಲ್ಲ ಮಿಸ್ಟೇಕ್ ಇರುತ್ತೆ ಪರಂಪರೆ ಭಾರಿ ಶೋಕುಡು ಇಡೀ ತುಳುನಾಡಿಗೆ ಮಾತ್ರ ನಮ್ಮ ಇಡೀ ರಾಜ್ಯಗೂ ಜನಕ್ಲೆಗೆ ಪಿಲಿವೇಷದ ಬಗ್ಗೆ ಒಂದು ಎಡ್ಡೆ ಪಾಠ ನಿಕ್ಲೆಡ್ದ ಪಂಡ ಐನ ಬಗ್ಗೆ ಒಂದು ಜ್ಞಾನನ ಮೂಡಿಸೋ ಕೆಲಸ ಎಲ್ಲ ನಿಕ್ಲೆಡ್ದ ಒಂದುಂಡು ಯಾನ್ ಪಿಲಿವೇಷ ತಂಡದೊಟ್ಟಿಗೂ ಈ ತಾಸದಗಳೊಟ್ಟಿಗೂ ನಿಕ್ಲೆಗ್ ಒಂದು ವಿಶೇಷವಾದ ಧನ್ಯವಾದ ಪಂಡದ ಎಂಕ್ಲೆಗ್ ಈ ವೇದಿಕೆ ಗೌರವ ರೈಟ್ ಯಾನು ಬುಕ್ಕೊಂಜಿ ಮಲ್ಪೋಡು ಕಾಂಡಿಡ್ದುಕ 3-4 ಜನ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಂದಿರ ಭಾರಿ ಖುಷಿ ಅಂಡ್ ಎಂಕೆ ಬನ್ನಾಗ ತಿಕ್ಕಿನಾಗ ಪಂಡೆ ಚೇತಂಡ ನಿಶೇಷ ಮಾತ ಭಾರಿ ಶೋಕುಡು ಕಾಂಡಿಡ್ದು ಇತ್ತೆ ರಾತ್ರಿ ಅಂಡ್ ಅವೇ ಎನರ್ಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಲ್ಲ ಅಕ್ಲೆಲ್ಲ ಒಂದು ಕಾರ್ಯಕ್ರಮಕ್ಕೆ ಮೆರುಗು ಗೊರಪನಗ್ಲು ಅದಕ್ಕೋಸ್ಕರ ಅಕ್ಲೆಲ್ಲ ಉಲ್ಲೇಖ ಮಲ್ತೊಂದು ಎಂಕ್ ಈ ಗೌರವ ಕೊರನೆಗೆ ಬಾರಿ ತರದಗ್ಗದನ್ನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಸೊಲ್ಮೆಲು ಹರೀಶ್ ಅಣ್ಣ ಬಾರಿ ಪೊರ್ಲುದ ಪಾತೇರ ಎಂಕಲ್ನ ಎಂಸಿದಕಲ್ ಎನರ್ಜಿ ನಲ್ಲ ಜಾಸ್ತಿ ಮಲ್ತಾರ ಮಾತ್ರ ಇರು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವೇದಣ್ಣನ ಕನಸದ ದೊಂಡ ಖಂಡಿತವಾದ ನಿಜಾರ್ಥ ಒಂದುಂಡು ಹರೀಶ್ ಅಣ್ಣನ ಪಾತೇರಕ್ಕೆ ಎನ್ನಗ ಅರಗಿ ವೇದಿಕೆ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರು ಸಭೆ ನೆಂಪುದ ಕಾಣಿಕೆನ
ಅರ್ಪಣೆ ಮನ್ಪಡು ರಾಕೇಶ್ ಅಡಿಗ ಮೇರೆಗೆ ಪ್ರೀತಿಯ ಕಾಣಿಕೆಯನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ. ತಮ್ಮ ಆಮಂತ್ರಣವನ್ನ ಮನ್ನಿಸಿ ವೇದಣ್ಣನ ಕರೆಯನ್ನ ಆಲಿಸಿ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. ತಮಗೆ ಪ್ರೀತಿಪೂರ್ವಕ ಧನ್ಯವಾದ, ವಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಅವರು ಒಂದೆರಡು ಮಾತುಗಳನ್ನ ಆಡ್ಬೇಕು. ಅವ್ರು ಮಾತಾಡೋದನ್ನ ಕೇಳೋದೇ ಒಂಥರ ಚೆನ್ನಾಗಿರುತ್ತೆ. ಯಾಕಂದ್ರೆ ಆರ್ಜೆ ಅವರು ಕ್ವಿಕ್ ಆಗಿ ಒಂದೆರಡು ಮಾತು ಆರ್ಜೆ ಆಗಿದ್ದೆ. ಎಂಚವಲಾರು ಕುಡ್ಲಾ, ವೇರ್ ಈಸ್ ದ ಎನರ್ಜಿ, ಕಮಾನ್ ಎಂಚವಲಾರು ಅಷ್ಟೇ. ಒಂತೆ ಬರ್ಕೊಂಡು ಆ 2 ಲೈನ್ ಅಷ್ಟೇ, ಅದಕ್ಕಿಂತ ಜಾಸ್ತಿ ಕೇಳಬೇಡಿ. ಬಟ್ ವಾಟ್ ಅನ್ ಎನರ್ಜಿ, ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಎಂಟೈರ್ ಟೀಮ್ಗೆ. ಬಿಕಾಸ್ ಲೈಫಲ್ಲಿ ಫಸ್ಟ್ ಟೈಮ್ ಇಷ್ಟು ಹತ್ತಿರದಿಂದ ಈ ಥರದ್ದು ಒಂದು ಪರ್ಫಾರ್ಮೆನ್ಸ್ ನೋಡಿದ್ದು. ಬಟ್ ಅಮೇಝಿಂಗ್ ಆಗಿರುವಂಥ ಎನರ್ಜಿ. ಒಂದು ಬಿಲ್ಡಿಂಗ್ ಗಟ್ಟಿ ಇರಬೇಕಂದ್ರೆ ಬುಡ ಗಟ್ಟಿ ಇರಬೇಕಂತೆ, ಒಂದು ಮರ ಗಟ್ಟಿ ಇರಬೇಕಂದ್ರೆ ಅದರ ರೂಟ್ಸ್ ಗಟ್ಟಿ ಇರಬೇಕಂತೆ. ಮಂಗಳೂರಿನಲ್ಲಿ ಆ ರೂಟ್ಸ್ ತುಂಬ ಗಟ್ಟಿ ಇದೆ. ತುಂಬ ಚೆನ್ನಾಗಿ ಒಂದು ಸಂಸ್ಕೃತಿನ ಒಂದು ಈ ಒಂದು ಚಿಕ್ಕ ಮರಿ ಟೈಗರ್ ಇತ್ತಲ್ವಾ, ಅದ್ರಲ್ಲಿ ಕಾಣ್ತದೆ. ಅಂದರೆ ಅದಿನ್ನೂ ಬೆಳೆದು ದೊಡ್ಡದಾಗಿ ಹೋಗೋವರೆಗೂ ಕೂಡ ಆ ಸಂಸ್ಕೃತಿನ ಹಾಗೆ ಮುಂದಕ್ಕೆ ತಗೊಂಡು ಹೋಗ್ಲಿಕ್ಕೆ ಇವತ್ತು ಇಷ್ಟು ತಂಡ ಇದನ್ನು ಆರ್ಗನೈಸ್ ಮಾಡಿದ್ದಕ್ಕೆ, ನಮ್ಮನ್ನ ಕರೆದಿದ್ದಕ್ಕೆ ಧನ್ಯವಾದಗಳು. ಸಖತ್ ಸ್ಟುಡಿಯೋ ಕಡೆಯಿಂದ ಒಂದು ಸಿನಿಮಾ ಮಾಡಿದ್ದೀವಿ, ಮರ್ಯಾದೆ ಪ್ರಶ್ನೆ. ಸೊ ಮಂಗಳೂರು ಜನ ನೋಡಲಿಲ್ಲ ಅಂದರೆ ಮರ್ಯಾದೆ ಪ್ರಶ್ನೆ. ದಯವಿಟ್ಟು ನವೆಂಬರ್ 22ಕ್ಕೆ ನೋಡಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಅವರಿಗೆ ಗಿರಿಧರ್ ಶೆಟ್ರು ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಹಾಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲರಿಗೂ ಧನ್ಯವಾದಗಳನ್ನ ತಿಳಿಸ್ತಾ ಇತ್ತೆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಬಾರಿ ಒಂಜಿ ಗರ್ದಿಡು ವೇದಿಕೆಗೂ ಬತ್ತರೆ ಇತ್ತೆ ನಿರ್ಗಮನ ಆಪುನಂಚಿನ ಪೊರ್ತು ವಿರಾಮದ ನಲಿಕೆದೊಟ್ಟಿಗೆ ವೇದಿಕೆ ಎಡ್ದುಬೋಡು. ಈ ಸರ್ತಿ ಊದುಗು ಸರಿಸುಮಾರು 100 ಬಿಲಿಯನ್ ಜಪಡ ದಿನಚಿತ್ತಿನ ಸಂಸ್ಥೆ ಇತ್ತೆ ಇನಿ ಪ್ರದರ್ಶನ ಕೊಡ್ದಾಂಡ್ ನನ್ನದೊಂಬಗು ವಿರಾಮದ ನಲಿಕೆ ಪಂಡ ವೇದಿಕೆ ಎಡ್ದು ನಿರ್ಗಮನ ನಲಿಕೆದೊಟ್ಟಿಗೆ ಅವಾರ್ಡು ನೆಕ್ಕಲ ಮಾರ್ಕ್ಸ್ ಉಂಡು. ಟೀಮ್ ಕಲ್ಲೇಗ ಟೈಗರ್ಸ್ ನನ್ನ ದುಂಬುಗು ವೇದಿಕೆ ಹಿಡಿದು ವಿರಮಿಸವನ ಚಿತ್ತಿನ ನಲಿಕೆದೊಟ್ಟಿಗೆ ದುಂಬುವರಿಯೋಡು ಬಂದಕ್ಕೆ ಏನೊಂದಲ್ಲ. ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು.
ಕಲೆಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ತೂದು ನನ್ನ ಒಂಚಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು ಐಡ್ತು ಬುಕ್ಕ ನಮ್ಮ ಸೇರ್ದಿನ ಕಿನ್ನಿ ಪಿಲ್ಲಿಕ್ಲೇನವರ ವೇದಿಕೆಗೆ ಲೆಪ್ಪರ ನಮ್ಮ ಮಾತರ್ಲ ಕಾತೊಂದುಲ್ಲ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುರುಂಚಿನ ಪಿಲಿ ಪರ್ಬ 2024 ಲೇಸಿಡ್ ನಮ್ಮ ಉಲ್ಲ ಆಲ್ಮೋಸ್ಟ್ ಆಂಡ್ ಒರ್ಂಬ ತಂಡದ ಪರ್ಫಾರ್ಮೆನ್ಸಸ್ ನಮ್ಮ ತುಯ್ಯ ಬಾರಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಕೊರಿಯರ್ ನನ್ನ ಕರೆನ ಒಂಜಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು ವೇದವ್ಯಾಸ ಕಾಮತ್ ಸರ್ ನಮ್ಮೊಟ್ಟಿಗೆ ವೇದಿಕೆಡೆ ಯುವ ಮೋರ್ಚಾದ ಉಪಾಧ್ಯಕ್ಷರು ಗೌರವಾನ್ವಿತ ಸಂಜಿತ್ ಶೆಟ್ಟಿ ವೇದಿಕೆಡುಲ್ಲರು ಅರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ಗ್ರಾಮ ವಾಸ್ತವ್ಯದ ಚಿಂತನೆ ಕೊರನ ಪ್ರಮುಖರಾದ ಶ್ರೀನಿವಾಸ್ ನಾಯ್ಕ್ ಇಂದಾಜೆ ಉಪಸ್ಥಿತವಲ್ಲರ ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಕಚೇರಿದ ಪ್ರಮುಖರಾದ ಮಸ್ತ್ ವರ್ಷದಿಂದ ನಿರಂತರವಾದ ಬೆನಂದುಪುರಂಚಿನ ಗುರು ಶರಣ್ ಇನಿ ವೇದಿಕೆ ಉಪಸ್ಥಿತವಲ್ಲರು ಅರೆಗ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕುಡೋರ ಬತ್ತಿನ ಮಾಥ ಬಿನರೆಗ್ಲ ನಮ್ಮ ಸ್ವಾಗತನು ಬಯಸೊಂದುಲ್ಲ ಅಂಚನೆ ಕುಡೋರ ಸ್ವಸ್ತಿಕ ಕಾಲೇಜ್ ದಕ್ಲೆಗೆ ನಮ್ಮ ಒರ ಸೊಲ್ಮೆನ ಸಂದ ಒಂದುಲ್ಲ ಬಾರಿ ಪೊರ್ಲುಡು ಒಂಜಿ ಸ್ವಯಂ ಸೇವಕರಾದ ಇನಿ ನಮಕ್ ಸಹಕಾರನು ಕೊಡ್ತಾರೆ ಅಂಚನೆ ಕುಡೋರ ಹೌಸ್ ಕೀಪಿಂಗ್ ಲೈಕ್ ಒವ್ವೇ ಒಂಜಿ ವೇದಿಕೆ ಒವ್ವೇ ಒಂಜಿ ಪರ್ಫಾರ್ಮೆನ್ಸ್ ಇರ್ದು ಬೊಕ್ಕ ಬೇಗ ಬದ್ದಿದ್ದು ವೇದಿಕೆದ ಮಿತ್ತು ಒಂಜಿ ಸ್ವಚ್ಛತಾ ಕೆಲಸನು ಮಲ್ಪುನಚಿನ ಬೇಲಿನ ಮೊಕ್ಕಲು ಮಂದಿರ ಮೊಕ್ಲೆಗ್ಲ ಒರ ಜೋರಾಯಿನ ಕೈ ಚಪ್ಪಾಳೆನು ಕೊರಡು ಪನ್ನೋದಕ್ಕೆ ಏನೋದಿಲ್ಲ ಅಂಚನೆ ನಮ್ಮ ಮೀಡಿಯಾದಕ್ಕೂ ಫೋಟೋಗ್ರಫಿ ಟೀಮ್ ದಕ್ಕಲು ಈ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟದ ಒಂಜಿ ಚಿತ್ರೀಕರಣನು ಮಲ್ತದುಲ್ಲೆರು ಸೋಷಿಯಲ್ ಮೀಡಿಯಾದ ಒಂಜಿ ಪಾಡೊಂದುಲ್ಲೆರು ಸೊ ಅಕ್ಲೆಗ್ಲ ಅವರ ಈ ಸಂದರ್ಭ ನಮ್ಮ ಸೊಲ್ಮೆ ಸಂದ ಒಂದುಲ್ಲ ಇತ್ತ ಕುಡೊಂಜಿ ಕೊನೆಯ ಟೀಮ್ ಲಾಸ್ಟ್ ದ ಟೀಮ್ನು ನಮ್ಮ ವೇದಿಕೆಗೆ ಲೆಪ್ಪುನಚಿನ ಪೊರ್ತು ಲಾಸ್ಟ್ ದ ಟೀಮ್ ಹೆಂಗ್ ಗೊತ್ತುಂಡು ಇತ್ತೊಂಚೂರು ಪೊರ್ತು ಹೆಚ್ಚ ಆತಡ್ ಆಂಡಲ ನಿಕಲ ಎನರ್ಜಿ ಒಂಚೂರು ಹೆಚ್ಚು ಉಪ್ಪೊಡದೆ ಹೊರ ಸೇರ್ದಿನ ಮಾತ ಬಿನರ್ಲ ಜೋರಾಯಿನ ಚೊಪ್ಪಾಳೆನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕ್ಲಿಗ್ ಈತ ಪೊರ್ಲದ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಅಂಚನೆ ಕಾಂಡಿಡ್ದು ಇಡಮಟ್ಟ ಸರಿಸುಮಾರು 10ನೇ ತಂಡ ವೇದಿಕೆ ಬರೋಂದುಪ್ಪನು ವಿಶೇಷವಾದ ಈ ಸರ್ತಿ ಥರ್ಡ್ ಅಂಪೈರ್ ಸಿಸ್ಟಮ್ ಅನ್ನು ನಮ್ಮ ಮುಲ್ಪ ಕಾಂತದ ಕಮಲಾಕ್ಷ ಬಜಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ಕಾಂಡಿಡ್ದು ಇದ ಮುಟ್ಟಲ್ಲ ನಮ್ಮ ಪಿರೋದ ಮೇಟ್ ಸ್ಕ್ರೀನ್ಡ್ ಬಾರಿ ಸೂಕ್ಷ್ಮವಾದ ತೀರ್ಪುಡು ಒಂಜಿ ಎಡ್ಮೆದ 7 ಭಾಗದ ಅತ್ಲ ಲೋಪ ಬರ್ರೆ ಬಲ್ಲಿ ಪಾರದರ್ಶಕವಾಯಿನಂಚಿತ್ತಿನ ತೀರ್ಪು ಮುಲ್ಪ ಆವುಡು ಪನ್ಪುನಂಚಿತ್ತಿನ ಹೊರಟು ರಡ್ ಹಿರಿಯ ಪಿಲಿವೇಶದ ಬಗ್ಗೆ ಮಸ್ತ್ ಅನುಭವತ್ತಿನ ಅನ್ಸುತ್ತಿನ ಕಮಲಾಕ್ಷ ಬಜಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ಕಾರ್ಯನ ಮಲ್ತೊಂದುಲ್ಲೇರು ಐತೊಟ್ಟಿಗೆ 5 ಜನ ತುಳುನಾಡದ ಬೇತೆ ಮರ್ಗಿಳ್ಳು ಸೇವೆನ್ ಕೊರೊಂದಪ್ಪನ ಅನ್ಸುತ್ತಿನ ಕದ್ರಿ ನವನೀಶ್ ಶೆಟ್ರು ಕೆ ಪೇಜಾವರ್ ವೆಂಕಟೇಶ್ ಭಟ್ರು ರೋಹನ್ ತೊಕೊಟ್ಟು ಬೊಕ್ಕ ಗಿರೀಶ್ ನಾರಾಯಣ್ ಕಾಂಡಿಡ್ದಿತ್ತ ಮುಟ್ಟ ಲಕಲ್ನ ಕೆಲಸ ನಕಲು ಮಲ್ತೊಂದುಲ್ಲೇರು ಅಕೇರಿದ ತಂಡ ಈ ವೇದಿಕೆ ಬರೊಂದುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕನ್ನಡ 3 ವರ್ಷದಂಚಿ ನಿರಂತರ ಬರೆದು ಕುಡ್ಲದ ಫುಡ್ ಫೆಸ್ಟಿವಲ್ ಆದಪ್ಪು ಅರ್ಥಪೂರ್ಣವಾಯಿನ ಅನ್ಸುತ್ತಿನ ಒಂಜಿ ಆಹಾರ ಮೇಳ ಊರುಗೂರೆ ಸಂಭ್ರಮನ ಪಡಪನ ಅನ್ಸುತ್ತಿನ ಒಂಜಿ ಅದ್ಭುತವಾಯಿನ ಅನ್ಸುತ್ತಿನ ಕಾರ್ಯಕ್ರಮ ಅಂದ ಪನೊಲಿ ಅಂಚನೆ ಪಿಲಿ ಪರ್ಬ ಕುಡ್ಲದ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅಂದಂಡು ಪಿಲಿ ಪರ್ಬ ಅಂದು ಒಂಜಿ ಸಂಕೋಚ ಸಂದೇಹದ ಅಂತ ಖಂಡಿತವಾದ್ಲ ಪನೊಲಿ ಅಂಚಿನ ಒಂಜಿ ಅರ್ಥಪೂರ್ಣವಾಯಿನ ಅನ್ಸುತ್ತಿನ ಆಯೋಜನೆ ಈ ವೇದಿಕೆ ಈ ಕಾರ್ಯಕ್ರಮ ಕನ್ನಡ 2 ವರ್ಷ ಈ ಸರ್ತಿ 3ನೇ ವರ್ಷದಂಚಿ ಆವೊಂದುಂಡು ಐತೊಟ್ಟಿಗೆ ಕನ್ನಡದ ಮೇರು ನಟೆ ಅನಂತ ನಾಗಗ್ ಅನಂತ ಅಭಿನಂದನ ಪನ್ಪನ ಅನ್ಸುತ್ತಿನ ಒಂಜಿ ಅರ್ಥಪೂರ್ಣವಾಯಿನ ಅನ್ಸುತ್ತಿನ ಸನ್ಮಾನದ ಕಾರ್ಯಕ್ರಮಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತದನಂದು ಪಂಡ್ರೆ ಬೊಕ್ಕರ ಪೆರ್ಮೆ ಪಡೆ ಒಂದು ಅಂಚನೆ ರಿಷಬ್ ಶೆಟ್ರಿಗೆ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನೆಕ್ ನಮ್ಮ ವೇದಣ್ಣೆ ನನ್ನ ದುಂಬುದ ದಿನೊಟ್ಟರೆಗ್ಲ ಒಂಜಿ ಸಾರ್ವಜನಿಕ ಅಭಿನಂದನದ ಕಾರ್ಯಕ್ರಮದ ಅಟ್ಟನೆಡುಲ್ಲೇರು ಎಂದು ಪನ್ಪನ ವಿಚಾರಧಾರದೊಟ್ಟಿಗೆ ನನ್ನ ದುಂಬುಗು ಅಕೇರಿದ ತಂಡ ಈ ವೇದಿಕೆ ಬರ್ರೆ ತಯಾರಾದುಂಡು ಎಕಡೆ ಪೊಳಲಿ ತಂಡದ ಪ್ರದರ್ಶನ ತೊನಗ ಮಸ್ತ್ ಜನ ಆ ತಂಡಗ ಅಭಿಮಾನಿಲೇರು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲೆಗೆ ಒಂಜಿ ಸಾರ ಸಂಖ್ಯೆದ ಅಭಿಮಾನಿಲೆತ್ತೇರಂದ ಅಂಡ ನನ್ನ ದುಂಬುಗು ಈ ವೇದಿಕೆ ಬರ್ಪನ ಅನ್ಸಿತ್ತಿನ ಈ ತಂಡಗ್ಲ ಅವೇ ರೀತಿದ ಅಭಿಮಾನಿಲು ಸೃಷ್ಟಿ ಆ ಒಂದುಲ್ಲೇರನ್ನ ಪಂಡ ಅವು ಮಲ್ಲ ಪಾತೆರತ್ ಆ ತಂಡದ ಬುದ್ಧರ ಪನೋಡ ದುಂಬೆ ನಿಕ್ಲೆ ಮಾತೆರಗ್ಲ ಗೊತ್ತ ಒಂದುಂಡು ಶರ್ಮಿಳಾ ಮೀನ್ ಓ ತಂಡ ಓಲ್ತು ಬರೋದು ಪಿಲಿ ಪರ್ಬ 2023 ಚಾಂಪಿಯನ್ಸ್ ತಂಡ ಒಂದು ಅವೇ ಕರೆನ ವರ್ಷ ಮೂಜಿ ವೇದಿಕೆಡ ಇನಾಮುನು ಗೆಂದಿನಂಚಿನ ಚಾಂಪಿಯನ್ ಆಯ್ನಂಚಿನ ತಂಡ ನಿಕಲ ಮಾತನಲ ಜೋರಾಯಿನ ಚಪ್ಪಾಳದ ಆಶೀರ್ವಾದದೊಟ್ಟಿಗೆ ವೇದಿಕೆದ ಮಿತ್ತು ಮುಳ್ಳಿ ಹಿಟ್ಲು ಫ್ರೆಂಡ್ಸ್ ರಿಜಿಸ್ಟರ್ಡ್
MFC ಮುಳಿಹಿತ್ಲು ತಂಡನ ನರದುಂಬಗ ವೇದಿಕೆಗೆ ಆತ್ಮೀಯವ ಸ್ವಾಗತ ಅಂತಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ ಎಸಳ್ಳು ಮೂಜೆತ್ತ ಅಕೇರಿದ ತಂಡ ಮುಳಿಹಿತ್ಲು ಫ್ರೆಂಡ್ಸ್ ನರದುಂಬಗ ವೇದಿಕೆ ಬರೋದಿಲ್ಲ ರೆಡಿ 1 2 3 ಮಾತೆಲ್ಲ ಒಂದು ಜೋರಾದ ಕೈ ತಾಡದೊಟ್ಟಿಗೆ ಎದ್ದುಕೊಂಡು
ತಯಾರುಲ್ಲರೆ MFC ಮುಳಿಹಿತ್ಲು ತಂಡ ಪರ್ಬದ ಪಿಲಿತ ಸಮಯ ಇತ್ತೆ ಶುರು ಆಪುನ್. ಕಪ್ಪು ಪಿಲಿತ ಸಮಯ ಶುರು ಆಪುನ್. ಮೊಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಒಂಜಿ ಅದ್ಭುತವಾಯಿನಂಚಿನ ಪ್ರದರ್ಶನ ಕೊಡ್ತೇರೆ. 40ನೇ ವರ್ಷದ ಸಂಭ್ರಮಾಚರಣೆ ಅಂಚಾದ ಈ ವೇದಿಕೆಡ್ ನಮ್ಮ ಅಕ್ಲೆಗೆ ನನೊಂಜಿ ಪುದರ್ಲ ಕೊರಲಿ ಕುಡ್ಲದ ಈತ್ ಜನಕ್ಲೆನ ಒಂಜಿ ಮೋಕೆ ತೂನಗ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ನನೊಂಜಿ ಪುದರ್ದಾದ ಬಂಡ ಮ್ಯಾಂಗಲೂರ್ ಫೇವರೇಟ್ ಚಾಂಪಿಯನ್ಸ್. ಓಕೆ, ಸೊ ಅಕಲು 40 ವರ್ಷದ ಸಂಭ್ರಮಾಚರಣೆ ನಿಪುಣರ್ದಾತ್ರ ಈತು ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರ್ನಿರ್ದಾತ್ರ ಯಾನ್ ಆ ಟೀಮ್ ಕೊಂಚ ಕವನ ಪನ್ಪೆ ಅಂಡ್ ನಮ್ಮ ಕುಡ್ಲದ ಮಾತೆರ್ಲ ವರ ವಾವ ಅಂದು ಪನ್ನೋಡು. ಓಕೆನಾ? ಆರ್ ಯು ಆಲ್ ರೆಡಿ? ಹೂವಿನ ಮಕರಂದವನ್ನ ಹೀರುತ್ತೆ ದುಂಬಿ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಕ್ಲಬ್ ಪರ್ಫಾರ್ಮೆನ್ಸ್ ಚಿಂದಿ ಚಿಂದಿ. ಅದಕ್ಕೆ ಕೈ ಚಪ್ಪಾಳೆ ಹೊಡೆದ್ರು ಮಂಗಳೂರಿನ ಮಂದಿ. ಪ್ರತಿ ವರ್ಷ ಒಳ್ಳೊಳ್ಳೆ ಪರ್ಫಾರ್ಮೆನ್ಸ್ ಬರುತ್ತೆ MFC ಅನ್ನ ನಂಬಿ. ಸೊ ನಮ್ಮ ಕುಡ್ಲದ ಒಂಜಿ ಪೆರ್ಮೆದ ತಂಡ ಬೊಕ ಮೊಕಲು 40ನೇ ವರ್ಷ ಒಳ್ಳೆರು ಖಾಲಿ ಮೊಕಲು ಪಿಲಿಗೊಬ್ಬು ಮಾತ್ರ ನಮ್ಮ
ಪಾಂಡೇಶ್ವರ ಡಿಪ್ಪುನ ಒಂಜಿ ದೇವಸ್ಥಾನಡ್ ಒಂಜಿ ಗೋಶಾಲೆನ ನಡಪಾವುನ ಒಂಜಿ ಪುಣ್ಯದ ಬೇಲೆಲ್ಲ ಒಂದುವೇ ತಂಡದಕಲು ಮಲ್ತೊಂದುಲ್ಲೇರು ಪಂಡ್ರೆ ಎಂಗ್ಲೆಗ್ ಪೆರ್ಮೆ ಆಪುಂಡು. ಎಂಗ್ಲೆನ ಪಿಲಿ ಪರ್ಬದ ಪೋಯಿ ವರ್ಷದ ಚಾಂಪಿಯನ್ ಟೀಮ್ ಮೂಜಿ ಕಡೆಟ್ ಇನಾಮ್ ಗೆಂದಿನ ಟೀಮ್ ಈ ಸರ್ತಿ ನಮ್ಮ ಪುತ್ತೂರ್ದ ಪಿಲಿ ನಲಿಕೆಡ್ಲ ಪರ್ಬಡ್ಲ ಪಿಲಿ ಗೊಬ್ಬುಡ್ಲ ಬಹುಮಾನ ಪಡೆಯಿನಂಚಿನ ಪೆರ್ಮೆದ ತಂಡಗ್ ನಮ್ಮ ಬೊಕ್ಕರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಸೊಲ್ಮೇಲು ಚೇತನ್ ಶೆಟ್ರಿಗೆ ನನ್ನ ದುಮುಗು ತೀರ್ಪುಗಾರರು ನಮ್ಮ MFC ದ ಪ್ರದರ್ಶನ ತೂದು ತೀರ್ಪುಗಾರರ ಅಭಿಪ್ರಾಯಕ್ಕೆ ಚೇತನ ಕೊಡ್ತು. ಕರೆನ ವರ್ಷ ಪಿಲಿ ಪರ್ಬ 2023 ವಿಜೇತ ತಂಡ MFC ಮುಳಿಹಿತ್ಲು. ಈ ಸತಿ 2024 ಸೀಸನ್ 3 ತನ್ನ ಅದ್ಭುತమైన ಚೆತ್ತಿನ ಪ್ರದರ್ಶನದ ತೂಪರಿಗೆ ನಮ್ಮ ಮಾತೇರನ ದುಮ ದಿಕ್ಕದಿದ್ದೇನೆ. ತೀರ್ಪುಗಾರನ ಪರವಾದ್ರೆ ಕದ್ರಿ ಕಂಬಳಗೊತ್ತು ನವನೀತ ಶೆಟ್ಟಿ MFC ದ ಈ ಪ್ರದರ್ಶನಕ್ಕೆ ಈರ್ದಾದವನ್ ಪರ್ ಅಂಚನೆ MFC ದ ಮಾರ್ಗದರ್ಶಕರ ದಯಮಲ್ತದು ವೇದಿಕೆದ ಮಿತ್ತು ಬರಡು ಪಂದ್ ಕೇಳೋದಿಲ್ಲ ಮುತಾಲಿಕೆ ವಯಸ್ಸಿನ ಕುಲು ದಯಮಲ್ತದು ವೇದಿಕೆದ ಮಿತ್ತು ಬರಡು ನಮ್ನಿತ್ ಶೆಟ್ರೆ ದಾದೆ ಪನ್ಪರ್ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಲಕ್ಷಾಂತರ ಜನಕುಲು ಈ ಪಂತನೆ ವೀಕ್ಷಣೆ ಮಲ್ತೊಂದುಲ್ಲೇರು. ಇತ್ತೆ ಚೇತನ್ ಬಂಡೇರು ಕುಡ್ಲದಕ್ಕೆಲ್ಲ ಫೇವರೇಟ್ ತಂಡ ಒಂದು ಆಂಡ ವೇದವ್ಯಾಸ ಕಾಮತೇರು ವಾ ತಂಡಲ್ನ ಐಕ್ ವಿಶೇಷ ಪ್ರಾತಿನಿಧ್ಯ ಕೊರ್ಲೆ ಪಂಪಿನ ಸೂಚನೆ ಕೆಲೆ ಕೊಡ್ತಿಜೇರು. 10 ತಂಡಲ ಸಮಾನವಾದ ದೃಷ್ಟಿಡ್ ಒಂದು ಈ ಪಂತಡ್ ಅಕುಲು ಪಾಲು ಪಡೆಯೋಡು ಪಂಪಿನ ಉದ್ದೇಶಡ್ ಗಿರಿಧರ್ ಶೆಟ್ರು ದಿವಾಕರ್ ಶೆಟ್ರು ಬೊಕ್ಕ ಮಾತ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರಮುಖರು ಒಟ್ಟು ಸೇರಿದು ಈ 10 ತಂಡದ ಪ್ರಮುಖರನ್ನ ಒಟ್ಟಿಗೆ ಮೀಟಿಂಗ್ ಮಲ್ತದೆ. ಅವಳು ನೆತ್ತ ಅನುಕ್ರಮಣಿಕೆಯನ್ನು ಚೀಟದೆತ್ತದ ನಿರ್ಧಾರ ಮಲ್ದಿನಿ. ಮಕ್ಕಳಿಗೆ 10ನೇ ತಂಡ ಬೈದಿನಿ, ಒಂದು ಚೀಟಿದೆತ್ತದ ಬೈದಿನ. ಸುರುತ್ತ ತಂಡೊಪ್ಪಡು ಅಕೆರಿದ ತಂಡೊಪ್ಪಡು ಒಂದು ಚೀಟಿದೆತ್ತದ ನಿರ್ಧಾರ ಆತಿನ ತಂಡಲು ಅಂಚಾದ ವಾ ತಂಡಲ ಸುರುತ್ತ ತಂಡತ್ತು ವಾ ತಂಡಲ ಅಕೇರಿದ ತಂಡತ್ತು ಕೊಂಬುದ ಸ್ವರ ಸುರುಕು ದೂರ ಅಡಿಕೆ ಉಂಡು ಅವಂಚನೆ ಕೇನೋಡು 5 ಪಕ್ಕ ತಾಸೆದ ಪೆಟ್ಟು ಈ ಪಿಲಿವೇಷ ಬಂಡ ಎಂಚ ಅಂದಕೆಂಡ ಪಿಲಿ ವೇಷನ ತೂದೇರ್ಲ ಪೋಪಿನತ್ತು ತಾಸೆದ ಪೆಟ್ಟು ಕೇಂದು ಪೋಪಿನಿ ಅಂಚ ಸುರುಟು ದೂರಡು ತಾಸೆದ ಪೆಟ್ಟು ಕೇಂಡು ಒಟ್ಟಿಗೆ ಬತ್ತಂಡು ಲಟ್ಟೆನೆ ಪಿಲಿಕುಲು ದೆರ್ತೊಂದು ಬತ್ತ ಬೊಲ್ದು ಗೊಂಡೆದ ಜಂಡೆ ಬೀಜ ಒಂದು ಆ ಜಂಡೆಲ ಒಂಜಿ ವಿಶೇಷ. ಆ ಜಂಡೆ ಫೈಬರ್ಡ್ ಮಲ್ದಿನ ಜಂಡೆ ಅತ್ತೆ ಅದೇ ಬೈಟ ಬೈತ ಬೈತಗೆ ಅದೇ ಅಲೆ ಬೈ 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 ಲೈಟ್ ವೆಯ್ಟ್ಲ ಉಂಡು ಆಚಾರಕ್ಲಾಂಡ್ ಸುಖಕ್ಲಾಂಡ್ ಅಪ್ಪೆ ಪಿಲಿ ಬನ್ನಾಗ ನೋಟದ ಮಾಲೆ ಎತ್ತಿನತ್ತ ನೋಟದ ಮಾಲೆ ಅವರ ಪಾಡಲ್ಲಿ ತೊಂದರೆ ಜಿತ್ತೆ ಓಲುಂಡು ಮಾಲೆ ನೋಟದ ಮಾಲೆನ ಹೊರ ಕಂತದ ಅಪ್ಪೆ ಪಿಲಿಕ್ ಪಾಡೋಡು ಪಿಲಿವೇಷಗೆ ನೋಟದ ಮಾಲೆ ಪಾಡ್ನ ಅವು ಆ ಪಿಲಿವೇಷ ತಂಡದ ಒಂಜಿ ವಿಶೇಷತೆನೆ ಅಂದು ನಮ್ಮ ಏತು ತಂಡಲೇನು ತೂಪ ಮಾರನೇ ಮೀದ ಪಿಲಿಕುಲು ಆ ಪಿಲಿಕುಲು ಬನ್ನಾಗ ಆ ನೋಟದ ಮಾಲೆದ ಒಂಜಿ ಗೌರವ ಅವು ದುಂಬುಲ ಇತ್ತಂಡು ಇತ್ತೆಲ ಆವೊಂದುಂಡು ಅವೇನು ಸಾಂಕೇತಿಕವಾದ ಅಕುಲು ಬನ್ನಗ ಪಾಡೊಂದು ಬತ್ತೇರು ಪಂತಗ ಬನ್ನಗ ಪಾಡ್ದಿಜೇರು ಸಭೆತ ಕೆಳಗೆ ತೋಜಾಯರ ಬೋಡದ ಅವೇನು ಪಾಡ್ನಿ ಪಂತದ ಕಲೊಕ್ಕು ಬನ್ನಗ ಅವೇನು ಪಾಡ್ದಿಜೇರು ಅವೇನು ದೆತ್ತಿತೇರು ಆಂಡ ಆ ನೋಟು ಪಾಡಿನ ಒಂಜಿ ಕ್ರಮ ಉಂಡು ಪಂಪಿನೇನು ಮೆರವಣಿಗೆ ಬನ್ನಗ ತೋಜಾದು ಕೊಡ್ತಾರೆ ಎಡ್ಡೆ ಆತ ನಾವು ಪಾಡ್ದಿನ 5 ಬೊಕ್ಕ ನಿಕೆಲ್ನ ಕಾಂಬಿನೇಷನ್ ದ ಬಗ್ಗೆ ಪನ್ಯರೆಜ್ಜಿ ಇರುವ ನಿಮಿಷ ಇಡೀ ಪ್ರೇಕ್ಷಕ ವರ್ಗನ ಒಂಜಿ ಮಂತ್ರಮುಗ್ಧರಾದ ಮಲ್ತಿನಂಚಿನ ಒಂಜಿ ತಂಡ ಒಂದು ಆ ಪಿರಮಿಡ್ ಧರಣಿ ಮಂಡಲ ಆನಾಗ ಪಿರಮಿಡ್ ರಚನೆ ಆನಾಗ ಈ ಮೇಯ್ಕ್ ಮೋನೆ ಪಾಡ್ದು ಆ ಪಿರಮಿಡ್ ದ ರಚನೆ ಮಲ್ತಾರೆ ನಿಕುಲ್ ಸುರೂತ ಅಪಗನೆ ತಾಟಿ ಈ ಮೇಡ್ದು ಬೂಡ್ದುಂಡು ಅವ್ವೇ ಮಿನಿ ಆಮೇಕೆ ಮಲ್ತದಿಂಡ ದಯಪಂಡ 3/4 ವರ್ಷ ಪ್ರೇಕ್ಷಕರು ಆಮೆ ಇಟ್ಟುಪ್ಪುನು ಅವೇನು ಮಲ್ದಂಡ ಆ ತಾಟಿಗೆ ನೆತ್ತ ಕುಬಲ್ ರಟ್ಟುದು ಹೊರ ತೋಜವಲ್ಲಿ ಅವೇನು ಕೊಡೋರ
ಅವು ತಾಟಿ ಬೊಟ್ಟೆರೆ ಏರ್ಲ ಪಂತಿನತ್ತೆ ಅಕುಲೆ ಬೊಟ್ಟಿರುತ್ತೆ ರಡ್ಡ್ ಜೋಕುಲು ಆ ನಲ್ತಿನ ಪೊರ್ಲು ಆ ಕಿನ್ನಿ ಪಿಲಿ ರಡ್ಡ್ ಪಿಲಿಕುಲು ಜಂಡೆ ಬೀಜರ್ಲ ಗೊತ್ತುಂಡ ಕೆಲೆಗೆ ಪಲ್ಟಿ ಹಾಕರ್ಲ ಗೊತ್ತುಂಡು ವಾನಮ್ನೆದ ಕಸರತ್ತು ಮಲ್ಪರ್ಲ ಗೊತ್ತಾಂಡು ಒರ ಅಂಚಿ ಮೋನೆ ಪಾಡ್ದು ಜೋಕುಲೆ ರಡ್ಡ್ ಜೋಕುಲು ಒರ ಅಂಚಿ ಬೋಲೆ ಆಮೇಕೆ ಒರ ನಿಕ್ಕಲಿತ್ತೆ ವಾನಮ್ನೆದ ಯಾಕಡೆ ತರೆ ಪಂದ ಒಂದಿತ್ತ ತರೆ ಪಂದವನ ಶಿರಸಾಸನ ಮಲ್ತಿನಿ ರವು ಎಕಡೆ ಸುಮಾರು 1.5 ನಿಮಿಷ ತರತಿರ್ತು ಕಾರ್ಮಿತ್ತದು ಶಿರಶಾಸನ ಮಲ್ತದೆ ಮೆದುಕಂದ ಇತ್ತಿನಂಚಿನ ಪೀಲಿ ಪುದರೆಂಚ ಶೌರ್ಯ ಶೌರ್ಯ ಆ ಬಾಲದ ಪುದರೆ ರಕ್ಷಣ್ ರಕ್ಷಣ್ ಶೌರ್ಯ ಬೊಕ್ಕ ರಕ್ಷಣ್ ಗುಣಕ್ಕೆ ಮತ್ಸರ ಮಲ್ಪರೆವಲ್ಲಿ ಎತ್ತನೇ ಕ್ಲಾಸ್ ಶೌರ್ಯ ಈ ಜೋಕ್ಲನ ಮೂಜಿನೆ ರಕ್ಷಣ್ ರಡ್ನೆ ಈ ರಡ್ನೆ ಆರು ಮೂಜಿನ ಕ್ಲಾಸ್ ಇದ ಏರು ರಡ್ನೆ ಕ್ಲಾಸ್ ಏರು ಈ ಮೇತ ರಡ್ನೆ ಕ್ಲಾಸ್ ಆ ಮೇತ ಮೂಜಿನ ಕ್ಲಾಸ್ ಮೂಜಿನ ಕ್ಲಾಸ್ ಅಂಡ ತೂಯರೆ ಕುದ್ಯ ಮೂಜಿನ ಕ್ಲಾಸ್ ಸಾರಿ ಇತ್ತ ತೂಕ ಮೂಜನೆ ಕ್ಲಾಸ್ ತಾಯನ ರಡ್ನೆ ಕ್ಲಾಸ್ ತಾಯನ ಅಂದ್ ತಾಸೆ ಒಳ್ಳೆ MFC da కిన్ని పిల్లికలేగర జోరైన చెప్పాಳೆ ಸೊಲ್ಮೇಲು ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರಿಗೆ ಅಂಚನೆ ಶ್ರೀಯುತ KK ಪೇಜವಟ್ ಸರ್ ಈ ಒಂಜಿ MFC ದ ಪರ್ಫಾರ್ಮೆನ್ಸ್ ಏನ್ ಚೇತನ್ ಪೆಲಿ ಪರ್ಬದ ಅಖೇರಿದ ತಂಡ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯ ಗಿರೀಶ್ ನಾಯರಾಯಣ ಗಿರೀಶ್ MFC ಮುಳಿವೆತ್ಲ ಸುರುಕಾದ ಬನ್ನಗ ಸಂಪ್ರದಾಯ ಪ್ರಕಾರ ಒಂಜಿ 4 ಗ್ಯಾಸ್ ಲೈಟ್ ಬತ್ತೊಂದು ಬರ್ತಾರೆ ಪೊತ್ತಾದೆ ಬತ್ತೊಂದು ಬೈದಾರೆ ಬಾರಿ ಪೊರ್ಲದ ಒಂಜಿ ಕಾನ್ಸೆಪ್ಟ್ ಆಯ್ತ ಒಟ್ಟುಗು ಒಂಜಿ ಪಾತ್ರೆಗೆ ನೋಡಿ ನಿಗಲ ರಂಗದ ಮಾಸ್ಟರ್ ಏರು ರಂಗದ ಅಣ್ಣು ಅಣ್ಣೆ ಮಂಜೇಶ್ವರದ ಅಣ್ಣು ಅಣ್ಣೆಗೆ ಬಾರಿ ಪೊರ್ಲದ ಒಂಜಿ ರಂಗ್ ದಯಪಂಡ ಮೋನೆ ಬುಡುಪಾದಿನ ಬಾರಿ ಪೊರ್ಲ ಆತಂಡೆ ಈವನ್ ಮೈತ ಪಟ್ಟೆ ಲಂಚನೆ ಬಾರಿ ಪೊರ್ಲುಡು ಬುಡುಪಾದೇರೆ ಅವು ಸ್ಪ್ರೇ ಪೈಂಟೆಡ್ ಸ್ಪ್ರೇ ಗನ್ನಡ ಬುಡುಪಾದಿನ ಪಟ್ಟೆ ಅಂತ ತೋಜುಂಡು ಚಿಟ್ಟೆಲ್ಲ ಬಾರಿ ಪೊರ್ಲ ಆತಂಡೆ ಈವನ್ ಪರ್ಪದ ಪಿಲಿ ಏರ್ಪಾಡ್ತೀನಿ ಪರ್ಪದ ಪಿಲಿ ಬಾರಿ ಪೊರ್ಲು ಮಲ್ದರಿ ವೈಶಾಖ್ ಬಾರಿ ಪೊರ್ಲು ನಲ್ತದೆ ದಯಪಂಡ ಪರ್ಪದ ಪಿಲಿಟ್ ರಡ್ಡು ಮೂಜಿ ನಮೂನೆ ನಲ್ತಿದ್ದಾರೆ ದಯಪಂಡ ಕುಲ್ದುಲ ನಲ್ತಾರೆ ಪೌಲ ಕುಲ್ದು ನಲ್ತಾರೆ ಜಂಡೆ ಬೀಜ ಆದಾರೆ ಅಂಚಾದುಪ್ಪನಾಗ ನಮೂನದ ದೇಕಿ ನೀರು ತೂಪಾದಾರೆ ನಟೆ ಬಾರಿ ಪೊರ್ಲುದ ಪ್ರದರ್ಶನ ಬೊಕ್ಕೊಂಜಿ ಮಲ್ಲ ತಾಟಿ ತಾಸೆದ ಟೀಮ್ಗು ಬಾರಿ ಪೊರ್ಲುದ ತಾಸೆ ಎಂಚೆತ್ತನ ಪಂಡ ಹಿಮ್ಮೇಳಕ್ಕೆ ತಕ್ಕ ಮುಮ್ಮೇಳ ನಿಕುಲು ಎಂಚ ನಲ್ತೊಂದು ಪೋಂತಾರ ಅಂಚೆನೆ ಸಲೀಲವಾದ ಪದ್ಯಲು ಮಾತ ಚೇಂಜ್ ಆವೊಂದು ಪೋಂತುಂಡು ಏರೆಗ್ಲ ಗೊತ್ತಾ ಒಂದಿತ್ತಿಜಿ ಸ್ಟಾಪ್ ಆವೊಂದಿತ್ತಿಜಿ ಸಲೀಲವಾದ ಪೋಂತುಂಡು ಬಾರಿ ಪೊರ್ಲುದ ಪ್ರದರ್ಶನ ದೇವರ ಎಡ್ಡೆ ಮಲ್ಪಡ್ನಿಕ್ಲೆ ನನಾತ್ ಎಡ್ಡೆ ಪ್ರದರ್ಶನ ನಿಗುಲ್ ಕೊರ್ಲೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆ ಏನ್ ಚೇತನ್ MFC ದ ಪರ್ಫಾರ್ಮೆನ್ಸ್ ಪಿಲಿ ಪರ್ಬದ ಅಕೇರಿದ ಒಂಜಿ ಬಾರಿ ಸೋಕುದ ಮಾತಿರ್ಲ ಮೆಚ್ಚುನಂಚಿನ ಒಂಜಿ ತಂಡ ಅಂತ ಪಂಡ್ರೆ ಬೇಕುವೆ ಸುರುಟಾದು ಅದ್ರ ಬೊಕ್ಕ ಈ ತಂಡಡು ಕೊರತೆ ನಾಡೋಡು ದಂಡ ಭಾರಿ ಬಂಗ ಆಪುಂಡು ಕೊರತೆನೆ ಇಜ್ಜಿಂದು ಪೊನೊಲೆ ಆಪುಂಡು ಅದ್ರ ಬೊಕ್ಕ ಬಣ್ಣಗಾರಿಕೆ ಆವಡು ಕುಣಿತ ಆವಡು ಎನರ್ಜಿ ಆವಡು ತಾಸೆ ಆವಡು ಕ್ಲಾರನೆಟ್ ದಾಕಲ್ದ ಇತ್ತೆ ಹಾಕಲ್ದ ಏತ್ ಪದ ಉರ್ತದರ್ಕೆಂಡು ಹಾಕ್ಲಾಗೆ ಗೊತ್ತು ನಾತ್ ಪದ ಉರ್ತದೆ
ನಿಕಲ್ನ ಆ ಪಿರಮಿಡ್ ಮಲ್ಪಿನ ಆ ಪಲ್ಟಿಲು ಆ ಎಲ್ಯ ಪಿಲಿಕಲ್ನ ಒಂಜಿ ಮರಿ ಪಿಲಿತ ಒಂಜಿ ಪಲ್ಟಿಲು ಆ ರಡ್ಡನೇ ಮೂಜಿನೇ ಕ್ಲಾಸ್ದ ಆ ಪಿಲಿಕುಲು ನನ ಏತು ಮಲ್ಲೆ ಬುಲೆವರೆ ಉಂಡು ಇಂಚಿನ ಅವರುಂಡು ಎಂಕುಲು ಮಾತ್ರ ತೂವರೆಗೆ ಉಲ್ಲೆ ನಜ್ಜನ ಮಲ್ಲೆ ನಗನಿಕಲು ದೇವರ ಎಡ್ಡೆ ಮಲ್ಪಡು ಬ್ಲ್ಯಾಕ್ ಟೈಗರ್ ಸೂಪರ್ ಸೂಪರ್ ಅಪ್ಪೆ ಪಿಲಿ ಸೂಪರ್ ಆ ಸ್ಟೇಜಿಗೆ ಎಂಟ್ರಿ ಆನಾಗ ಆ ಪಿಲಿ ಮಲ್ಲ ಪಿಲಿಲ ಎಲ್ಲೆ ಪಿಲಿಲ ಬೈದಿನ ಬಾರಿ ಪುರ್ಲಾತಂಡ ಬಾರಿ ಒಂಜಿ ಸೋಕುದ ಎಂಟ್ರಿ ಜಂಡ ಬೀಜ ಅವನಾಡು ಗ್ಯಾಸ್ ಲೈಟ್ ಪತ್ತೊಂಬರ್ಪಿನಾಡು ಎಂಚಿನ ಮಾತ ಉಂಡ ಸಂಪ್ರದಾಯಗಳು ಅವು ಪೂರ ಈ ತಂಡೋಡು ಇತ್ತನಂತ ಪಂಡ್ರೆ ಅನ್ನು ಬಯಕುವೆ ದೇವರೆಡ್ಡೆ ಮಲ್ಪಡು ಸೊಲ್ಮೆಲು ವೆಂಕಟೇಶ್ ಭಟ್ ಪಾವಂಜ ಇರೆಗ್ ಇರ್ನ ಅಭಿಪ್ರಾಯಗ ಅಂಚನೆ ಅಕೇರಿಗಾದ MFC ತಂಡನ ಇತ್ತೆ ಅಭಿನಂದನೆ ಮಲ್ಪನ ಚಿತ್ತನ ಪಡ್ತು ಈ ತಂಡಕ್ಕೆ ಗೌರವನ ಸಲ್ಲಿಕೆ ಮಲ್ಪನ ಚಿತ್ತ ಪಡ್ತು ಅಕೇರಿಗಾದ ನಳಿನನ್ನ ಇರನೂರ ವೇದಿಕೆಯಲ್ಲಿ ಎತ್ತೊಂದಿಲ್ಲ ನಳಿನನ್ನೇ ವೇದಣ್ಣೆ ಜೊತೆ ಅದು ಬರೋಡು ಅಂಚನೆ ಗಿರಿಧರ್ ಶೆಟ್ರೆ Stage the mic. ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಬಕ ದಿವಾಕರ್ ಪಾಂಡೇಶ್ವರ್ ಬತ್ತದ ಪ್ರಮುಖರನ್ನು ವೇದಿಕೆಗೆ ತಂಪೋಡು ಇನಿ ಈ ಒಂಜಿ ಅಕೇರಿದ ಒಂಜಿ ತಂಡದ ಅಕ್ಲೆಗೆ ಒಂಜಿ ಗೌರವ ಸಮರ್ಪಣೆ ಮಲ್ಪನಂಚಿನ ಈ ಒಂಜಿ ಶುಭ ಸಂದರ್ಭಡು ನಮ್ಮ ನಾಯಕರನಂಚಿನ ನಳಿನ್ ಕುಮಾರ್ ಕಟೀಲೇರು ಇನಿ ಈ ವೇದಿಕೆಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪರಿವಾರದ ರಾಷ್ಟ್ರೋತ್ಥಾನ ಪರಿಷತ್ದ ಪ್ರಮುಖರಾದ ಗೌರವಾನ್ವಿತ ದಿನೇಶ್ ಹೆಗ್ಡೇರು ಇತ ಕಾರ್ಯಕ್ರಮದ ಉಪಸ್ಥಿತವುಳ್ಳೇರು ಆರೇನು ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಆರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ 37 ಶಾಲೆದ ಜವಾಬ್ದಾರಿನಿಗೆ ತಂದು ಐತ ಒಟ್ಟಿಗೆ ಒಂದು ವಿಶೇಷವೇನಂಜಿನ ಆಸ್ಪತ್ರೆದ ಜವಾಬ್ದಾರಿ ಗೋಶಾಲೆದ ಜವಾಬ್ದಾರಿ ಬಕ ಬ್ಲಡ್ ಬ್ಯಾಂಕ್ದ ಜವಾಬ್ದಾರಿಯನ್ನು ಬಾರಿ ಎಡ್ಡೆ ರೀತಿ ಆರು ಅವೇ ನಿರ್ವಹಣೆ ಮಲ್ತೊಂದು ರಾಷ್ಟ್ರೋತ್ಥಾನ ಪರಿಷತ್ದ ಪ್ರಮುಖರಾದ ದಿನೇಶ್ ಹೆಗ್ಡೇರು ಅರೇಗ ಯಾನ ವೇದಿಕೆ ಆರು ನಮ್ಮ ಗೌರವ ಅಧ್ಯಕ್ಷರ ಬಕ ಅಧ್ಯಕ್ಷರು ನಳಿನನ್ನೇ ಅರಿನ ವೇದಿಕೆಗೆ ತಂಪೋಡು ಒಂದು ಏನಕ್ಕೆ ಏನೊಂದಿಲ್ಲ ಐತ ಒಟ್ಟಿಗೆ ದಿನೇಶ್ ನಾಯಕ್ ರಾಷ್ಟ್ರೋತ್ಥಾನ ಪರಿಷತ್ದ ಖಜಾಂಜಿ ಉಳ್ಳರು ಆರ್ಲ ವೇದಿಕೆಗೆ ಬರೋಡು ಐತೊಟ್ಟಿಗೆ ಪರಮೇಶ್ವರಪ್ಪ ಹಿರಿಯರು ಆರ್ಲ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅವರು ವೇದಿಕೆಯಲ್ಲಿ ಈ ತಂಡವನ್ನು ಗೌರವಿಸ್ಲಿಕ್ಕೆ ಬರಬೇಕು ಅಂತೇಳಿ ಕೇಳ್ತಾ ಇದ್ದೇನೆ ಅದರ ಒಟ್ಟಿಗೆ ಮಂಗಳೂರಿನ ಪ್ರತಿಷ್ಠಿತ ಉದ್ಯಮಿ ಆತ್ಮೀಯ ಮಿತ್ರರಾಗಿರುವಂಥ ಲಂಚು ಲಾಲ್ ಅವರಿದ್ದಾರೆ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ ಅದರ ಒಟ್ಟಿಗೆ ಸಂಘದ ಪ್ರಮುಖರಾಗಿರುವಂಥ ಹರ್ಷವರ್ಧನ್ ಗಟ್ಟಿ ಅವರು ಈ ಒಂದು ವೇದಿಕೆಯಲ್ಲಿ ಈ ತಂಡಕ್ಕೆ ಗೌರವಿಸಲಿಕ್ಕೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ ಪತ್ರಕರ್ತರಾಗಿರುವಂಥ ಶ್ರೀನಿವಾಸ್ ನಾಯಕ್ ಇಂದಾಜಿ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅದೇ ರೀತಿ ಕಾಮಿಡಿ ಕಿಲಾಡಿ ಜಿ ಕನ್ನಡದ ಕಲಾವಿದ ಮಂಗಳೂರಿನ ಈ ಭಾಗದ ಪಾಂಡೇಶ್ವರದ ಸೂರಜ್ ಪಾಂಡೇಶ್ವರ್ ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅದೇ ರೀತಿ ಜಿ ಕನ್ನಡದ ಸೀರಿಯಲ್ ಆಕ್ಟರ್ ಗೌರವಾನ್ವಿತ ಪ್ರಜ್ವಲ್ ಅವರು ಕೂಡ ವೇದಿಕೆಗೆ ಹೋಗಬೇಕು ಅಂತೇಳಿ ನಾನು ದಯವಿಟ್ಟು ಕೇಳ್ಕೊಳ್ತಾ ಇದ್ದೀನಿ ವೇದಿಕೆಡು ಉಪನಂಚಿನ ತಂಡ ಐತ ಒಟ್ಟಿಗೆ ಈ ವೇದಿಕೆಡು ಉಪಸ್ಥಿಪನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಖಜಾಂಜಿ ಗೌರವಾನ್ವಿತ ಸಂಜಯ್ ಪ್ರಭುಕಲೆ ಅವೇ ರೀತಿಯ ನಮ್ಮ ಆತ್ಮೀಯರ ಹೆಂಚಿನ ಜಗದೀಶ್ ವೆಲೆನ್ಸಿಯಾ ಅವೇ ರೀತಿಯ ಗೌರವಾನ್ವಿತ ಮಿತ್ರ ಹೆಂಚಿನ ರಿತೇಶ್ ಕುಲಾಲ್ ಅವೇ ರೀತಿಯ ವಿಜೇಂದ್ರ ಮೇರೆಗೆ ಪೂರೈಗಳ ಯಾನ ಹೃತ್ಪೂರ್ವಕವೇನಂಚಿನ ಸ್ವಾಗತನ ಈ ವೇದಿಕೆ ಮಲ್ತೊಂದಿಲ್ಲ ನನ್ನ ವೇದಿಕೆಗೆ ಮೈಕನ್ನು ಹ್ಯಾಂಡ್ ಓವರ್ ಮಾಡ್ತೊಂದು ವೇದವ್ಯಾಸ ಕಾಮತ್ ಸರ್ಲ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೆನ್ನೊಂದಿಲ್ಲ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳದ ಗೌರವ ವೇದಿಕೆದ ಮಿತ್ತು ಉಪ್ಪುನಂಚಿನ ಅತಿಥಿನಕ್ಲೆಗ್ ಅಂಚನೆ MFC ಮುಳಿ ಹಿತ್ಲು ತಂಡ ಬಾರಿ ಶೋಕುಡು ಪ್ರದರ್ಶನ ಕೊರಡು ಅಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಗೌರವ ಮಲ್ಪಡು ಪನ್ನೊಂದು ಕೆನ್ನೊಂದಿಲ್ಲ ಕುಡ್ಲದ ಪಿಲಿ ಪರ್ಬ 2024 ಅಕೇರಿದ ತಂಡವಾದ ಪತ್ನಿ ತಂಡವಾದ ಬಾರಿ ಪೊರ್ಲುದ ಒಂಜಿ ಪ್ರದರ್ಶನ ಕೊರ್ನಂಚಿನ ನಮ್ಮ MFC ಟೀಮ್ಗ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಪರವಾದ ಮಿತ್ತ ಚಾವಡಿಪುನ ಮಲ್ಲ ಬಿನ್ನಿರ್ ನಕಲು ಮಾನಾದಿಗೆ ಮಲ್ಪನಂಚಿನ ಹೊರತು ಸೊ ದಯಮಲ್ತದ ಮಿತ್ತ ಚಾವಡಿಪುನ ಬಿನ್ನಿರ್ ನಕಲು ಎಂಎಫ್ಸಿ ತಂಡದ ಮಾತ ಪಿಲಿಕ್ಲೆಗ್ಲ ಶಾಲು ಪಾಡ್ದು ಎಂಗಲ್ನ 3ನೇ ವರ್ಷದ ಪಿಲಿ ಪರ್ಬದ ನೆಂಪುದ ಕಾಣಿಕೆನು ಸಂದಾಯ ಮಲ್ಪನ ಹೊರತು ಎಂಎಫ್ಸಿ ಮುಳಿಹಿತ್ಲು ಈ ಪಿಲಿ ಪರ್ವದ ಸೀಸನ್ ಮುಜತ್ತ ಅಕೇರಿದ ತಂಡದ ವೇದಿಕೆ ತನ್ನ ಅದ್ಭುತವಾದ ಚಿತ್ರನಲಿಕೆದ ಪ್ರದರ್ಶನ ತೂಪರಿಕೆ ಮಂತೇರು ಅದು ಈ ತಂಡ ಗೀತೆ ಶಾಲದ ಗೌರವದೊಟ್ಟಿಗೆ ನೆಂಬುದ ಕಾಣಿಕೆನ ಸಂದಾಯ ಮಲ್ತೊಂದು ಗೌರವಧನನ ನಮ್ಮ ವೇದಿಕೆ ತನ್ನ ಚಿತ್ತಿನ ಬಿನ್ನೇರು ಸಂದಾಯ ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಟ್ಟೆನ ಮಲ್ದನ ಚಿತ್ತಿನ ಪಿಲಿ ಪರ್ಬ ಸೀಸನ್ ಮುಜತ್ತ ಅಕೇರಿದ ತಂಡ ಒಟ್ಟು 10 ತಂಡೋಲು ವೇದಿಕೆ ಬತ್ತದ ತನ್ನ ಪ್ರದರ್ಶನ ಕೊಡ್ತೇನೆ ಕಾಂಡೆ ಸರಿಸುಮಾರು 11 ಗಂಟೆಗೆ ಶುರುವಾತಿನ ಚಿತ್ರ ನಮ್ಮ ಪಿಲಿಪಂತ ಇತ್ತ ಮುಟ್ಟಲ ನಿರಂತರವಾದ ಸಾಗಿದ ಬತ್ತನು ನನ್ನ ದುಮ್ಮಗು ತೀರ್ಪುಗಾರ್ಯರು ತೂಂಗುದು ತೊಲಿತದ್ದು ಒಂಜಿ ಗಿಂದಿನ ಚಿತ್ತಿನ ತಂಡದ ಪುದರದ ಪಟ್ಟಿನ ನಮ್ಮ ದುಮ್ಮದಿಕ್ಕು ಇವರಲ್ಲಿ ನಾವಂತೆ ಪೊರ್ತದ ಅವಕಾಶ ಉಪ್ಪುನು ಅಂಚಾದ ತೀರ್ಪುಗಾರ್ಯರ ಅಕಲ್ನ ಕೆಲಸಕ್ಕೆ ದುಂಬುತ್ತೋನೊಂದುಲ್ಲೇರು ವೇದಿಕೆ ಎಂಎಫ್ಸಿ ತಂಡಕ್ಕೆ ಗೌರವನ ಸಂದಾಯ ಮಲ್ತೊಂದುಲ್ಲ ವೇದಿಕೆ ತನ್ನ ಚಿತ್ರ ಮಾತ ಹಿರಿಯರು ಗಣ್ಯರ ಜೊತೆ ಆದ ತಂದು ಶಾಲದ ಮಾನಾದಿಗೆದೊಟ್ಟಿಗೆ ನೆಂಪುದ ಕಾಣಿಕೆನ ಸಂದಾಯ ಮಲ್ತೊಂದು ವೇದಿಕೆ ಮಾನಾದಿಗೆನ ಸಂದಾಯ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಜಿಲ್ಲದ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯಾಧ್ಯಕ್ಷರಾದ ಪುನಶ್ಚಿತ್ತನ ಸನ್ಮಾನ್ಯ ನಳಿನಣ್ಣನ ಮಾರ್ಗದರ್ಶನದೊಟ್ಟಿಗೆ ಕುಡ್ಲದ ತೆನ್ಕಾ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಪುನಶ್ಚಿತ್ತನ ಶ್ರೇಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ 3ನೇ ವರ್ಷ ಕುಡ್ಲದ ಉಡಲ ಬಾಗೋಡು ಕಠಿಣಂಚಿತ್ತಿನ ಲೇಸು ಬಂದು ಯಶಸ್ವಿಯಾದ ಕುಡ್ಲದ ಮಟ್ಟಕ್ಕೆ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಅಂದ ಪಂಡಲ ಅವು ಅತಿಶಯದ ಪಾತೆರಾತ್ ಯಶಸ್ವಿಯಾದ ಎಡ್ಡೆ ರೀತಿಡ್ ಸಂಪನ್ನ ಒಂದುಂಡು ಗೆಂದಿನ ತಂಡಗ ಸುರೂತ ಇನಾಮದ 5 ಲಕ್ಷ ರೂಪಾಯಿದ ಗೌರವ ಅಂದಂಡ ರಡ್ಡನೆ ಇನಾಮು 3 ಲಕ್ಷ ರೂಪಾಯಿದ ಗೌರವ ಅಂಚನೆ 3ನೇ ಇನಾಮದ 2 ಲಕ್ಷ ರೂಪಾಯಿದ ಗೌರವ ಸಂದಾಯ ತಾಪುಂಡು ಅಂಚನೆ ಐತೊಟ್ಟಿಗೆ ವೈಯಕ್ತಿಕವಾದ ಚಿತ್ತಿನ ಪ್ರಶಸ್ತಿಲ ಕೊರ್ರಲ್ಲೇರು ಅಂಚಾದ ಪಿಲಿ ಪಜ್ಜೆ ಪಿಲಿ ಗೊಬ್ಬು ಒರಿಯೋಡು ನನ್ನ ದುಂಬುಗಲ ಬುಲೆವೋಡು ಅಂಚನೆ ನಮ್ಮ ತುಳುವ ಮಣ್ಣದ ಜಾನಪದ ಆಚರಣೆದ ಒಂಜಿ ಭಾಗ ಅದು ಪುನಂಚೆತ್ತಿನ ಪಿಲಿತ ಗೊಬ್ಬು ನಿರಂತರವಾದ ನನ್ನ ದುಂಬುದ ಯುವ ಪೀಳಿಗೆ ಜನಮಂದಿಗಳ ನಿರಂತರವಾದ ನೆಂಪು ಮಲ್ತೊಂದು ಪಡು ಪನ್ಪುನಂಚೆತ್ತಿನ ಆಶಯದ ಒಟ್ಟಿಗೆ ಕಠಿಣಂಚೆತ್ತಿನ ಲೇಸು ಯಶಸ್ವಿಯಾದ ಎಡ್ಡೆ ರೀತಿಯ ಸಂಪನ್ನ ಒಂದುಂಡು ಅಂಚನೆ ನಮ್ಮ ಎಂಎಫ್ಸಿ ಟೀಮ್ ದಕಲು ನಿರ್ಗಮಿಸಾಯರ ಬಲ್ಲಿ ಐಡ್ದುಂಬು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಒಂಜಿ ರಿಕ್ವೆಸ್ಟ್ ಉಂಡು ಅಪೇಕ್ಷೆ ಉಂಡು ನಿಕಲು ಯಾಕಂದ್ರೆ ಎಂಟ್ರಿ ಮಲ್ತಾರತೆ ವೇದಿಕೆಗೆ ಬತ್ತಿನ ಎಂಟ್ರಿ ಅವೇನೋರ ನನ್ನೋರ ಮಲ್ಪೋಡು ಪಂಡದ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂಜಿ ಅಪೇಕ್ಷೆ ಸೊ ಆ ಪರ್ಫಾರ್ಮೆನ್ಸ್ ಅನ್ನು ಕೊರ್ದ ಆಯ್ ನೀಡಿದ ಬೊಕ್ಕ ನಿಕಲ ನಿರ್ಗಮನದ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪೋಡು ಬಂದು ರಿಕ್ವೆಸ್ಟ್ ಮಲ್ತಂದಿಲ್ಲ ಎಂಎಫ್ಸಿ ನಿಕಲು ವೇದಿಕೆಗೆ ಎಂಟ್ರಿ ಆನಗ ಆಗಮನ ಆನಗ ನಲ್ತಿನ ಚಿತ್ರ ನಲಿಕೆನ ಪಿನರಪಿ ಮಲ್ಪೋಡಿಗೆ ಅಂಚೆನೆ ನಿಕಲ್ನ ವಿರಾಮ ವೇದಿಕೆ ನಿರ್ಗಮಿಸವನ ಚಿತ್ರ ನಲಿಕೆ ಬಾಕಿ ಬರಿದ್ದೀನಿ ಅವ ನಿಕಲು ಗಮನಿಸೋಡು ವೇದಿಕೆ ನಿರ್ಗಮನಿಸವನ ಚಿತ್ರ ನಲಿಕೆ ಬಾಕಿ ಬರಿದ್ದೀನಿ ಅವೇನ ಅವೇರ್ದು ಬೊಕ್ಕ ಮನ್ಪೋಡು ಬಂದು ವಿನಂತಿ ಮಲ್ತಂದಿಲ್ಲ ಒಂಜಿ OnePlus ಮೊಬೈಲ್ ತಿಕ್ಕದಂಡು ದಯಮಲ್ತದ ಏರಾಣ್ಲ ಮೊಬೈಲ್ ಮಿಸ್ ಆಲೆ ಮೂಲೆಯಲ್ಲಿ ಸೂರಜ್ ಕಾಮಿಡಿ ದೇವೇರ್ನ ಜನ್ನತಿ ಇರ್ ನೈಟ್ಲ ಕಾಮಿಡಿ ಓಕೆ ಒಂಜಿ ಮೊಬೈಲ್ ಮಿಸ್ ಆತಂಡು ಏರಾಣ್ಲ ಈ ಮೊಬೈಲ್ ದ ಮಾಲಕರ್ ನಕಲು ಮೊಬೈಲ್ ಮಿಸ್ ಆಯ್ ನಕಲು ಇತ್ತಂಡ ದಯಮಲ್ತ ನಮ್ಮ ಎದುರು ಬಲೆ ಮುಲ್ಪನೆ ನಮ್ಮ OnePlus ಓಕೆ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಈತ ಪೊರ್ತು ನಿಕಲು ಮಾತಾಡಲ ಬಾರಿ ಶೋ ಕೊಡು ಈ ಒಂಜಿ ಪಿಲಿ ಪರ್ಬನ ಕವರೇಜ್ ಮಲ್ತಾರ ಅಂಡ್ ಅಕೇರಿಡ್ ಒಂದು ನಮ್ಮ ಸಮಿತಿ ದಕ್ಲ ರಿಕ್ವೆಸ್ಟ್ ಅಧಿಕೃತವಾದ ಏರ ಮುಲ್ಪ ಫೋಟೋಗ್ರಾಫರ್ಸ್ ಬೊಕ್ಕ ವಿಡಿಯೋಗ್ರಾಫರ್ಸ್ ಉಲ್ಲೇರು ಅಕಲು ಮಾತ್ರ ಮೂಲ ಉಂತೋಡು ಬಾಕಿ ದಕ್ಕಲು ಒಂಚೂರು ಪಿರಪೋದು ನಿಕಲು ಮಾತಾಡಲ ಸಾಕಾರ ಮಲ್ಪೋಡು ಬಂಡದು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಎಂಕಲು ನಿಕಲ ರಿಕ್ವೆಸ್ಟ್ ಮಲ್ತೊಂದುಲ OnePlus ಮೊಬೈಲ್ ಮುಲ್ಪೊಂಡು నేను మిస్ మల్తోంది నాకు లుత్తనందాన ఎడే బత్తదు 11 కోడ్ పందు వినంతి మల్తోందల ಆನ್ಸರ್ ಒಂಜಿ ಹೋಂಡಾ 2 ವೀಲರ್ ದ ಕೀಲ ತೆಗೆದನು ಹೋಂಡಾ 2 ವೀಲರ್ ದ ಕೀ నేను ಕಳೆ ಒಂದಿನ ಕುಲುತ್ತನಂದಾಂಡ ಬತ್ತದ ಆಯ್ನತ್ ಬೇಗ ಮುಲ್ಪಡದ ಸ್ವೀಕಾರ ಮನ್ಪಡು ನಮ್ಮ
ನಮ್ಮ RJ ಕಿರಣ್ ಮೇರಡುಂಡು ಮಿಸ್ ಆತಿನಕ್ಲು ಬತ್ತದ ಅರಡ ಅವೇನ ಪಡೆ ಉಂಡು ಪಂದಕ್ಕೆ ಅನ್ನೋದಿಲ್ಲ ಓ ಇಡಲೆ ಕಿರಣ್ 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 ಅಲ್ಲಿ ಬರಿ ಬತ್ತೇರು ಅಡಬಲೆ ಹಂಚಿದ ಬಲೆ ಮೊಬೈಲ್ ಆರ್ನಾಗೆ ಹಂಚಿ ಬಲೆ ಅಂಚೆನ ಒಂಜಿ ಗಾಡಿದ ಕೀ ತಿಕ್ಕಿದನು ಐತೊಟ್ಟಿಗೆ ಐಟಿ ಇಲ್ಲದ ಬೀಗಲ ಉಂಡಿಗೆ ಇಲ್ಲದ ಬೀಗದ ಕೈ ಅಂಚೆ ಅದು ಕಳೆವನ್ಯ ಕೊಲುತ್ತಂಡ ಆಯ್ನಾತ್ ಬೇಗ ಮುಲ್ಪ ಪತ್ತ ಸಂಪರ್ಕ ಮನ್ಪೊಡು MFC ರೆಡಿಯಾ ರೆಡಿ ಆತೆ ತಾಸೆ ರೆಡಿ ಆತಾ ಒಂಜಿ ಅಪೇಕ್ಷದ ಮಿತ್ ತಿರೋನ ಎಂಟ್ರಿದ ಒಂಜಿ ಕೊರ್ಲದ ಪರ್ಫಾರ್ಮೆನ್ಸ್ ಟೀಮ್ MFC ಮುಳಿ ಹಿತ್ಲು ಒಂಚೂರು ಕಾಟಿ ಬರ್ಡು ಹಲ್ MFC ತಂಡ ಬೊಕ್ಕೊರ ನಮ್ಮ ಪ್ರೇಕ್ಷಕರ ಅಪೇಕ್ಷದ ಮೇರೆಗೆ ಬೊಕ್ಕೊಂಜಿ ನಲಿಕೆಯನ್ನು ಪುನರಪೆ ಮಲ್ತೇರೆ ನನ್ನದು ಮಗು ತೀರ್ಪುಗಾರರ ಗಮನಗು MFC ನಿಕಲ್ನ ನಿರ್ಗಮನ ವೇದಿಕೆ ಹಿಡಿದು ವಿರಮಿಸವನ ಚಿತ್ರ ನಲಿಕೆ ಬಾಕಿ ವರೆದಂಡು ಈ ನಲಿಕೆಗೆ ಒಂದು ಪಂತದ ನಲಿಕೆ ನೆಕ್ಕ ಮಾರ್ಕ್ಸ್ ಉಂಡು ತೀರ್ಪುಗಾರರು ಪರಿಗಣನೆ ದೆತ್ತೋನೇರು ಅಂಚಾದ ನಿಕಲು ತಯಾರು ಮಲ್ದಿನ ಚಿತ್ರ ನಲಿಕೆ ಒಂದು ಪ್ರೇಕ್ಷಕರ ಮನರಂಜನೆಗೆ ಬೋಡಾದತ್ ಸ್ಪರ್ಧೆದನ ನಲಿಕೆ ಅಂಚಾದ ನಿಕಲಿಗೆ ತಯಾರಾವಡು
Sure. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪುಗಾರ್ದ್ಯದ ಕುಡ್ಲದ ಪಿಲಿ ಪರ್ಬದ ಅಕೇರಿದ ತಂಡ ನಿರ್ಗಮನಂತುಗೆ ಆಗ್ಲಿಗೊರ ಜೋರದ ಕೈತಾಡಿ ಬರಡಿ ಈತುನಟ ವೇದಿಕೆಗೆ ಬರ್ತಿರಚಿನ ಪ್ರತಿಯೊಂದು ವಿವಿಧ ತಂಡ ಪಿಲಿದ ವ್ಯವಸ್ಥಾಪಕರು ಬ್ಯಾಂಡ್ ವಾದ್ಯ ತಾಸೆ ಡೋಲ್ ದಗುಲು ಆಗ್ಲಿಕ್ಕೆ ಮಾತ್ರ ಸ್ವಲ್ಪ ಸಂದಾಯದ ಮಲ್ತೋನ್ನ ಒಟ್ಟಿಗೆ ಈ ವೇದಿಕೆಡಿ ಪಿಲಿಗಳು ಒಂದೋಡು ತಂಡಕ್ಕೂ ನಲಿಗೋಡು ತಂಡ ಪ್ರತಿ ತಂಡ ಬತ್ತಿ ಪೆಟ್ಟಿಗೈತ ಸ್ವಚ್ಛತೆದ ವಿಚಾರ ಆದ್ಯತೆ ಕೊಡ್ದು ಒಂಜಾತ್ ಒಂಜೋ ಲೆಕ್ಕಾಡ್ದಿಂಚಿ ಕಾಂಡಿಡ್ದಿಂಚಿ ಬೆನೊಂದುಲ್ಲೇರು ಬಹುಶಃ ಅಕಲು ಒಂದು ನಿಸ್ವಾರ್ಥ ಸೇವೆ ಎಂದು ಬರಲಿ ಪಿಲಿಕುಲು ವೇದಿಕೆಗೆ ಬರ್ರೆ ಅಕಲ್ನ ಒಂಜಿ ಸಾಕಾರಲು ಉಂಟು ನಾವು ಜೋರದ ಕೈತಾಡಿ ಕೊಡ್ದಾಗಲಿ ವೇದಿಕೆಗೆ ಎದುಕೊನಗ ವೇದಿಕೆದ ಪ್ರತಿಯೊಂಜಿ ಇಂಚಿ ಇಂಚಿಲ್ಲ ಅಕಲು ಸ್ವಚ್ಛತೆದ ದೃಷ್ಟಿ ಅಕ್ಲಿಗೆ ನಮ್ಮ ತಾಡಿದ ಹೊರಟು ಮಾನದಿಗೆ ಮತ್ತೊಂದು ಅಕ್ಲಿಗೆ ಪೊರ್ತಡಿ ವೇದಿಕೆ ಎಂಕಲ್ಲ ಗೌರವನ ಅರ್ಪಿಸ ಒಂದುಲ್ಲ ಸೊ ಕಾರ್ತಿಕ್ ಶ್ರೀಯುತ ಕಾರ್ತಿಕ್ ನ ಟೀಮ್ ಅಂಚನೆ ಶ್ರೀಯುತ ಕಿಶನ್ ಮೊಕಲ್ನ ಟೀಮ್ ಸೊ ಮಾತಿರ್ಲ ದೇಮಲ್ತದ ವೇದಿಕೆ ಮಿದು ಬರಡು ಬಹುಶಃ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಈತ್ ಫಾಸ್ಟ್ ಆದ್ ಒಂಜಿ ತಂಡ ಪ್ರದರ್ಶನ ಮುಗಿಸಡಿಗೆ ಕೊಡೊಂಜಿ ತಂಡ ಬರ್ಪುನೆತ ನಲ್ಟು ವೇದಿಕೆಯನ್ನು ಬಾರಿ ಪುಲ್ಲು ಸ್ವಚ್ಛತೆ ಮಲ್ತೊಂದಿದ್ದಾರೆ ನಿಕ್ಲ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆ ಬರಡಕ್ಲಿಗ್ ಪಿಲಿಪರ್ವ 2024 ವೇದಿಕೆಡ್ ಮೊಕ್ಲೇನ್ ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಕ್ಷಣ ಪದ್ಧತಿಗಳು ಮಾತಲ್ಲಿ ಆಸನ ಸ್ವೀಕಾರ ಮಾಡ್ಬಿಡೋದು ನಿಗಳ ವಿನಂತಿನ ಮಂತಂದುಲ್ಲ ನಿಗಳ ತಾಟಿ ಒಂಚೂರು ಜೋರುಡಿಕೆ ಎಂದು ಬರಡು ಮಾತಾ ವೇದಿಕೆಯ ಸ್ವಚ್ಛತೆ ದೃಷ್ಟಿಯಲ್ಲಿ ಈ ವೇದಿಕೆಯ ಸ್ವಚ್ಛತೆಯನ್ನ ಕಾರ್ಯಕ್ರಮದ ಪ್ರಾರಂಭದಿಂದ ಕೊನೆಯವರೆಗೂ ಕೂಡ ನೀವು ನೋಡಿಕೊಂಡಿದ್ದೆ ನಿಮಗೆ ಈ ಸಂದರ್ಭದಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅದೇ ರೀತಿಯಾಗಿ ಕುಡ್ಲದ ಪಿಲಿ ಪರ್ಬ ಇಲ್ಲಿ ಸೇರುವಂತಹ ಎಲ್ಲ ಕಲಾಭಿಮಾನಿಗಳ ಪರವಾಗಿ ನಾವು ನಿಮಗೆ ಹೃದಯಾಂತರಾಳದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇವೆ ಮಾನ್ಯ ಶಾಸಕರ ದಯಮಾಲ್ತಿದ್ದು ವೇದಿಕೆ ಮಿತ್ತು ಬರಡು ಬನ್ನೋದಕ್ಕೆ ಏನೊಂದಿಲ್ಲ ಒಂಜಿ ಸ್ವಚ್ಛತಾ ಕಾರ್ಯನು ಬಾರಿ ಪೊರ್ಲುಡು ಮಂತಿನಕ್ಲೇನ ಈ ಒಂಜಿ ಪಿಲಿ ಪರ್ಬ 2024 ವೇದಿಕೆಡ್ ಸನ್ಮಾನ ಮಲ್ಪುನಂಚಿನ ಕ್ಷಮನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಬೆರ್ನ ಮಾರ್ಗದರ್ಶನ ನಡಪನಂಚಿನ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಬೆರ್ನ ನೇತೃತ್ವ ನಡಪನಂಚಿನ ಕಾರ್ಯಕ್ರಮ ಸಂಸದರನ್ನ ವೇದಿಕೆಗೆ ಎದುಕೊರೋದಿಲ್ಲ ಮಾಜಿ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ದಯಮಂತದೆ ವೇದಿಕೆಗೆ ಬರೋಣದ ವಿನಂತಿನ ಮತ್ತೊಂದಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮದ ಪ್ರಾರಂಭದ ಅಕ್ಕೇರಿ ಮುಟ್ಟ ಈ ವೇದಿಕೆದ ಸ್ವಚ್ಛತೆನೆ ಕಾಪಾಡಿನಂಚಿನ ನಮ್ಮ ಸ್ವಚ್ಛತಾ ಕರ್ಮಿಗಳು ವೇದಿಕೆಯಲ್ಲಿ ಈ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಸ್ವಲ್ಪ ಸಂದಾಯತನ ಮತ್ತೊಂದಲ್ಲ ಮಾನ್ಯ ಮಾಜಿ ಸಂಸದರ ಅಂಚನ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನಗಳು ಅಂಚನೆ ನಮ್ಮ ಮುಖ್ಯದ ಶಾಸಕರ ಅಂಚನ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಮೆರ್ನ ಮುತಾಲಿಕೆಡ್ ಅಪುರಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ವಿಭಿನ್ನವಾಯಿನ ಒಂಜಿ ಕಾರ್ಯ ಎರಡು ಅವೇ ನಮ್ಮ ಸ್ವಚ್ಛತೆ ಮಲ್ತಿನಕ್ಲಿಗ್ ಒಂಜಿ ಸನ್ಮಾನ ಮಲ್ಪುನಂಚಿನ ಬಾರಿ ಪೊರ್ಲುದ ಕ್ಷಣ ಬಹುಶಃ ಪ್ರತಿ ವೇದಿಕೆಲ್ಲ ಈ ಒಂಜಿ ವಿಚಾರನೆ ಮಲ್ಪನ ಬಾರಿ ಕಮ್ಮಿ ಆಂಡ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಫುಡ್ ಫೆಸ್ಟಿವಲ್ ಆದು ಪುನಂಚಿನ ಸಮಯ ಆದು ಪಡು ಮಂಗಳೂರು ನಗರದ ಕೇಂದ್ರ ನಡೆದಿನಂಚಿನ ಫುಡ್ ಫೆಸ್ಟಿವಲ್ ಆ ಫುಡ್ ಫೆಸ್ಟಿವಲ್ ಮುಗಿನಂಚಿನ ಪೊರ್ತುಡು ವಾರೀತಿನ ಐದು ದುಂಬು ಆ ಒಂಜಿ ರಸ್ತೆ ಸ್ವಚ್ಛವಾದಿತ್ತು ನಾವು ಕಾರ್ಯಕ್ರಮ ಮುಗಿನ ಒಕ್ಕಲ ಲಕ್ಷ ಜನ ಸೇರಿನಂಚಿನ ರಸ್ತೆ ಮನದಾನಿಗವು ಸ್ವಚ್ಛ ಆದಿತ್ತನಂಚಾದೆ ಸ್ವಚ್ಛತೆಗೆ ಆದ್ಯತೆ ಕೊರ್ಪುನಂಚಿನ ಒಂಜಿ ಸಂಘಟನೆ ಅವು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಐದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಬೇಲೆ ಮಂತಿನಂಚಿನ ಮೊಕ್ಲೇನೆ ವೇದಿಕೆಗೆ ಲೆಂದಿದಾಗಲಿಗೆ ಗೌರವನ ಅರ್ಪಿಸ ಅವನಂಚಿನ ಮಹತ್ ಕಾರ್ಯ ಸತ್ಕಾರ ಪೊರ್ತುಡು ವೇದಿಕೆ ನಡೆದು ನಂಚಾದೆ ಆಗ್ಲಿಗೆ ಈ ಪೊರ್ತುಡು ಎಡ್ಡೆಪ್ಪನ ಬೈಬಂದು ಎಂಕಲ್ಲ ಸ್ವಲ್ಪ ಸಂದಾಯ್ತ ಮತ್ತೊಂದುಲ್ಲ ಮಾನ್ಯ ಮಾಜಿ ಶಾಸಕರು ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಶ್ರೀಯುತ ಮಾನ್ಯ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಶ್ರೀಯುತ
ದಿ ವೇದವ್ಯಾಸ್ ಕಾಮತ್ ಮೊಕ್ಲಿಗೆ ಒಂಚಿ ಸಂದರ್ಭಡು ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಧನ್ಯವಾದಗಳು. ಹಾಗೆ ನಿಮಗೂ ಕೂಡ ಪ್ರೀತಿಪೂರ್ವಕವಾದಂತಹ ಧನ್ಯವಾದಗಳನ್ನ ನಾವು ತಿಳಿಸ್ತಾ ಇದ್ದೇವೆ. ಧನ್ಯವಾದಗಳು. ಅಂಚನೆ ಅಂಚನೆ ನಮ್ಮ ಕುಡ್ಲದ ಕಿನ್ನಿ ಪಿಲಿಕುಲು ಇತ್ತಿಂಡ ಮಲ್ತದು ವೇದಿಕೆ ಮಿತ್ತು ಬರಡು ಅನ್ನೋದಕ್ಕೆ ಏನೋದಿಲ್ಲ. ಪಿಲಿತ ಮ್ಯೂಸಿಕ್ ಪ್ಲೇ ಮಾಡ್ಬೋದಾ? ಕಿನ್ನಿ ಪಿಲಿಕುಲು ನಮ್ಮ ತುಳುನಾಡ ನಮ್ಮ ನೀರ್ದ ಕಿನ್ನಿ ಪಿಲಿಕುಲು ಮಲ್ತದು ವೇದಿಕೆ ಮಿತ್ತು ಬರಡು ಅನ್ನೋದಕ್ಕೆ ಏನೋದಿಲ್ಲ. ಏಕರ್ದ ಪುಡ್ತ ಬಾರಿ ಪೊರ್ದ ಒಂಜಿ ಕಿನ್ನಿ ಬಿಲಿಕ್ಲೆಲ್ಲ ಸಮೂಹ ನಿವೇದಿಕೆ ಹಿಡಿದುದಿತ್ತ 10 ವರ್ಷದ ಉಲೈ ಉಪ್ಪು ನಂಚಿನ ಜೋಕುಲು ಏರ್ ಮಾತ ಪಿಲಿನಲ್ಲಿ ಬೇರೆ ಆಸೆ ಎತ್ತಿನಂಚಿನ ಜೋಕುಲು ಆಗ್ಲು ವೇದಿಕೆಗೆ ಬರೋಲಿ. 10 ವರ್ಷಕ್ಕಿಂತ ಕೆಳಪಟ್ಟಂತಹ ಮಕ್ಕಳು ಯಾರೆಲ್ಲ ಹುಲಿ ಕುಣಿತವನ್ನ ಮಾಡ್ತಾರೆ ಅವರು ವೇದಿಕೆಗೆ ಬರಬಹುದು. ಅಲ್ಪ ಈ ಕಡೆ ಮಸ್ತ್ ಜನ ಜೋಕುಲ್ನಲ್ಲಿ ತಂದಿತ್ತೇವೆ. ಬಹುಶಃ ಈ ಜೋಕುಲು ಇನಿ ಪಿಲಿನಲಿಕೆದ ಮಿತ್ತು ಒಲವಡಿ ವೇದಿಕೆಗೆ ಬರ್ತಿರೋದಾಣ ನನ್ನ ದುಂಬುದ ಬರ್ಪುನಂಚಿನ ವರ್ಷಗಳ ತುಳುನಾಡದ ಬಾರಿ ಒಂಜಿ ಪೊರ್ಲುದ ಕಲೆ ಬಾರಿ ಗರ್ತದ ಕಲೆ ಪಿಲಿನಲಿಕೆಗೆ ಅನಾಥ ಪ್ರೋತ್ಸಾಹ ತೆಗಿಲ್ಲ కాబట్టి ಅನಾಥ ಜೋಕುಲಿದ್ದಾರೆ. 10 ವರ್ಷ ಒಳಪಟ್ಟ ಮಕ್ಕಳಿದ್ದಾರೆ ಅಂತಂದ್ರೆ ಅವ್ರ ವೇದಿಕೆಗೆ ದಯವಿಟ್ಟು ಬೆಳೆಸಬೇಕು. ಜೋಕುಲೇನಕಲ್ಲ ಪೇರೆಂಟ್ಸ್ ಕಡಪಡೋಡು ನಿಕುಲು ಆಯ್ನ ತಕ್ಲಿ ದುಂಬು ಕಡಪಡಿರೋದಾಡ ದುಂಬಾಗ್ಲ ಈ ವೇದಿಕೆಗೆ ಮಸ್ತ್ ಪಿಲಿಕುಲು ಬೋಡು ನಕ್ಕು ನಮ್ಮ ಊರ್ದೊಂಜಿ ಬಾರಿ ಪೆರ್ಮೆದ ಕಲೆ ಅವೇನೆ ಈ ವೇದಿಕೆ ಪ್ರದರ್ಶನ ಮನ್ಪಿನ ಒಂಜಿ ಮಲ್ಲ ವಿಚಾರ ಕುಡ್ಲದ ಪಿಲಿಪರ್ವದ ವೇದಿಕೆ ಮಿತ್ತು ಬರ್ಪುನಂಚಿನ ಈ ಜೋಕುಲ ನಾತು ಮಲ್ಲ ಮಲ್ಲ ವೇದಿಕೆಗೆ ಲಂಚಿ ಬೋದಾಕಲ್ಲ ಕಾರ್ಯಕ್ಷೇತ್ರದಾಗಲು ಯಶಸ್ವಿ ಆಪುರ ಚಿಂತಿನ ಒಂಜಿ ಉಂಟು ಅಂಚಾದಾಕ್ಲೇನೆ ಈ ಪುತ್ತೂರು ವೇದಿಕೆ ಎದುರೋದಿಲ್ಲ. ಗಂಟೆ ಪದ್ರಾಡ ಆನಂದಾಣ ಈ ಜೋಕುಲ್ ನನ್ನ ಮೂಲೂರಿருந்து ಬಂದಾಡ ಅಕ್ಲೆಗೆ ಪಿಲಿನಲಿಕೆದ ಮಿತಿ ಏತ್ ಒಲವು ಉಂಟು ಪಿಲಿತ ಮಿತಿ ಏತ್ ಅಕ್ಲೆಗೆ ಆಸೆ ಉಂಟು ತೋಜುಂಡು ಅಂಚಾದು ಜೋಕ್ಲೆಗ್ಲ ಸೊಲ್ಮೇಲು ಅಕ್ಲೆನ್ ಲೆದೊಂಬತ್ತದು ಈ ಕಾರ್ಯಕ್ರಮ ಧ್ವಜಪಾವನ ಚಿಂತಿನ ಅಕಲ ಪೋಷಕರು ಅಕ್ಲೆಗ್ಲ ಸೊಲ್ಮೆ ಸಂದಾದ ಮತ್ತೊಂದು ಕುಡ್ಲದ ಬಾರಿ ಒಂಜಿ ಪೊರ್ಲುದ ವಿಚಾರ ಈ ಪೊರ್ತುಳ್ಳ ಈ ಈತಿಯಲ್ಲೇ ಜೋಕುಲು ವೇದಿಕೆ ಡಪ್ಪುನ ತಾಸದ ಸ್ವರಕ್ ನಮ್ಮ ಕಿನ್ನಿ ಪಿಲಿಕುಲ್ನ ನಲಿಕೆ ತೂಪುನಂಚಿನ ಪೊರ್ತು 10 ವರ್ಷದ ಒಂದು ಎಲ್ಲಿಯ ವಿನಂತಿ MFCದ ಪಿಲಿಕಲ್ನೊಟ್ಟಿಗೆ ಇತ್ತಿನಂಚಿನ ತಾಸದ ಒಂದು 10 ನಿಮಿಷ ಜೋಕುಲಿಗೆ ಜೊತೆ ಅವಲಿ ಅಂದಿಗಳ ವಿನಂತಿ ಮತ್ತೊಂದಿಲ್ಲ. ಓಕೆ ಸಿತ್ತ ಗಂಟೆ ಪದ್ರಾಡಾಂಡ್ ಜೋಕ್ಲೆ ಗಂಟೆ ಪದ್ರಾಡಾಂಡ್ ಎನರ್ಜಿ ಎಂಚೊಂಡು ಓಕೆ ನಿಕಲ್ಲ ಎನರ್ಜಿ ಚೆಕ್ ಮಲ್ಪುನಂಚಿನ ಪೊರ್ತು ಗಂಟೆ ಪದ್ರಾಡೆ ನಮ್ಮ ಜೋಕುಲ್ನ ಎನರ್ಜಿನಿ ನಮ್ಮ ಚೆಕ್ ಮಲ್ಪುಗ ಪಿಲಿ ಪರ್ಬ 2024 ಎಂದು ಬನ್ನೋಡು. ಓಕೆ ಫೈನ್ ಇವತ್ತು ಜೋರ ಬುಳ ಆಯ್ತು. 3 2 1 ಇಂಚ ಬರದೆ ವಿ ಆರ್ ರೆಡಿ ಎಂದು ಬನ್ನಿ ಯಾವ ಓಕೆ ಫೈನ್ 3 2 1 ಪರ್ಫೆಕ್ಟ್ ನಮ್ಮ ಕಿನ್ನಿ ಪಿಲಿಕಿಲು ನಲಿಪಲ್ಲ ರೆಡಿ ಆಗಿದೆ. ನಮ್ಮ ತಾಸದ ಕುಲ್ಲ ಬರದುಲೇರು ಅಕ್ಲೆಗ್ಲ ಸ್ವಾಗತದ ಬೈಕೊಂಡು ಜೋಕುಲೆ ನಿಕಲ ನಿಕಲಿಗೆ ಶುರುವಾಡು. ಒಂದೇ ಜೋಕುಲೆ ಜೋಕ ದಾಂಡಿ ಬರಲು ಒಂದೇ ವಿಸಿಲಿನ ಕೇಂದ್ರಗಳು ಮಾತ್ರ ಬೆಳಿತೇವೆ.
ಜೋಗುಲೆಗೆ.
ತೂಕಾದು ನಮ್ಮ ಸಾಹಸದಕ್ಲೆಗರ ಜೋರದ ತಾಂಡಿ ಬರಡು ಆ ರೀತಿ ಸ್ಪರ್ಧೆಗೆ ಪಿಲಿಕ್ಲೆಗೆ ಅಗಲು ಅದನ್ನು ಉರಿಪೇರು ಅವೇ ರೀತಿ ಈ ಜೋಕ್ಲೆಗ್ಲ ಉರಿತೇರು ಈ ಜೋಕ್ಲೆಗ್ಲರ ಜೋರದ ಕೈತಾಗಿ ಅಗಲ ಪೋಷಕ ನಗ್ಲೆಗ್ಲ ಸೊಮ್ಮೆಲು ಅದೇ ಸುಮಾರು ಬ್ಲಾಕ್ ಟೈಗರ್ ಉಂಟು ಪಲ್ಟಿ ಬಾಡ್ನ ಪೂರ ಪಲ್ಟಿ ಕೆಲವು ಸುಮಾರು ವೇದಿಕೆ ಜೋಕುಲು ಹಾಕ್ಯಾರೆ ಜಾಗೃತಿ ಹಾಕ್ಲಾರೆ ಕಲ್ಪಲೆ ಏರಾಳ ಗೊತ್ತಿನ ಕಲ್ತದ ಬೊಕ್ಕ ಹಾಕ್ಲೆ ಸೀದಾ ಇಲ್ಲಡ ಪಲ್ಟಿ ಹಾಕಿರ ಬೋಚಿ ಪಿಲಿಕುಲು ಪಲ್ಟಿ ಹಾಕೊಂಡು ಥ್ಯಾಂಕ್ ಯು ವೆರಿ ಮಚ್ ಜೋಕ್ಲೆ ಜೋರದ ಕೈ ತಾಡಿ ಬಾಡು ಥ್ಯಾಂಕ್ ಯು ನಂಜಿ LKG ದ ಪಿಲಿ ಎಲ್ಯ ಭಯಂಕರ ಮಾಡ್ತಿದ್ದೆ ಡಾನ್ಸ್ ಇರದೈಟ್ ಏತ್ ಕ್ಲಾಸ್ LKG UKG ದ ಕಾಂಬಿನೇಷನ್ ಭಯಂಕರ ತೆಡಿ ಖಾಲಿ UKG ದೊಂಜಿ ಪಲ್ಟಿ ತೂಪರ ನಿಗಲು ಹೊರ ಜೋಕುಲು ಪೂರ ಬಿರವಲೆ ಇದು UKG ದ ಕಿನ್ನಿ ಪೆಲ್ಲಿತ ಪಲ್ಟಿ ತೂಲೆ ನಿಗಲು ಇನ್ನೊಂಜ ಉಲ್ಟಾ ನಮಸ್ಕಾರ ಮನ್ಪುನ ಅವತ್ತಿ ನಮಸ್ಕಾರ ಮನ್ಪುನ ತೇಲ್ ಬಗ್ಗೆ ಅಲೆ ಎಸ್ ನೀವು ಸಾಧಾರಣದಾಗ್ಲಿಗೆ ಮಲ್ಪರಿದ್ದೀರ ಆಯ್ತು ಕುಡೋಂಜಿ ಪಲ್ಟಿದ ಬಿಲ್ ಅವಳ ಅನುರಾಗ ಏತ್ ಪಡ್ತಿದ್ದು ಬೇರೆ ಪಲ್ಟಿದ ಬಿಲ್ ಇತ್ತು ಕುಡೋಂಜಿ ಏನೋ ಪಲ್ಟಿ ಆಗೋದಿತ್ತು ಯಾಕಂದ್ರೆ ಎಲ್ಲಿಜ್ಜ LKG ಪಿಲಿ LKG ಎಸ್ ಹೊರಟವರು ತಾಂಡಿ ಬರ ಮಾತ್ರ ಜೋಕ್ಲೆಗ್ಲ ಥ್ಯಾಂಕ್ ಯು LKG UKG ದ ಎಲ್ಲಿ ಜೋಕ್ಲು 16 ಗಂಟೆ ಆಂಡಲ ಅಕು ನಲ್ಲ ನಲ್ದೊಂದು ಪುನಃ ಭಾರಿ ಖುಷಿದ ವಿಚಾರ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ಇದು ಒಂತೆ ಪೊರ್ತುಡು ಏರು ವಿನ್ನರ್ ಪಂದು ಗೊತ್ತಾಗ್ಬಿಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 24 ವಿನ್ನರ್ ಏರು ಪ್ರತಿ ವರ್ಷ 10 ತಂಡలు ಈ ವೇದಿಕೆಗೆ ಬಂದಾಗ ತಯಾರಿ ಸಂಪೂರ್ಣವಾದ ಮಂದು ಬಂದು ಪಿರಾಣ ಈ ವೇದಿಕೆ ಪ್ರತಿ ಬೊಕ್ಕ ಆ 10 ತಂಡಲ ಬೆಸ್ಟ್ ಟೀಮ್ಸ್ ಆ ಬೆಸ್ಟ್ ಟೀಮ್ ನೋಡು ಈ ಬೆಸ್ಟ್ ಪೆಜ್ಜೋಡು ತಂಡ ಅವು ನಮ್ಮ ತೀರ್ಪುಗಾರರಿಗೆ ಅದು ಸುಲಭದ ವಿಚಾರ ಆಗ್ತದೆ ಒಂದು ಯಾತ ಪಿಲಿಕಲು ವೇದಿಕೆ ಬಂದಾಗ ಕಸರತ್ತ ಧ್ವಜಪಾನಗವೇನೆ ಸರಿಯಾದ ರೀತಿ ತೂದು ಆಯ್ಕೆ ಹಳೆದಾಗಲು ಮಾರ್ಕ್ಸ್ ಮಾಡೋಡು ಈ ವಿಶೇಷವಾದ ಈ ಒಂಜಿ ಕೂಟಡು ಥರ್ಡ್ ಅಂಪೈರ್ ಪದ್ಮಿನಂಚಿನ ಒಂಜಿ ವಿಚಾರ ಎಲ್ಲ ಪರಿಚಯವಂತಿದ್ದಾರೆ ಖಾಲಿ ಈ ವೇದಿಕೆ ತೂಪಿನಂಚಿನ ಮಾತ್ರ ಆಯ್ತ ಉಲಾಯಿಡುಪುನಂಚಿನ ಒಂಜಿ ವ್ಯವಸ್ಥೆ ಸ್ಲೋ ಮೋಷನ್ ಮುಖಾಂತರ ಕೂಡ ಅವೇನು ಕುಲಂಕೋಶ ತೂಯರ ನಮ್ಮ ತೀರ್ಪುಗಾರರು ಅಲ್ಪಲ ತೀರ್ಪನ್ನು ಕೊಡುತ್ತದೆ ಅಂಚದೆ ಮಾತಾ ಮರಗಿನಿಂದ ಪ್ರತಿ ಪರ್ಫಾರ್ಮೆನ್ಸ್ ತೂದು ಅಕ್ಲೇಗೆ ಈ ವೇದಿಕೆ ಇನಾಮನ್ನು ಕೊರ್ಪು ನಾವು ನನ್ನ ಒಂತೆ ಕೊಡ್ತು ನಾವು ತೂಯರಲ್ಲ ಐದು ದುಂಬು ಸುರಕ್ಷಿತದ ವ್ಯವಸ್ಥೆ ನಂಚಿನ ಮಾತಾ ಬೌನ್ಸರ್ ನಗಳು ಮುಲ್ಬೋದು ನಕ್ಕಗಳು ಜೋಡದ ಕೈ ತಾಂಡಿ ಬರಡಿ ಸಂಪೂರ್ಣವಾದ ಪ್ರತಿಯೊಂದು ಗೇಟ್ಗಳ ಸುರಕ್ಷತೆ ಅನ್ನು ಅದುಪಟ್ಟಿದೆ ಬರ್ಪನಂಚಿನ ಬಿನ್ನಿಯರ್ ನಕಲ ಸುರಕ್ಷತೆ ಅದುಪಡ ಬಾರಿ ಪೊರ್ಲುಡು ಮಂದಿನಂಚಿನ ತಂಡದ ಗುರುಗುಡ್ಲ ಬೌನ್ಸರ್ಸ್ ನಮ್ಮ ಇಡೀ ತಂಡಕ್ಕೆ ಸ್ವಲ್ಪ ಸಂದಾಯ ಮಾಡ್ತದಲ್ಲ ನಮ್ಮೊಂಜಿ ಎಲ್ಲ ಪಿಲಿಕ್ ವೇದಿಕೆ ಬಿಡ್ದು ಪೋಯರನೆ ಮನಸ್ಸಿಜ್ಜಿ 16 ಗಂಟೆ ಆಂಡಲ ಅವೇ ಒಂಜಿ ಎನರ್ಜಿಡಾರೊಲ್ಲೇರು ಅಂಚನೆ ಇನಿ 10 ತಂಡೋಲಿತ್ತಡು ಟೀಮ್ ಪರಶುರಾಮ ಕುಡ್ಲ ಪಾಂಡೇಶ್ವರ ಶಾರದಾ ಹುಲಿ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಜಲ್ ನಗರ್ MFT ಮುಳ್ಳಿಹಿತ್ಲು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಅಂಚನೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಪುರದ ಅಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಅಂಚನೆ SKB ಟೈಗರ್ಸ್ ಕುಂಪಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮುಳ್ಳಿಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಸೊ 10 ಒಂಜಿ ಕೂಟ ಈ ಒಂಜಿ ಸ್ಪರ್ಧೆಡು ಪಾಲ್ ಪಡೆದಿತ್ತು ಇತ್ತ ಒಂತೆ ಪರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 24 ವಿನ್ನರ್ ಏರು ಬಂದು ತೂಲಿ ನಮ ತೀರ್ಪು ಕೊಡ್ಪುನ ಭಾರಿ ಒಂಜಿ ಬಂಗದ ವಿಷಯ ಇಲ್ಲೆಲ್ಲ ಸೂಕ್ಷ್ಮಲೆನು ತೂದು ತೀರ್ಪುನು ಕೊರಡಾಪಡು ಅಂಚನೆ ಈ ತಂಡಲೆಗೆ ದಿಕ್ಕುನಂಚಿನ ಒಂಜಿ ನಗಾವುದು ಬಹುಮಾನನ ಒಂಜಿ ಕಡೆ ಹಿಡಿದ ಆಯ್ತ ಒಟ್ಟಿಗೆ ಅಕ್ಲೆಗೊಂಜಿ ಅಭಿಮಾನದ ಸಂಕೇತ ಈ ಒಂಜಿ ಪೊರ್ಲುದ ಟ್ರೋಫಿಲು ಅವನು ತೂವಲಿ ಈ ಸರ್ತಿ ಈ ವೇದಿಕೆ ಹೊಸ ಪಿಲಿ ತೂಪುನಂಚಿನ ಅವಕಾಶಲ ಒಂಜಿ ಬಾರಿ ಪೊರ್ಲುದ ಟ್ರೋಫಿ ಮೂಲು ವೇದಿಕೆ ಒಂದು ಏರ್ನ ಕೈ ಸೇರುಂಡು ಏರ್ನ ಇಲ್ಲಡ ಅಲಂಕಾರ ಹಾಕೊಂಡು ಬಂದ್ಬಿನವೇ ನಮ್ಮ ಒಂಜಿ ಬಾರಿ ಕುತೂಹಲದ ವಿಚಾರ ಈ ವರ್ಷದ ಪರ್ಬದ ಪಿಲಿ ಬಹುಶಃ ಅರ್ನ ಇಲ್ಲಡೆ ನನ್ನ
ಬತ್ತಿನಕ್ಲೆಗೆ ಪೂರ್ವಗಳ ಬಾರಿ ಘೋಷಿತ ವಿಚಾರದ ಅವನಿಗೆ ಇಂಚಿತ್ತಿನ ಒಂಜಿ ಪಿಲಿನ ಪಡೆಯುವ ನಚ್ಚಿನ ಪರ್ಬದ ಪಿಲಿ ಬಾರಿ ಒಂಜಿ ಪೊರ್ಲದ ಟ್ರೋಫಿ ವೇದಿಕೆ ಉಂಟು ರೋಲಿಂಗ್ ಟ್ರೋಫಿ ಈ ವೇದಿಕೆ ನಮ್ಮ ಕಂತದಿ ಒಂದಲ್ಲ ಇದೊಟ್ಟಿಗೆ ಸುಮಾರು ಪಿಲಿತ ಮಂಡೆ ಉಂಟು ಮಾತಲ ಒಂಜಿ ಗೌರವ ಆ ತಂಡಗೆ ಅಕ್ಲೆಗೆ ಒಂಜಿ ಬಾರಿ ಮಲ್ಲ ಪೆರ್ಮೆದ ಸಂಕೇತ ಈ ಮಾತಲ ಟ್ರೋಫಿ ಅಕಲ ಇಲ್ಲಡು ಪುನಃ ಕುಡ್ಲಾ ಬೌನ್ಸರ್ಸ್ ದಯಮಂತದ ವೇದಿಕೆಗೆ ಬರೋಡು ಅಕಲು ಇನ್ನಿತ ನಮ್ಮ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪಿಲಿ ಪರ್ವದ ಸಂಪೂರ್ಣವಾದ ಹೆಚ್ಚಿನ ಸುರಕ್ಷತೆ ದಾದಾದೊಂಡ ಅವೇನೆ ಪ್ರತಿಯೊಂಜಿ ಎಂಟ್ರೆನ್ಸ್ ತೂದು ನಮ್ಗೆ ಸಹಕಾರ ಕೊಡ್ತೀನಿ ಚಿಂತನೆ ಈ ಸಂಸ್ಥೆಗೆ ಅವರ ಜೋರದ ಕೈತಾಟಿ ಬರಡು ಅಂಚನೆ ನಮ್ಮೊಟ್ಟಿಗೆ ಕೆಎಂಸಿ ಫಸ್ಟ್ ಕುಲು ಐತಾರೆ ಕೆಎಂಸಿ ಟೀಮ್ ನಿಕ್ಲೆಗ್ಲೆ ಈ ಒಂಜಿ ಸಂದರ್ಭ ನಮ್ಮ ಸೊಲ್ಮೆ ಸಂದಾವುದಿಲ್ಲ ಸುರೂರ್ದು ಅಕೇರಿ ಮುಟ ಕುಲೊಂದು ಅಗತ್ಯ ಎತ್ತಿನಂಚಿನ ಫಸ್ಟ್ ಏಡ್ ಅನ್ನು ಕೊರೊಂದಿದ್ದಾರೆ ನಿಕ್ಲೆಗ್ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ MRPL ಅಂಚನೆ ONGC ಈ ಮಲ್ಲ ಮಟ್ಟದ ಸಂಸ್ಥೆಲೆಗಳು ಸೊಲ್ಮೆ ಸಂದಾಯಿತ ಮಲ್ಪೊಡೆದ ಹೇಗದ ಬನ್ನಗ ಕುಡ್ಲದ ಸಾಂಸ್ಕೃತಿಕ ಕಲೆ ಪಿಲಿ ವೇಷದ ಈ ಒಂಜಿ ವೇದಿಕೆ ಉಂಡಾವಡು ಮಸ್ತ್ ಜನ ಸಹಕಾರನ ಕೊಡ್ತಾರೆ ಇಟ್ಟು ಮಲ್ಲ ಮಟ್ಟದ ಸಹಕಾರನ ಕೊಡ್ತೀನಿ MRPL ಅಂಚನೆ ONGC ಸಂಸ್ಥೆ ಮಕ್ಕಳಿಗೆ ಪೊರ್ತಡೆಗಳು ಸೊಲ್ಮೆ ಸಂದಾಯಿತ ಅಂತಂದಲ್ಲ ಕುಡ್ಲಾ ಬೌನ್ಸರ್ಸ್ ಕಾಂಡೆರ್ದು ಅಕೇರಿ ಮುಟ ಈ ಒಂಜಿ ಕಾರ್ಯಕ್ರಮದ ಸುರಕ್ಷತೆನ ತೂತರ್ ನಿಕ್ಲೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಒಟ್ಟಿಗೆ ಇಡೀ ನೆಹರು ಮೈದಾನದ ಸುತ್ತಮುತ್ತಲು ಪುನಂಚಿನ ಆರಕ್ಷಕ ವರ್ಗದಕ್ಲೆಗೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಕ್ಲೆಗೆ ಅವರ ಜೋಡದ ಕೈತಾಟಿ ಬರಡು ಅಕುಲ್ಲ ಇನಿ ನಮ್ಮೊಟ್ಟಿಗೆ ಇತ್ತದ ನಂಗೆ ಸಹಕಾರನ ಕೊಡ್ತಾರೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದ ಪ್ರತಿಯೊಂಜಿ ಸಿಬ್ಬಂದಿ ವರ್ಗಗಳು ಆಯ್ತಾ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಂಜಿ ಮಲ್ಲ ಕೊಡುಗೆಲುಂಡು ಅಕಲ ಸಹಕಾರಲುಂಡು MCC ಅಕ್ಲೆಗ್ಲ ನಮ್ಮ ಸೊಲ್ಮೆ ಸಂದ ಕುಡ್ಲಾ ಬೌನ್ಸರ್ಸ್ ಈ ತಂಡಗೆ ಮಂಗಳೂರು ಕುಡ್ಲದ ಒಂಜಿ ಬಾರಿ ಪುಗರ್ತದ ತಂಡ ಮಕ್ಕಳಿಗೆ ಶ್ರೀಯುತ ಅಶ್ವಿತ್ ಕೊಟ್ಟಾರಿ ಮೇರೆ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಕೊರಡೊಂದು ವಿನಂತಿ ಮತ್ತೊಂದುಲ್ಲ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರು ಶ್ರೀಯುತ ಅಶ್ವಿತ್ ಕೊಟ್ಟಾರಿ ವೇದಿಕೆಗೆ ಬರ್ತದೆ ಕುಡ್ಲಾ ಬೌನ್ಸರ್ಸ್ ಈ ಒಂಜಿ ಸಂಸ್ಥೆಗೆ ಅಕಲ ಸೇವೆಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡೊಂದು ವಿನಂತಿ ಮತ್ತೊಂದುಲ್ಲ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಕಾಂಡೇರ್ದ ಇಡೆಮುಟ ಸುರಕ್ಷತೆಯನ್ನು ತೂಂದಿತ್ತಿನಂಚಿನ ಕುಡ್ಲಾ ಬೌನ್ಸರ್ಸ್ಗೆ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಇವಂಜು ವೇದಿಕೆಡ್ ಸನ್ಮಾನ ಮಲ್ಪುನಂಚಿನ ಕ್ಷಣ ಸೊಲ್ಮೆಲು ನಿಕ್ಲೆಗ್ ಮಲ್ಲ ಮಲ್ಲ ಬಿನ್ನೇರು ಬರ್ಪನ ಚಿಂತಿನ ವೇದಿಕೆ VIP ನಕಲು ಬರ್ಪನ ಚಿಂತಿನ ವೇದಿಕೆ ನೆತ್ತ ಪ್ರತಿ ದ್ವಾರಡ್ಲ ಅಂಚಿಂತಿನ ಒಂಜಿ ಭದ್ರತೆ ಬೋರ್ಡು ಸುರಕ್ಷತೆ ಬೋರ್ಡು ಅವೇನೆ ಬಾರಿ ಅಚ್ಚುಕಟ್ಟಾದ ಬಾರಿ ಪೊರ್ಲುಡು ಹೂವೇ ಲೋಪ ದೋಷ ಇದ್ದದಿಲ್ಲಕನೆ ಈ ಕಾರ್ಯಕ್ರಮ ಕೀರ್ತಿ ಒಂಜಿ ಸಂಸ್ಥೆ ಇತ್ತನ ನಾವು ಕುಡ್ಲಾ ಬೌನ್ಸರ್ಸ್ ಅಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮತ್ತೊಂದುಲ್ಲ ಅಂಚನೆ ಮೀಡಿಯಾದಕ್ಲೆಗ್ಲ ನಮ್ಮ ಸೊಲ್ಮೆ ಸಂದಾವುದಿಲ್ಲ ಪ್ರತಿಯೊಂದು ಮೀಡಿಯಾದ ಪ್ರತಿನಿಧಿಗಳಿಗೂ ನಾವು ಕಾರ್ಯಕ್ರಮದ ಖಾಲಿ ಮೂಲ ಕುಲ್ದು ತೂತಿನಕಲು ಮಾತ್ರ ಲೈವ್ ದ ಮುಖಾಂತರ ದೇಶ ವಿದೇಶದ ಮೂಲೆ ಮೂಲೆಡೆ ಎತ್ತೋ ಪಿಲಿತ ಅಭಿಮಾನಿಲುಲ್ಲೇರು ಅಕಲೆಗೂ ತೂಯರ ಅವಕಾಶ ಮಲ್ತ ಕೊರ್ನಂಚಿನ ಕುಡ್ಲದ ಮಾಧ್ಯಮ ಮಿತ್ರರಿಗೆ ಇನಿ ಒಟ್ಟು 17 ಯೂಟ್ಯೂಬ್ ಚಾನೆಲ್ ಲೈವ್ ಪೋಂದಿತ್ತು ಸೊ ಅಂಚಾದ ನಮ್ಮ ಎನ್ನೆರ್ಲ ಸಾಧ್ಯ ಜಿ 8 ಜನನೆತ್ತ ಅಪೇಕ್ಷೆ ಪ್ರತಿ ಚಾನೆಲ್ ಅವೇತೋ ಸಾರಾ ಸಂಖ್ಯೆಯ ಜನಕಲು ಕಾರ್ಯಕ್ರಮನ ಕಾತು ಕುಲ್ದು ಅಕಲ್ನ ಬಾರಿ ಇಷ್ಟದ ತಂಡದ ಅದೊಂಡ ವೇದಿಕೆ ಹೆಂಚೆ ಹಾಕಲ ಪ್ರದರ್ಶನ ಕೊರ್ಪೇರು ಪರ್ಬಿನ ಎಲ್ಲ ತೂಯರ ಕಾತು ಕುಲ್ದಿರಂಚಾದು ಮಾಧ್ಯಮದ ಮಾತ್ರ ಮಿತ್ರರಿಗಳ ನಮ್ಮ ಲೈವ್ ಕೊರ್ನಂಚಿನ ಮಾತ್ರ ಮಿತ್ರರಿಗ ಆಯ್ತಾ ಒಟ್ಟಿಗೆ ಇಲ್ಲಡು ಕುಲ್ದು ತೂದು ಪ್ರೋತ್ಸಾಹನ ಕೊರ್ನಾಕ್ಲೆ ಬರ್ರ ಐಜಿ ಆಂಡ ಇಲ್ಲಡು ಕುಲ್ದಾಣ್ಲೆ ಈ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ಪಂದಕಲು ನಮ್ಮೊಟ್ಟಿಗೆ ಯೂಟ್ಯೂಬ್ ಲೈವ್ ಮುಖಾಂತರ ಸೇರಿದ್ರೆ ಅಕ್ಲಿಗೆ ಸ್ವಲ್ಪ ಸಂದಾಯಿತ ಮಾಡ್ತದಲ್ಲ ಅಂಚೆ ಸ್ವಸ್ತಿಕ ಕಾಲೇಜ್
ಕುಲ್ದಾಯ ಮಲ್ತದು ವೇದಿಕೆ ಮಿತ್ತು ಬರಡು ಬಾರಿ ಒಂಜಿ ಪೊರ್ಲುಡು ಸುರೂರ್ದು ಆ ಕೆರಿ ಮುಟ ಮೂಲು ಸೇರ್ದಿನ ಪ್ರತಿಯೊರಿಯೆಲ್ಲ ತಾಟಿ ಬೊಟ್ಟುಡಾವು ದಯ ಬನ್ನಗ ಸ್ವಸ್ತಿಕದ ಕುಲು ಪ್ರತಿ ನಿಮಿಷಗಳ ವೇದಿಕೆಗೆ ಬರ್ಪುನ ಸ್ಮರಣಿಕೆ ಅದು ಪಡು ವ್ಯವಸ್ಥೆ ಅದು ಪಡ ಅಥವಾ ನಾವು ಶಾಲಾ ಅದು ಪಡವು ಎಂಚಿನಲ್ ಅದು ಪಡಕುಲು ಕಾಂಡೇಡ್ದು ಭಯ ಮುಟ್ಟ ಆಯ್ತಾ ಸ್ಟೂಡೆಂಟ್ಸ್ ನಕುಲು ನಮ್ಮೊಟ್ಟಿಗೆ ಒಟ್ಟು ಸೇರಿದ್ದಾರೆ ಅಕ್ಲೆ ಗುರು ಜೋರ್ದ ಕೈತಾಟಿ ಬಡ ಸ್ವಸ್ತಿಕ ಸಂಸ್ಥೆಗೆ ಕುಲು ಸ್ವಲ್ಪ ಸಂದ ಆಯ್ತಾ ಮತ್ತೊಂದು ಪ್ರತಿ ವರ್ಷ ಎಂಗಳೊಟ್ಟಿಗೆ ಜೊತೆ ಸೇರೋನು ಇರಕುಲು ಸ್ವಸ್ತಿಕ ಕಾಲೇಜ್ ದ ಟೀಮ್ ದಯಮಲ್ತದು ವೇದಿಕೆ ಮೆತ್ತು ಬರಡು ಸುರೂರ್ದು ಅಕ್ಕೇರಿ ಮೂಟ ಬಾರಿ ಪೊರ್ಲುಡು ಸ್ವಯಂ ಸೇವಕರಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಮಗ ಸಹಾಯ ಮಲ್ತಿದ್ದೇರು ಸ್ವಸ್ತಿಕ ನ್ಯಾಷನಲ್ ಬಿಸ್ನೆಸ್ ಸ್ಕೂಲ್ ಸ್ವಸ್ತಿಕ ನ್ಯಾಷನಲ್ ಬಿಸ್ನೆಸ್ ಸ್ಕೂಲ್ ದಕುಲು ಕಾಂಡೇರ್ದು ಇತ್ತ ಮುಟ ಬಾರಿ ಒಂಜಿ ಪೊರ್ಲುದ ಸಹಕಾರ ನಮಗೂ ಕೊಡ್ತೇರು ಅಂಚನ ಅಶ್ವಿತ್ ಕೊಟ್ಟಾರ್ಲು ಅಂಚನ ಲಲಿತ್ ಮೆಂಡನ್ ದೆಮಲ್ತದು ವೇದಿಕೆಗೂ ಬತ್ತದು ಅಕ್ಲೆಗ್ ನೆಂಪುದ ಕಾಣಿಕೆನು ಕೊರಡು ಪಂಡು ಕೇರ್ನದುಲ್ಲ ಹಾಗೆ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯವಿಟ್ಟು ವೇದಿಕೆ ಮೇಲೆ ಬಂದು ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಸ್ವಸ್ತಿಕ ಟೀಮ್ಗೆ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ಬಹಳ ಅದ್ಭುತವಾದಂತಹ ತಂಡ ಸ್ವಯಂ ಪ್ರೇರಿತ ತಂಡ ಅಂತ ಹೇಳ್ಬೋದು ಯಾಕಂತ ಹೇಳಿದ್ರೆ ಸ್ವಯಂ ಸೇವಕರಾಗಬೇಕು ಅಂತ ಹೇಳಿದ್ರೆ ನಮ್ಗೆ ಸ್ವಯಂ ಮನಸ್ಸಿರ್ಬೇಕು ಅಲ್ವಾ ಅಂಥವ್ರಿಗೆ ಮಾತ್ರ ಸ್ವಯಂ ಸೇವಕರಾಗುವಂತಹ ಒಂದು ಕಾರ್ಯ ಮಾಡಲು ಸಾಧ್ಯ ನಿಜವಾಗಿಯೂ ಸೇರಿದಂತಹ ಎಲ್ಲರೊಮ್ಮೆ ಜೋರಾದ ಚಪ್ಪಾಳೆಯನ್ನು ಕೊಟ್ಟು ಅವರನ್ನ ಗೌರವಿಸೋಣ ಶಾಸಕರ ಜೊತೆ ಸೇರೋಣ ಇದೊಟ್ಟಿಗೆ ವಿದ್ಯಾರ್ಥಿ ಒಂಜಿ ಬೇಡಿಕೆ ಉಂಟು ನರೇಶ್ ಅಣ್ಣಲ ಒಟ್ಟಿಗೆ ವೇದಿಕೆ ಸೇರೋ ನೋಡೋದು ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮ್ಯಾನೇಜ್ಮೆಂಟ್ ಖಾಲಿ ಪಠ್ಯ ಪುಸ್ತಕಗಳು ಮಾತ್ರ ತಿಂಚಿನ ಜೀವನದ ಜಗತ್ತದ ಜೀವನದ ಅದೊಂದು ಐತ ಒಟ್ಟಿಗೆ ತಿದ್ಲ ಕಲ್ಪೊಡು ಪಂಪಿನ ಒಂಜಿ ಇನಿಷಿಯೇಟಿವ್ ಕಾಲೇಜ್ ಇದೆ ತೊಂದಿ ನಾವು ಆ ಕಾಲೇಜಿಗೆ ಲೆಂಕುಲು ಸ್ವಲ್ಪ ಸಂದಾಯ್ತ ಮಲ್ತೊಂದುಲ್ಲ ಬಹುಶಃ ಹಾಕಲು ಇನಿ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಖಾಲಿ ಸ್ವಯಂ ಸೇವಕದ ಬೇಲೆ ಮಲ್ತದ ಸೇರಿ ಸಮಾಜದ ದುರೀಣರು ಸಮಾಜದ ನಾಯಕರು ಅದನ್ನ ಸಮಾಜದ ಹೆಂಚು ಒಪ್ಪುಡು ಪಂಪಿನ ಈ ವೇದಿಕೆ ಮುಖಾಂತರ ಕಲ್ತದೆ ನಿಗ್ಲೆಂಕುಲು ಸ್ವಲ್ಪ ಸಂದಾಯ್ತ ಮಲ್ತೊಂದುಲ್ಲ ಶಾಸಕರೇ ವೇದಿಕೆಗೆ ಬರ್ತದೆ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಈ ಒಂಜಿ ಸಂಸ್ಥೆಗೆ ಅಕುಲು ಕೋರ್ನಂಚಿನ ಅನನ್ಯವಾಯಿನಂಚಿನ ಸೇವೆಗೆ ಗುಲೆಗಳ ಸೊಲ್ಮೆ ಸಂದಾಯ್ತನ ಮಲ್ತೊಂದುಲ್ಲ ಶ್ರೀಯುತ ನರೇಶ್ ಅಣ್ಣ ದಯಮಲ್ತದ ವೇದಿಕೆಗೆ ಬರೋಡಿಗೆ ಎಂದು ಈ ವಿದ್ಯಾರ್ಥಿ ರಿಕ್ವೆಸ್ಟ್ ನರೇಶ್ ಅಣ್ಣ ಒಂಜಿ ಫೋಟೋ ಕಾರ್ಡ್ ಎಂಗಳೊಟ್ಟಿಗೆ ಸ್ವಸ್ತಿಕ ತಗೊಳೊಟ್ಟಿಗೆ ಉಂತೊಡು ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಸ್ವಯಂ ಸೇವಕರಾದಿ ಇನಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಬತ್ತದ ಸಹಕಾರನು ಕೊಡ್ತೇರು ಸತತ ಎರಡನೇ ವರ್ಷದ ಸತತವಾಯಿನಂಚಿನ ಅಕಲೊಂಜಿ ಸಹಕಾರ ನಮ್ಮೊಟ್ಟಿಗೆ ಕರೆನ ವರ್ಷಲ ಬಾರಿ ಪೊರ್ಲುಡೆ ಈ ಒಂಜಿ ಸಂಸ್ಥೆದ ವಿದ್ಯಾರ್ಥಿಗಳು ಮುಲ್ಪ ಬತ್ತದಾಕಲ್ನ ಸೇವೆನ ಸಲ್ಲಿಕೆ ಮಾಡ್ತಿದ್ದಾರೆ ಇನ್ನಿಲ ಸುಮಾರು ಕಾಂಡೆ 1 ಗಂಟೆ ಹಿಡಿದಿಂಚಿ ಉಪುನಂಚಿತ್ತಿನ ಈ ವಿದ್ಯಾರ್ಥಿಗಳು ಇನ್ನಿಕ್ ಇತ್ತೆಗೆ ಸಾಧಾರಣ 14-15 ಗಂಟೆದ ಸೇವೆಯನ್ನು ಉಂತೊಂದೆ ಮಿತ್ತ ತಿರ್ತು ಪೋಂದು ಮಲ್ತಿದ್ದಾರೆ ಅಕ್ಲೆಗೆ ಮಾತಾಡಕ್ಲೆಗಳು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ದುಂಬುದ ಹೆಸರಿಡ್ಲ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮೊಕಲ್ನ ಸಹಕಾರ ಖಂಡಿತವಾದ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ಕುಡ್ಲದ ಪಿಲಿ ಪರ್ಬದ ಒಟ್ಟಿಗೆ ಉಪ್ಪುಂಡು ಹಾಗೂ ಪ್ರತಿಯೊಬ್ಬ ವಿದ್ಯಾರ್ಥಿಗಳಿಗೂ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಈ ಒಂದು ವೇದಿಕೆ ಮೇಲೆ ಗೌರವಿಸಲಾಗ್ತಾ ಇದೆ
ಓಕೆ ಜೋರಾಗಿ ಹೆಪ್ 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 ಆಯ್ತಾ ಒಟ್ಟಿಗೆ ಬೋಲೋ ಭಾರತ್ ಮಾತಾ ಕಿ ಜೈ. ಅಂಚನೆ ಪಿಲಿ ಪರ್ಬ 2024 ಈ ಒಂಚು ಕೂಟಡ್ ಪೊರ್ಲುದ ಸೌಂಡ್ಸ್ ಬೊಕ್ಕ ಲೈಟ್ಸ್ ದ ವ್ಯವಸ್ಥೆನ ಮಲ್ದಿನ ಟೀಮ್ ದಕ್ಲಿಗ್ಲ ಐತೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡು ಮಾನಾದಿಗೆ ಮಲ್ಪನಚ್ಚನ ಪೊರ್ತು ಕುಡ್ಲದ ಬಾರಿ ಪುಗಾರ್ತೆದ ಸಂಸ್ಥೆ ಶ್ರೀಯುತ ದೇವರಾಜ್ ಮೇರ್ನ ದೇವ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಹುಶಃ ಕುಡ್ಲಡ ಆಪನಂಚಿನ ಮಲ್ಲ ಕಾರ್ಯಕ್ರಮ ಒಂಜಿ ಅದ್ಭುತವಾಯಿನ ಇಂಚಿನ ಕೆಲಸದ ಮಲ್ಪನಂಚಿನ ಸಂಸ್ಥೆ ಇತ್ತು ದೇವ್ ಸೌಂಡ್ಸ್ ದಯಮಾಡ್ತದೆ ತಂಡದ ಸದಸ್ಯರು ನಿರ್ವಾಹಕರ ವೇದಿಕೆಗೆ ಬರೋಣ ವಿನಂತಿ ಮತ್ತೊಂದುಲ್ಲ ಈ ವೇದಿಕೆದ ಯಶಸ್ಸಿನ ದೊಡ್ಡಮೂಲು ಉಂದಿನಂಚಿನ ಪ್ರತಿಯೊರಿಯಲ್ಲ ಅಕಲ್ನ ಬೋಲ್ಪುದ ಮುಖಾಂತರ ಮಾತಾಡಗಳ ಬಾರಿ ಪೊರ್ಲುಡು ತೋರಿಸಿದ್ದಾರೆ ಅಕಲ್ನ ಧ್ವನಿವರ್ಧಕದ ಮುಖಾಂತರ ಅಕಲ್ಲು ಪಾತೆರ್ನಂಚಿನ ವಿಚಾರ ನಿಖಿಲ ಮನಸ್ಸಿಗೆ ನಾಟದ ನಂಚಾದು ದಿನರಾತ್ರಿ ಮೂಲು ರಡ್ಡು ದಿನರ್ದಿಂಚಿ ಬೇಲೆ ಮಂತಿನಂಚಿನ ಮಸ್ತ್ ಜನ ನಮ್ಮೊಟ್ಟಿಗೆ ಉಲ್ಲೆರು ದೇವ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದಯಮಂತದ ಎರಡವರಿಗೆ ವೇದಿಕೆಗೆ ಬರೋಡು ದೇವ್ ಸೌಂಡ್ಸ್ ದ ಪ್ರಾಪರೇಟರ್ ದೇವರಾಜ್ ಅತ್ತನರ್ನ ಟೀಮ್ ದಕಲು ಸೊ ನಮ್ಮ ಸೌಂಡ್ ಇಂಜಿನಿಯರ್ ಅಂಡ್ ಲೈಟ್ ಆಪರೇಟರ್ ಅಂಡ್ ದ ಹೋಲ್ ಟೀಮ್ ನಮ್ಮ ದೇವ್ ಸೌಂಡ್ಸ್ ದ ಮಾತ ಜವನಿಯರಿಗಳ ಒಂಜಿ ಜೋರಾಯಿನ ತಾಟಿ ದಯಪಂಡ ಮುಲ್ಪ ಬತ್ತಿನ ಪ್ರತಿಯೊಂಜಿ ಪಿಲಿಕುಲಾವಡ್ ಸೆಲೆಬ್ರಿಟೀಸ್ ನ ಕ್ಲಾವಡ್ ಅತನ ಮಲಮಲ್ಲ ಬಿನ್ನಿರ್ನ ಕ್ಲಾವಡ್ ಆಂಕರ್ ನ ಕ್ಲಾವಡ್ ಮಾತಿರ್ಲ ಈ ಒಂಜಿ ವೇದಿಕೆಡು ಈ ಪೊರ್ಲುದ ಬೊಲ್ಪುಡು ಪೊರ್ಲು ತೋಜೋಡು ಪಂದಾಂಡ ಐತ ಪಿರವುಡು ಬೇಲೆ ಮಲ್ದಿನ ನಮ್ಮ ದೇವ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೋಲ್ ಟೀಮ್ ನಮ್ಮ ಕುಡ್ಲ ಪ್ರತಿಷ್ಠಾನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಸೊಲ್ಮೆ ಸಂದಾಯ ಮಲ್ತೊಂದು ಆ ಟೀಮ್ಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಡು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪನಂಚಿನ ಪೊರ್ತು ಅಂಚನೆ ಪ್ರತಿಯೊಂಜಿ ತಂಡದ ಪ್ರದರ್ಶನ ಉಪುನಗ ಅವೇನು ಟೈಮ್ ತೂಪುನಂಚಿನ ಕೆಲಸ ಲೈಕ್ ಇರುವ ಮಿನಿಟ್ ಅನಗ ಸ್ಟಾಪ್ ಮಲ್ಪುನವು ಪರ್ಬದ ಪಿಲಿಕ್ 2 ನಿಮಿಷ ಕೊರ್ಪುನವು ಸೊ ಟೈಮ್ ಮ್ಯಾನೇಜ್ಮೆಂಟ್ ಬಾರಿ ಪುರ್ಲುಡು ಮಂತೇರು ಆರನ್ ಮೊಂಥೇರೋ ಅಂಡ್ ಕೌಸ್ತುಬ್ ಮೆಂಡನ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಆರನ್ ಮೊಂಥೇರೋ ಅಂಡ್ ಕೌಸ್ತುಬ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಐದು ಬೊಕ್ಕ ನಮ್ಮ ವಿಖ್ಯಾತ್ ಬೋಳಾರ್ ಇಡೀ ನಮ್ಮ ಪಿಲಿ ಪರ್ಬದ ಒಣಸದ ವ್ಯವಸ್ಥೆನು ಅಟಿಲ್ದ ವ್ಯವಸ್ಥೆನು ಬಾರಿ ಪೊರ್ಲುಡು ಮಲ್ದೇರು ನಮ್ಮ ಪಿಲಿ ಪರ್ಬ ಸೀಸನ್ 2 ಕರಿನ ವರ್ಷದಲ್ಲ ಒಂಜಿ ಬಾರಿ ಪೊರ್ಲುದ ಅಟಿಲ್ದ ವ್ಯವಸ್ಥೆ ಈ ವರ್ಷಲ ಬತ್ತಿನ ಕ್ಲೆಗ್ ಬಾರಿ ಪೊರ್ಲುದ ಅಟಿಲ್ ಓಲ್ಲ ಕಮ್ಮಿ ಆವೊಂದಿಲಕ ಈ ಒಂಜಿ ಲೇಸಿಗೆ ಬೈದಿನ ಕ್ಲೇನ ಮಾತೆರೆಲ್ನ ಬಾರಿ ಪೊರ್ಲುಡು ಸುಧಾರಿಕೆ ಮಲ್ದಿನ ವಿಖ್ಯಾತ್ ಬೋಳಾರ್ ದಯಮಲ್ತದ ವೇದಿಕೆಗೆ ಬತ್ತದು ಪಿಲಿ ಪರ್ಬ 2024 ಕೂಟದ ಒಟ್ಟಿಗೆ ನಮ್ಮ ನೆಂಪುದ ಕಾಣಿಕೆ ಅಂಚನೆ ಆರನ್ ಬೊಕ್ಕ ಕೌಸ್ತುಬ್ ಬೈದರು ಕರೆನ ಮೂಜಿ ವರ್ಷದ ಪಿಲಿ ಪರ್ಬ 2022 ಮೂಜಿ 24 ಮೂಜಿ ವರ್ಷಡ್ಲ ಟೈಮ್ ಮ್ಯಾನೇಜ್ಮೆಂಟ್ ಮಲ್ತೊಂದಿತ್ತಿನ ಕುಲ್ ಮೊಕುಲೆ ನಿಕಲ ಮಾತಿರಲ್ಲ ಜೋರಾಯನಂಚಿನ ಚಪ್ಪಾಳೆ ಆರನ್ ಅಂಡ್ ಕೌಸ್ತುಬ್ ಅಂಚನೆ ವಿಖ್ಯಾತ್ ಬೋಳಾರ್ ಮೇರ್ನ ಪರಿಚಯ ಮಲ್ಪಡುಂದಾಂಡ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಂಚಿನ ರೇವತಿ ಶ್ಯಾಮ್ ಸುಂದರ್ ಶೆಟ್ಟಿ ಮೇರ್ನ ಸುಪುತ್ರೆ ಇನಿ ಮಧ್ಯಾಹ್ನದ ಒನಸ್ದ ವ್ಯವಸ್ಥೆಗಾರ ಸಹಕಾರ ಕೊಡ್ತೀರಿ ವಿಖ್ಯಾತ್ ಬೋಳಾರ್ ಮೇರಿನ ವೇದಿಕೆ ಎದುಗೊಂದಿಲ್ಲ ಐತ ಒಟ್ಟಿಗೆ ಕುಡೊಂಜಿ ವಿಷಯನ ಉಲ್ಲೇಖ ಮಲ್ಪಡು ನಮ್ಮ ಜಿಲ್ಲೆ ನಡಪುನಂಚಿನ ಮಲ್ಲಮಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ನಡೆ ಬಹುಶಃ ಕಾಂಡದ ಚಾ ಮಧ್ಯಾಹ್ನದ ಒನಸ್ಸು ರಾತ್ರದ ಒಂಜಿ ತಿಂಡಿದ ವ್ಯವಸ್ಥೆ ಎಲ್ಲ ಸಾರ್ವಜನಿಕ ಮಂತ್ರಿನ ವ್ಯವಸ್ಥೆ ಉಂಟು ಬಹುಶಃ ಇದು ಏಕೈಕ ಸಾಂಸ್ಕೃತಿಕ ಸಾರ್ವಜನಿಕ ಕಾರ್ಯಕ್ರಮ ಒಲ್ಪ ಬೈದಿನ ಮಾತೆರೆಗ್ಲ ಮಧ್ಯಾಹ್ನದ ಪೊರ್ತದ ಒನಸದ ವ್ಯವಸ್ಥೆಯನ್ನು ಬಂದದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಮೂಲು ಕುಲ್ದು ನಿಕಲು ಆಸ್ವಾದಿಸೋಡು ಬಂದು ಕಲೆಕ್ ಓ ಮಾತ ರೀತಿಡ್ ಉತ್ತೇಜನ ಕೊರಳಿಯ ಪ್ರೋತ್ಸಾಹನ ಕೊರಳಿಯ ಏನು ಮಾತೇ ಇಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತೊಂದು ಸಾರ ಸಂಖ್ಯೆಡು ಸೇರಿನಂಚಿನ ಜನಕ್ಲಿಗೆ ಮಧ್ಯಾಹ್ನದ ಒನಸ್ದ ವ್ಯವಸ್ಥೆಯನ್ನು ಮಲ್ತದಿರು ಅಂಚಾದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಕ್ಕಳನ್ನ ನಿಲ್ಲುವುದ ಬಗ್ಗೆ ಈ ವೇದಿಕೆಯ ಉಲ್ಲೇಖ ಮಲ್ಪೊಡೆ ಒನಸ್ದ ವ್ಯವಸ್ಥೆ ಅನ್ನ ಸಂತರ್ಪಣೆ ಅವು ಮಲ್ಲ ಮಟ್ಟದ ಒಂಜಿ
ಸೇವೆ ಎಂದು ಪನ್ಪೇರು ಆ ಸೇವೆಯನ್ನು ಮೂಲ ನಡಪಾದು ಕೊಡ್ತೇವೆ ಅಂಚನೆ ನಮ್ಮ ಅಧ್ಯಕ್ಷರಾಯನಂಚಿನ ದಿವಾಕರ್ ಪಾಂಡೇಶ್ವರ್ ವೇದಿಕೆದ ಮಿತ್ತು ಬರಡು ಕೆಎಂಸಿ ತಂಡ ಇನಿ ಕಾಂಡೇರ್ದಿ ಇತ್ತೆ ಮುಟ ವೇದಿಕೆದ ಮಿತ್ತಿ ತೆರೆದ ಮಲ್ತದ ಪ್ರತಿದಿಲು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ ರಿಕ್ವೆಸ್ಟಿಂಗ್ ಯು ಟು ಜಾಯಿನ್ ಅಸ್ ಆನ್ ಸ್ಟೇಜ್. ನಮ್ಮ ಜಿಲ್ಲೆದ ಬಾರಿ ಪುಗಡ್ತಿದ ಒಂಜಿ ಸಂಸ್ಥೆ ಆತ್ಮಹತ್ಯ ಇಡೀ ದೇಶಡೆ ಬಹುಶಃ ರಡ್ಡನೆ ಮಲ್ಲ ಆರೋಗ್ಯ ಸಂಸ್ಥೆ ಮಣಿಪಾಲ್ ಹಾಸ್ಪಿಟಲ್ಸ್ ಅಕ್ಲೇನೆ ಸಿಬ್ಬಂದಿ ವರ್ಗನ ವೇದಿಕೆಗಳೆತ್ತೊಂದು ಈ ಸಂಸ್ಥೆಗೆ ಎಂಕಲು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಜನೆ ಶಿವಪ್ರಸಾದ್ ಹೆಗ್ಡೆ SDK ನಮ್ಮ ಪಿಲಿ ಪರ್ಬದ ಈ ಒಂಚು ಕಾರ್ಯಕ್ರಮ ಆವಡ್ ಪಂದಾಂಡ ಒಂಚು ಪೊರ್ಲುದ ಈ ದೊಂಪದ ವ್ಯವಸ್ಥೆ ನಮ್ಮ ದಾದ ಇನಿ ಈ ಸೆಟಪ್ ತೂ ಒಂದುಲ್ಲ ಈ ಹೋಲ್ ಸೆಟಪ್ ಸೆಟ್ ಮಲ್ದಿನಾರು ಶಿವಪ್ರಸಾದ್ ಹೆಗ್ಡೆ SDK ದಯಮಲ್ತದ ವೇದಿಕೆಗೆ ಬರ್ತದ ಒಂಚು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಥ್ಯಾಂಕ್ ಯು ಟೀಮ್ KMC ಧನ್ಯವಾದಗಳು. ಅಂಚನೆ ಉಲೈ ಥರ್ಡ್ ಎಂಪೈರ್ ಇತ್ತು ನಿಕ್ಲೆ ಗೊತ್ತುಂಡು ಐತೊಟ್ಟಿಗೆ ಒಂಚ 5 ಜನ ಸಹಕಾರ ಗುಕುಲ್ದಿತ್ತರು ಅಕ್ಲೇನಿತ್ತೆ ನಮ್ಮ ಮೋಕೆಡ್ ವೇದಿಕೆಗೆ ಎದ್ಕೊನೊಂದುಲ್ಲ. ಅಂಚನೆ LED ನಮಕ್ ಸಹಕಾರ ಕೊರ್ನಾರು ಅರುಣ್ ಕುಮಾರ್ ಫ್ರಮ್ ಬ್ಯಾಂಗ್ಳೂರ್. ಸೊ ದಯವಿಟ್ಟು ಶ್ರೀಯುತ ಅರುಣ್ ಕುಮಾರ್ ಬೆಂಗಳೂರು ವೇದಿಕೆಗೆ ಆಗಮಿಸಬೇಕಾಗಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. LED ಯಲ್ಲಿ ಸಹಕಾರವನ್ನ ಕೊಟ್ಟಿದ್ದಾರೆ. ಹಾಗೆಯೇ ಗೋಪಿನಾಥ್ ಬಾಳಿಗ LED ಮ್ಯಾಂಗ್ಳೂರ್ ಇವ ಮೇರ್ಲ ದಯಮಲ್ತದ ವೇದಿಕೆ ಬರೋಡು. ಐ ಕೈಂಡ್ಲಿ ರಿಕ್ವೆಸ್ಟ್ ಮಿಸ್ಟರ್ ಅರುಣ್ ಕುಮಾರ್ ಫ್ರಮ್ ಬ್ಯಾಂಗ್ಳೂರ್ ಅಂಡ್ ಗೋಪಿನಾಥ್ ಬಾಳಿಗ ಫ್ರಮ್ ಮ್ಯಾಂಗ್ಳೂರ್ ವೇದಿಕೆಗೆ ಆಗಮಿಸಿ ನಮ್ಮ ಪಿಲಿ ಪರ್ಬದ ಒಂದು ಸವಿ ನೆನಪಿನ ಸ್ಮರಣಿಕೆಯನ್ನ ಸ್ವೀಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮ ಇನಿ ಕಾಂಡೇರ್ದ ಈತ ಮುಟ್ಟ ನಿರಂತರವಾದ ನೇರ ಪ್ರಸಾರ ಆವೊಂದುಂಡು. ಸೊ ಮುಲ್ಪ ಬತ್ತಿನಕಲು ಏತು ಜನ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೆರ ಐರ್ದೆಲ್ಲ ಮಲ್ಲ ಮಟ್ಟಡ್ ನಮ್ಮ ಊರುಡು ಪರ ದೇಶಡಿಪ್ಪುನ ಮಸ್ತ್ ಜನ ಈ ಪಿಲಿ ಪರ್ಬ ಕಾರ್ಯಕ್ರಮನ ತೂತೆರು ಪಂದಾಂಡ ನೆತ್ತ ಪಿರವುಡು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮದ ಲೈವ್ ಕವರೇಜ್ ಮಲ್ದಿನ ಯೂತ್ ಆಫ್ GSB ಟೀಮದ ಕೆಮರಾ ಸಿಬ್ಬಂದಿ ಇಪ್ಪು ಎಡಿಟರ್ಸ್ ಇಪ್ಪು ತಾಂತ್ರಿಕ ವರ್ಗದ ಪ್ರತಿ ಒರಿಯಾಗ್ಲ ಎಂಗಲು ಧನ್ಯವಾದ ಪನಂದು. ಸೊ ಯೂತ್ ಆಫ್ GSB ಪರವಾದ ಟೀಮ್ ದಕ್ಕಲು ವೇದಿಕೆಗೆ ಬತ್ತದ ಒಂಚು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಬಾರಿ ಪೊರ್ಲುಡೆ ಪ್ರತಿ ದಿಕ್ಕುಡುದಿಲ್ಲ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆ ಪುನಚಿನ ಪಿಲಿಕ್ಲೇನೆ ಮಸ್ತ್ ಇಲ್ಲಲೆಗೆ ಪ್ರಸಾರ ಮಂತಿನ ಚಿಂತಿನ ಯೂತ್ ಆಫ್ GSB ತಂಡನ ವೇದಿಕೆಗೆ ಎದುಕೊನೊಂದುಲ್ಲೆ. ಒಟ್ಟು ಕುಡ್ಲದ 17 ಯೂಟ್ಯೂಬ್ ಚಾನೆಲ್ ಅವು V4 ಆದುಪ್ಪು ಕಹಳೆ ಆದುಪ್ಪು ಇಂಚಿನ ಸುಮಾರು ಸಂಸ್ಥೆಲು ಒಟ್ಟು ಸೇರಿದೆ ಎಂದು ಏನು ಮಾತಾ ದಿಕ್ಕಿಡ್ಲ ಮಾತಾ ಜನಕ್ಲೆಗ್ಲ ಸೇರ್ಪವನಂಚಿನ ಬೇಲೆನೆ ಮಲ್ತಿದ್ದಾರೆ ಅಂಚಾದೆ ಅಕ್ಲೆಗ್ಲಿ ಪಡ್ತುಡು ಸ್ವಲ್ಪ ಸಂದಾಯಿತ ಮಲ್ತೊಂದುಲ್ಲ. ಅಶ್ವಥ್, ಋಷಿಕೇಶ್ ಪೈ, ಕಾರ್ತಿಕ್, ಮಂಜು, ಸುದರ್ಶನ್ ಭಟ್, ಸುಧಾಕರ್, ಗುರು, ನಾಗರಾಜ್, ಶ್ರವಣ್, ಮನ್ವಿತ್ ಸಿದ್ಧಾರ್ಥ್. ಸೊ ನಮ್ಮ ಯೂತ್ ಆಫ್ GSB ದ ಟೀಮ್ ಮಾತೆಲ್ಲ ಬರಡು ಐರು ತುಂಬು ಈತ್ ಪೊರ್ತು ನಮ್ಮ ಪಿಲಿ ಪರ್ಬಡ್ ತೀರ್ಪುಗಾರರಾದ ನಮಕ್ ಸಾಕಾರ ಕೊರ್ನಂಚುನ ನಮ್ಮ ತುಳುನಾಡದ ಪೆರ್ಮೆದ ತೀರ್ಪುಗಾರರು ಪ್ರತಿ ಒಂಜಿ ಪಿಲಿ ಕೂಟದ ಆಯೋಜನೆ ಆಂಡಲ ಅವಳು ಪ್ರಮುಖವಾದ ಇಪ್ಪುನಾರು KK ಪೇಜಾವರ ಸರ್ ಆರು ತುಳು ವಿದ್ವಾಂಸರ ಆಂಡಲ ವಿಜ್ಞಾನದ ಶಿಕ್ಷಕರಾದ ಸೇವೆ ಮಲ್ದಿನಾರು ಐನು ರಾಜ್ಯೋತ್ಸವದ ಪ್ರಶಸ್ತಿಲ್ನ ರಾಜ್ಯ ಪ್ರಶಸ್ತಿಲ್ನ ಪಡೆಯೊಂದಿನ ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ನಿರೂಪಕೆ ತುಳು ವಿದ್ವಾಂಸೆ ಐತ ಒಟ್ಟುಗು ಈ ಒಂಜಿ ಕೂಟದ ತೀರ್ಪುಗಾರರ ಐನಂಚಿನ KK ಪೇಜಾವರ್ ಸರ್ ಗೆಂಕಲು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಅಂಚನೆ ಪಿಲಿತ ಬಗ್ಗೆ ವಿಶೇಷವಾಯಿನಂಚಿನ ಅಧ್ಯಯನ ಮಲ್ತಿನಾರು ಪಿಲಿ ಪಜ್ಜೆ ಪನ್ಪುನ ಒಂಜಿ ಪುಸ್ತಕಲ್ಲ ಬರೆದರು ಶ್ರೀಯುತ KK ಪೇಜಾವರ್ ಸರ್
ಎರೆಗ್ ಈ ಒಂಜಿ ಸಂದರ್ಭಡ್ ಎಂಕುಲು ಸೊಲ್ಮೆ ಸನ್ನಾವುದಿಲ್ಲ. ವಿಶೇಷವಾದ ಅರ್ನ ಶಾಲೆಡಾವಡ್ ಅತನ ಶಾಲೆಡ್ದು ಪಿದೈ ಬತ್ತೆರಂದ ಅಂಡಲ ಪೇಜಾವರ್ ಮಾಸ್ಟರ್ ಪಲ ಪೇಜಾವರ್ ಮಾಸ್ಟರ್ ದಯಗು ಬಂದಾಗ ಅವು ಒಂಜಿ ನಡೆದಾಡುವ ವಿಶ್ವಕೋಶ ಅಂದು ಪನ್ಪೇರು ನಮ್ಮ ತುಳು ಆಚಾರ ವಿಚಾರ ಸಂಸ್ಕೃತಿ ಕಲೆ ಧರ್ಮ ದೈವ ಆರಾಧನೆ నేను ಮಾತ ಇಲ್ಲ ಪ್ರತಿಯೊಂಜೆ ಇಲ್ಲ ಸರಿಯಾಯಿನ ರೀತಿಡು ಮಾತರೆಗ್ಲ ತೆರಿಪಾದ ಕೊರ್ಪುನಂಚಿತ್ತಿನ ಒಂಜಿ ಪ್ರಾಧ್ಯಾಪಕರು ತುಳು ವಿದ್ವಾಂಸರು ಶ್ರೀಯುತ ಕೆ ಪೇಜಾವರ್ ಮೇರೆಗೆ ಈ ಪೊರ್ತುಡು ಸೊಲ್ಮೆ ಸಂದಾಯತನ ಮತ್ತೊಂದುಲ್ಲ. ಇದೀಗ ತೆರೆಯ ಹಿಂದಿನ ರಿಯಲ್ ಹೀರೋಗಳಿಗೆ ಗೌರವ ಸಲ್ಲಿಸುವಂತಹ ಸಮಯ. ಯಾಕಂದ್ರೆ ಯೂತ್ ಆಫ್ GSP ಈ ಟೀಮದ ಮಕ್ಕಳು ಇನಿ ಮಾತೆರ್ಲ ಈ ಲೈವ್ ಅನ್ನು ಪೊರ್ಲುಡು ತೋಡು ಪಂದಾಂಡ ಐತ ಕೆಮರಾ ಸಿಬ್ಬಂದಿ ನಕಲು ಅವಡು ತಾಂತ್ರಿಕ ವರ್ಗದ ಸಿಬ್ಬಂದಿ ನಕಲು ಮಕ್ಕಳು ಮಾತೆರ್ಲ ಬಾರಿ ಶೋಕುಡು ಬೇಲೆ ಮಲ್ದೇರು. ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬದ ಈ ಒಂಜಿ ಸೊ ಥರ್ಡ್ ಅಂಪೈರ್ನ ಟೀಮ್ ದೊಟ್ಟಿಗೂ ಸಹಕಾರ ಕೊಡ್ತೀನ ಈ ಟೀಮ್ಗೆ ನಮ್ಮ ಧನ್ಯವಾದ ಪನ್ನದುಲ್ಲ. ಥರ್ಡ್ ಅಂಪೈರ್ ನಕಲ ಒಟ್ಟಿಗೆ ಉಲಾಯಿಡ್ ಸುಮಾರು ಜನ ಜವನೇರು ಆ ಸ್ಕ್ರೀನ್ ಇಡ್ ನಡವನಚಿನ ಪಿಲಿತ ಪ್ರದರ್ಶನದಾದೊಂಡ ಆಯ್ತ ಪ್ರತಿಯೊಂದು ವಿಚಾರನ ಕೂಲಂಕಷವಾದ ಪರಿಶೀಲನೆ ಮಂತದ ಥರ್ಡ್ ಅಂಪೈರ್ ನಕಲಿಗೆ ಸಹಕಾರ ಕೊಡ್ತಿರಕ್ಲೇನೆ ವೇದಿಕೆಗೆ ಎದುಕೊಂದಲ್ಲ ದಯಮಂತದ ಜವನೇರು ಮಾತೆಲ್ಲ ವೇದಿಕೆಗೆ ಬರಡು. ಅಂಚನೀನಿ ತೀರ್ಪು ಕೊರ್ಪಿನಂಚಿನ ಮಾತ ತೀರ್ಪುಗಾರರು ದಯಮಲ್ತು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೋದಿಲ್ಲ. ನಮ್ಮ ಕಮಲಾಕ್ಷ ಬಜಲೆಕೇರಿ ಸರ್ ಒಳ್ಳೆರು ಬಹುಶಃ ನವರಾತ್ರಿ ಇಂದು ಬಂದಾಗ ಸೋಷಿಯಲ್ ಮೀಡಿಯಾಡು ಭಯಂಕರ ವೈರಲ್ ಆಪುನಾರು ಬಜಲೆಕೇರಿ ಕಮಲಾಕ್ಷರು ಅಂಚನೆ ನಮ್ನಿತ್ ಶೆಟ್ರು ವೆಂಕಟೇಶ್ ಭಟ್ರು ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು. ಗಿರೀಶ್ ಅಣ್ಣ ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು. ನವೀನ್ ಕುಮಾರ್ ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು. ರೋಹನ್ ತೊಕ್ಕೋಟು ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು ಬಂದಕ್ಕೇನೊಂದಿಲ್ಲ. ತೀರ್ಪು ಕೊರ್ಪುನಚ್ಚಿನ ಕೆಲಸ ಬಾರಿ ಬಂಗದ ಕೆಲಸ ಸೂಕ್ಷ್ಮ ವಿಚಾರಗಳನ್ನು ತೂದು ತೀರ್ಪು ಕೊರ್ಪು ನಾವು ಬಹುಶಃ 7 ಜನ ಜಡ್ಜನಕುಲು ಸೇರ್ದು ಇನ್ನಿತ ಪಿಲಿ ಪರ್ಬ 2024 ತೀರ್ಪುನು ಕೊರಿಯರು ಉಲ್ಲೇರು. ತೀರ್ಪದ ಒಟ್ಟಿಗೆ ತೀರ್ಪುಗಾರರ ತೀರ್ಪುನು ಕೊರ್ಪುನಂಚಿನ ಪೊರ್ತುಡು ಖಾಲಿ ಪ್ರದರ್ಶನ ತೂಪುನು ಮಾತ್ರ ಮೂಲು ಕುಲ್ದಿನಂಚಿನ ಮಾತೆರೆಗ್ಲ ಪಿಲಿತ ವಿಚಾರ ಸುಮಾರು ವಿಚಾರ ತಿರಿಪಾತ್ಲ ಕೊರ್ಪೇರು ಬಹುಶಃ ಒಂಜಿ ಆ ಪೊರ್ತುಡು ಅಕುಲು ಮಲ್ಪುನಂಚಿನ ಕಮೆಂಟ್ಸ್ ಕೇಂದ್ರಂದಾಂಡ ಏತೋ ತಂಡಲೆಗೆ ಅಕುಲು ಮಲ್ಪುನಂಚಿನ ಸುಧಾರಣೆ ಅದೊಂಡು ಗೊತ್ತಾಪಡು. ಅಂಚನೆ ಮಂಗಳೂರದ ಬಿಜೆಪಿ ಅಧ್ಯಕ್ಷರಾಯನಂಚಿನ ರಮೇಶ್ ಕಂಡೆಟ್ಟು ನಮ್ಮೊಟ್ಟಿಗೆ ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದು ಇಲ್ಲ. ಅಂಚನೆ ಪತ್ರಕರ್ತ ಸಂಘದ ಅಧ್ಯಕ್ಷರಾಯನಂಚಿನ ಹರೀಶ್ ರೈಕುಲು ದಯಮಲ್ತಿದ್ದು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಥರ್ಡ್ ಅಂಪೈರ್ ಒಟ್ಟಿಗೆ ಸಹಕಾರ ಕೊರ್ನಂಚಿನ ಮಾತ ಜವನರೆಗ್ಲ ಎಂಕಲು ಸ್ಮರಣಿಕೆನ ಕೊರ್ಪನ ಮುಖಾಂತರ ಸೊಲ್ಮೆ ಸಂದಾಯಿತ ಮತ್ತೊಂದು ಆಯ್ತು ಒಟ್ಟಿಗೆ ಅಂಜನೆ ಜಗದೀಶ್ ಕದ್ರಿ ದಯಮಲ್ತದ ವೇದಿಕೆ ಬರಡು. ಶ್ರೀನಿವಾಸ್ ನಾಯ್ಕರ್ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಸೊ ಇಂಟರ್ನೆಟ್ ದ ಮಿಥುನ್ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು. ಇಂಟರ್ನೆಟ್ ಫೆಸಿಲಿಟಿ ಕೊಡ್ತೀನಂಚಿನ ಮಿಥುನ್ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಸೊ ನಮ್ಮ ಥರ್ಡ್ ಅಂಪೈರ್ ನೊಟ್ಟಿಗೂ ಬೆಂತಿನಂಚಿನ ಈ ಒಂಜಿ ಜವನಿಯರ್ ನಕಲು ನೇರ್ ದುಂಬುಲ ನಮ್ಮ ಪಿಲಿ ಪರ್ಬಾನಗ ಮಕ್ಕಳು ಸಹಕಾರ ಕೊಡ್ತೇವೆ. ಸೊ ಅಲ್ಪ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಬೇಲೆ ಮಲ್ದಿನ ನಮ್ಮ ಥರ್ಡ್ ಅಂಪೈರ್ ಟೀಮ್ ದೊಟ್ಟಿಗೂ ವರ್ಕ್ ಮಲ್ದಿನ ಈ ಮಾತ ಜವನಿಯರ್ನ ಕೂಟಾಗ್ಲ ಎಂಗಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಅನಂತ ಒಂದಲ್ಲೇನು ಸಲ್ಲಿಕೆ ಮಲ್ತೊಂದಿಲ್ಲ. ಅಂಚನೆ ಇಂಟರ್ನೆಟ್ ಫೆಸಿಲಿಟಿ ಕೊರ್ನಂಚಿನ ಮಿಥುನ್ ಇರೆಗ್ಲ ಈ ಒಂದು ಸಂದರ್ಭದ ಎಂಕುಲು ಸೊಲ್ಮೆ ಸನ್ನ ಒಂದಿಲ್ಲ. ಹಲೋ ತೀರ್ಪುಗಾರರಿಗೆ ಮಾನಾದಿಗೆ ನಮ್ಮ ಸಂದಾಯಿತ ಮತ್ತೊಂದಲ್ಲ. ಈ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಇತರೊಂದಾಂಡವು ತೀರ್ಪುಗಾರರು ದಯಗೆ ಬಂದಾಗ 10 ಪಿಲಿಲ ಈ ವೇದಿಕೆಗೆ ಬರ್ಪುನು ಈತ ಜನಲ ಒಟ್ಟು ಸೇರ್ನು ತೀರ್ಪುನು ಕೇಂದ್ರಗೋಸ್ಕರ ಏರಿ ಈ ವೇದಿಕೆ ನಮಗೆ ಎಂದು ಇನಿ ವೇದಿಕೆ ಉಪ್ಪುನಂಚಿನ ನಮ್ಮ ತೀರ್ಪುಗಾರರ ಪರಿಚಯನ ಕುಡ್ಲಾಗ ಮಲ್ಪುನಂಚಿನ ಅಗತ್ಯ ಹೆಚ್ಚಿದೆ ಬಂದಾಗ
ಅಕಲ ಕ್ಷೇತ್ರದ ವಿಶೇಷವಾದ ಸೇವೆಯನ್ನು ಕೊರದು ಅಕಲು ಈ ಪೊರ್ತುಡು ಭಾರಿ ಪುಗಾರ್ತೆಯನ್ನು ಪಡೆಯೊಂದಿರು ನಮ್ಮೊಟ್ಟಿಗೆ ಪಿಲಿತ ವಿಚಾರಾಡು ಬಹುಶಃ ಬಾರಿ ಮಲ್ಲ ಸಾಧನೆ ಮಂತದ ಇನಿಕ್ಲ ಒಂಜಿ ಆದರ್ಶಪ್ರಾಯ ನಂಚಿನ ಹಿರಿಯರು ಶ್ರೀಯುತ ಬಜಲಕೇರಿ ಕಮಲಾಕ್ಷರ ವೇದಿಕೆ ಕೆಲೊಟ್ಟಿಗಳು ತರೆತಕ್ಕಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ತಾಲೀಮ್ದ ವಿಚಾರಡು ನಮ್ಮ ಜಿಲ್ಲೆದ ಬಗ್ಗೆ ಪಾತ್ರರಂದಾಂಡ ಅಸಂಖ್ಯಾತ ವಿದ್ಯಾರ್ಥಿಗಳನ್ನು ಪಡೆಯುವಂಚಿನ ನವೀನ್ ಮಾಸ್ಟರ್ ವೇದಿಕೆ ಅರ್ನ ಅಡಿಟ್ ಕಲ್ತಿನಂಚಿನ ತಾಲೀಮ್ದ ವಿದ್ಯಾರ್ಥಿಗಳ ಅದು ಪಡತನ ಏತು ಪಿಲಿಕಲೇನ ಜಪಡಾದಿನಂಚಿನ ಪುಗರ್ತೆ ಅರೆಗೊಂಡು ನವೀನ್ ಮಾಸ್ಟರ್ ಈ ಪೊರ್ತುನೆಗಳು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ವೇದಿಕೆಗೆ ನಮ್ಮ ನರೇಶ್ ಅಣ್ಣೆ ವೇದಿಕೆ ಬೋರ್ಡ್ ಬಂದ ಎಂಗೆಲ್ಲ ಒಂಜಿ ರಿಕ್ವೆಸ್ಟ್ ದಯಮಲ್ತದೆ ವೆಂಕಟೇಶ್ ಭಟ್ ನಮ್ಮೊಟ್ಟಿಗೆ ವೇದಿಕೆಡು ಆರು ಪಿಲಿತ ವಿಚಾರಡ್ಲ ವಿದ್ವಾಂಸರು ಅಂಚನೆ ಅಡುಗೆದ ವಿಚಾರಡ್ಲ ವಿದ್ವಾಂಸರು ಬಾರಿ ಕೂಲಂಕುಷವಾದ ಪರಿಶೀಲನೆ ಮಂತದ್ದು ಅಂಕನು ಕೊರ್ಪೇರು ಗಿರೀಶ್ ನಾರಾಯಣ್ ನಮ್ಮೊಟ್ಟಿಗೆ ವೇದಿಕೆಡು ದುಬೈಡ್ ಸೇರೊಂದೇರು ದುಬೈಡ್ ಪಿಲಿನಲ್ಲಿ ಬಾದೇರು ಲಂಡನ್ ಪಿಲಿನಲ್ಲಿ ಬಾದೇರು ಪಿಲಿತ ಒಂಜಿ ತಂಡನ ಕಟ್ಟೊಂದು ಆರು ಬಾರಿ ಪೆರ್ಮೇಡ್ ಪಿಲಿನ ಮೆರೆಪ ಒಂದು ದುಬೈಡ್ ಅರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಒಂಜಿ ಕಬಡ್ಡಿ ಕ್ರೀಡಾಪಟು ಕ್ರೀಡದ ಬಗ್ಗೆ ವಿಶೇಷ ಒಲವು ಅವೇತು ಜೋಕುಲು ಅರ್ನಾಂಡರ್ಡ್ ಕಲ್ತದೀನಿ ಬಾರಿ ಪುಗಾರ್ತಿನ ಪಡೆಯೊಂದಿರು ಅಂಚಿನ ರೋಹನ್ ತೊಕ್ಕೊಟ್ಟು ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರ್ ನಾಟಕ ರಂಗ ಯಕ್ಷಗಾನ ರಂಗ ಪತ್ರಿಕೋದ್ಯಮ ನಿರೂಪಣೆ ಟಿವಿ ಅಂಚನೆ ಸಾಂಸ್ಕೃತಿಕವಾದ ತುಳುನಾಡದ ಆಚಾರ ವಿಚಾರವನ್ನು ಕೇಳಂದಾಂಡ ಅವೇನು ಪಟಪಟ ಪನ್ಪುನಂಚಿನ ವಿದ್ವಾಂಸರ ವೇದಿಕೆ ಅರೆಗ್ಲಿ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಕುಡೊಂಜಿ ವಿಚಾರ ತೆರಿಪಾಡು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರ್ ಕಾರ್ಯಕ್ರಮದ ಪ್ರಾರಂಭದ ಬದದ ಅಕೇರಿ ಮುಟ್ಟ ನಮ್ಮೊಟ್ಟಿಗೆ ಜೊತೆ ಅಪ್ಪೇರು ಸುರೂರ್ದಿಂಚಿ ಮುಟ್ಟ ಗೌರವಧನ ಅಂದು ಒಂಜಿ ಇತ್ತಿನಿಂದಾಂಡಲ ಆ ಗೌರವಧನ ಬೊರ್ಚಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಡ್ಲದ ಪಿಲಿ ಪರ್ಬಡ್ ಒಟ್ಟು ಸೇರೋನ್ನೇ ಆ ಒಂಜಿ ಬಾರಿ ಮಲ್ಲ ಗೌರವದ ವಿಚಾರ ಬಂದು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರ್ ಗೌರವಧನ ಸುರೂರ್ದಿಂಚಿ ಸ್ವೀಕಾರ ಮಲ್ತೊಂದಿಜ್ಜರ ಆ ಪೊತ್ತುಡು ಎಂಗ್ಲವಿನ ಉಲ್ಲೇಖ ಮನ್ಪಡಿ ವೇದಿಕೆಡು ನಾನು ದುಮ್ಮುಗು ನಮ್ಮ ಮಾತೇರ್ಲ ಬರ ನಿರೀಕ್ಷೆ ಕಾತೊಂದು ನಂಚಿತ್ತಿನ ಇನಾಮ ಪಟ್ಟು ನಂಚಿತ್ತಿನ ಒಂಜಿ ಲೇಸ್ ನಡಪೆರಗೊಂಡು ಮಾತ ತೀರ್ಪುಗಾರರಿಗ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ನಾನು ದುಮ್ಮುಗು ಇನಾಮ ಪಟ್ಟು ನಂಚಿತ್ತಿನ ಲೇಸ್ ಅವೇನ ನವನೀತ ಅಣ್ಣೆ ನಡಪಾದು ಕೊರ್ಪಾಯಿಂದ ನಮಕ ದುಂಬೆ ತೆರಿಪಾದೇರು ಅಂಚನೆ ತೀರ್ಪದ ವಿಚಾರ ಬತ್ತನಾಡ ಈ ಜಿಲ್ಲೆ ನಡಪನಂಚಿನ ಎತ್ತು ಪಿಲಿಕಲ್ನ ಕೂಟಡು ಬಹುಶಃ 5 ಜನ ತೀರ್ಪುಗಾರರ ವೇದಿಕೆದ ಮಿತ್ತು ರಡ್ ನುರಿತ ತೀರ್ಪುಗಾರರ ಕುಲು ತರ್ಡಂಪಾಯನ ರೀತಿಡು ಉಲೈಡು ಕುಲು ಒಂದು ಐತ ಒಟ್ಟಿಗೆ 10 ಜನ ಜವನೇರ ಹಾಕ್ಲಿಗೆ ಸಹಕಾರನ ಕೊರ್ಪುನು ತೀರ್ಪುಡು ಒಳ್ಳೆ ಲೋಪದೋಷ ಆಯರೆ ಬಲ್ಲಿ ಪ್ರತಿ ವಿಚಾರನ ಸರಿಯಾದ ರೀತಿಡು ತೂವೊಂದು ಆತ್ ಜವಾಬ್ದಾರಿ ವಹಿಸೋಂಚಿ ಕೂಟ ಇತ್ತಿನಿಂದಾಂಡ ಅವು ಕುಡ್ಲದ ಪಿಲಿ ಪರ್ಬ ಮಾತ ನಮ್ಮ ತೀರ್ಪುಗಾರ ನಕ್ಲಿಗೆಗಳು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಕದ್ರಿ ನವನೀತ್ ಶೆಟ್ರ್ ವೇದಿಕೆಡು ಈ ಪೊರ್ತುಡು ಇನಾಮನು ಗೆಂದು ನಂಚಿನ ಪಿಲಿಕ್ಲೇನೆ ಲೆಪ್ಪರೆ ಯಾರು ತಯಾರಾದುಲ್ಲೇರು ವಾ ರೀತಿ ತೀರ್ಪನ್ನು ಕೊಡ್ತೇವೆ ನಮ್ಮೊಂದಿಗೆ ಬೆಳಗಿನಿಂದ ಅತ್ಯುತ್ತಮವಾದಂತಹ MC ನಿರೂಪಣೆಯನ್ನು ಮಾಡಿದಂತಹ 4 ಜನರಿಗೂ ಜೋರಾದ ಚಪ್ಪಾಳೆ ಈ ಸಂದರ್ಭದಲ್ಲಿ ಬರಬೇಕು ಅಂತ ನಾವು ಕೇಳ್ಕೊಳ್ತಾ ಇದ್ದೇವೆ. ಮೊದಲನೇದಾಗಿ RJ ಅನುರಾಗ್ ಅವರಿಗೆ ಮುಂದೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಈ ಸಂದರ್ಭದಲ್ಲಿ ಅವರಿಗೆ ನೆನಪಿನ ಕಾಣಿಕೆ ಹಾಗೆ ಗೌರವ ಧನವನ್ನು ಕೊಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳ್ಕೊಳ್ತಾ ಇದ್ದೇನೆ. ಹಾಗೆ ನಮ್ಮೊಂದಿಗೆ ದೈಜಿ ವರ್ಲ್ಡ್ ನಲ್ಲಿ ಕೆಲಸ ಮಾಡಿ ಅತ್ಯುತ್ತಮ ನಿರೂಪಣೆಯನ್ನ ಮಾಡುವಂತಹ ಚೇತನ್ ಶೆಟ್ಟಿ ಅವರಿಗೂ ಜೋರಾದ ಚಪ್ಪಾಳೆ ಬರಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳ್ಕೊಳ್ತಾ ಇದ್ದೇನೆ. ಹಾಗೆ ನಮ್ಮೊಂದಿಗೆ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಅವ್ರಿಗೂ ಜೋರಾದ ಚಪ್ಪಾಳೆ ಈ ಸಂದರ್ಭದಲ್ಲಿ ಬರಬೇಕು. ಹಾಗೆ ಶರ್ಮಿಳಾ ಅಮೀನ್ ಅವ್ರಿಗೂ ಜೋರಾದ ಚಪ್ಪಾಳೆ ಈ ಸಂದರ್ಭದಲ್ಲಿ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ.
ಸ್ಟೇಜ್ ಎಫೆಕ್ಟ್ಸ್ ಪಾರ್ನಂಚಿನ ಟೀಮ್ ದಕ್ಕಲು ದಯಮಲ್ತು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೋದಿಲ್ಲ. ಸ್ಟೇಜ್ ಎಫೆಕ್ಟ್ಸ್ ಟೀಮ್ ದಯಮಲ್ತದು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೋದಿಲ್ಲ. ಅಂಚನೆ ಬಹುಶಃ ಅಕ್ಲೇನೆ ಈ ವೇದಿಕೆಗೆ ಲೆಪ್ಪರೆ ಸಾಧ್ಯ ಇದ್ದಿದೆ. ಹೇಗೆ ಬಂದಾಗ 10 ಜನ ಮೂಲು ಅಕ್ಲ ಸೇವೆನೆ ಸಂದಾಯಿತ ಮಾಡ್ತಿದ್ದಾರೆ. ಅವು ವೇದಿಕೆದ ಮಿತ್ತತ್ತು ವೇದಿಕೆದ ಸುತ್ತಮುತ್ತತ್ತು ಬಹುಶಃ ಪಿದಯತ್ತು ದಾಂಡ ಒಂಜಿ ಏತೋ ಸಾರ ವಾಲಂಟಿಯರ್ಸ್ ದಕುಲ್ನೆಕ್ ರಾತ್ರಿ ಪಗೆಲು ಬೆಂತೇರು ಏತೋ ಜನ ಸ್ವಯಂ ಸೇವಕರ ಜೊತೆ ಆತೇರು. ನಮ್ಮ ಮಾತ ಆರಾಮಾಡು ಕುಲ್ದು ಕಾರ್ಯಕ್ರಮ ತೂತ ಅಕಲ್ನ ಒಂಜಿ ಬೇಲೆ ಹಿಡ್ದಾತ್ರ ಒಂಜಿ ನಮ್ಮ ಸ್ವಯಂ ಸೇವಕರಿಗೆ ವಾಲಂಟಿಯರ್ಸ್ ದಕ್ಲಿಗೆ ಒಂಜಿ ಜೋರ್ದ ಕೈತಾಟಿ ಬರೋಡು ಮಾತೇನಲ್ಲ ಅಕಲು ಇಡೀ ಒಂಜಿ ಈ ನೆಹರು ಮೈದಾನ ಸುತ್ತಲ ಉಲ್ಲೇರು ಪಿದೈ ಸ್ಟಾಲ್ ತಲ್ಪಲ್ಲೇರು ಸ್ವಚ್ಛತದ ಒಂಜಿ ವಿಚಾರನ ತೂಂದುಲ್ಲೇರು. ಕಾಮತ್ ಕೇಟರ್ಸ್ ಕುಡ್ಲದ ಪುಗಾರ್ತದ ಸಂಸ್ಥೆ ಕಾಮತ್ ಕೇಟರ್ಸ್ ಇನಿ ನಂಗೆ ಉಪಹಾರದ ವ್ಯವಸ್ಥೆ ಓನಸ್ದ ವ್ಯವಸ್ಥೆ ಮಂತು ಕೊಡ್ತೀರಿ ಅಕ್ಲಿನ ವೇದಿಕೆಗೆ ಎತ್ತೋದಿಲ್ಲ. ಕಾಮತ್ ಕೇಟರ್ಸ್ ದ ಸಿಬ್ಬಂದಿ ದಯಮಂತ ಏರಂಡ ಇತ್ತಿರಂದಾಂಡ ವೇದಿಕೆಗೆ ಬರೋಡು. ಕಾಮತ್ ಕೇಟರ್ಸ್ ಅಂಚನೆ ಕಿಶನ್ ಅಂಡ್ ಟೀಮ್ ದಯಮಲ್ತದ ವೇದಿಕೆಗೆ ಬೋರ್ಡ್ ಬಂದೆಂಕಲು ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ. ಪಿಲಿ ಪರ್ಬ ಇತ್ ಪೊರ್ಲುಡು ಆಯೋಜನೆ ಆವಡ್ ಪಂದ ಅಂಡ ಕ್ಲೀನಿಂಗ್ ಬೊಕ ಸ್ವೀಪಿಂಗ್ ದ ಟೀಮ್ಡ್ ಮಲ್ಲ ಬೇಲೆ ಮಲ್ದಿನ ಕಿಶನ್ ಗರೋಡಿ ಅಂಡ್ ಟೀಮ್ ದಯಮಲ್ತದ ವೇದಿಕೆಗೆ ಬತ್ತದ ಒಂಜಿ ನೆಂಪದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡು ಬೊಕಾರನ ಟೀಮ್ದ ಮಾತೆರೆಗ್ಲ ಎಂಕಲು ಈ ಒಂಜಿ ವೇದಿಕೆದ ಮೂಲಕ ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದುಲ್ಲ. ಕಾಮತ್ ಕೇಟರ್ಸ್ ಇವರ ಸೊಲ್ಮೇಲು ನಿಖಿಲ್ನ ಇಡೀ ತಂಡಗೆ ಕ್ಲೀನಿಂಗ್ ದ ವ್ಯವಸ್ಥೆ ತುಯಿನಂಚಿನ ಕಿಶನ್ ಬೋಕಾಕಲ್ನ ತಂಡಗೆ ಸೊಲ್ಮೇಲು ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಪಡೆಯುವ ನಿಖಿಲ ವಿನಂತಿ ಮಂತಂದುಲ್ಲ. ಅಂಚನೆ ಸುನಿಲ್ ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಟೀಮ್ ದ ಸುನಿಲ್ ಇರ್ ಅನ್ನ ಹೋಲ್ ಟೀಮ್ ದ ಪರವಾದ ವೇದಿಕೆಗೆ ಬತ್ತದ ಒಂಚೆ ನೆಂಪದ ಕಾಣಿಕೆನು ದೆತ್ತ ನೋಡು. ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಟೀಮ್ ದ ಪರವಾದ ಮಿಸ್ಟರ್ ಸುನಿಲ್. ಕುಡ್ಲದ ಕೇಂದ್ರ ಮೈದಾನಂದು ಈ ಮೈದಾನಡ್ 5 ಜನ ಸೇರ್ಪಾದ ಕಾರ್ಯಕ್ರಮ ಮನ್ಪರ ಅವಕಾಶ ಸಿಕ್ಕಿನಾಗ ಮೈದಾನದ ಸ್ವಚ್ಛತೆಯನ್ನ ತೂವನಪ್ಪಡು ಅಂಚಾದ ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಅಂತ ಪರವಾದ ಸುನಿಲ್ ವೇದಿಕೆ ಎದುಕೊಂದಿಲ್ಲ. ಸೊ ಇತ್ತ ನಮ್ಮ ದೇವ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ದೇವರಾಜರು ಉಲ್ಲೇರು. ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದಕಲ್ನ ರಿಕ್ವೆಸ್ಟ್ ದೇವರಾಜರೇ ವೇದಿಕೆಗೆ ಬರ್ತದೆ ಒಂಚೆ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಈಗಲೀಗ ಕೋಲ್ಡ್ ಡ್ರಿಂಕ್ ಕೊರ್ದು ಸಹಕಾರ ಕೊರ್ನಂಚಿನ ಬೂನ್ ಸಂಸ್ಥೆದ ಗಣೇಶ್ ಪೈ ಶ್ರೀಯುತ ಗಣೇಶ್ ಪೈ ಮೇರೆಗ್ಲ ಸೊಲ್ಮೆ ಸಂದಾಯಿತ ಮತ್ತೊಂದುಲ್ಲ. ಬೂನ್ ಸಂಸ್ಥೆದ ಗಣೇಶ್ ಪೈ ಮೂಲ ಇತರ ದಯಮಂತದ ವೇದಿಕೆಗೆ ಬರಡು. ಅಂಚನೆ ಶ್ರೇಯಾ ಸ್ವೀಟ್ಸ್ ಬಾರಿ ಒಂಜಿ ಪುಗಾರ್ತದ ಸಂಸ್ಥೆ ಅಕ್ಲೇಲ್ನ ಈ ಪೊರ್ತುಡು ಎಂಕಲು ಸೊಲ್ಮೆ ಸಂದಾಯಿತ ಮತ್ತೊಂದು ವೇದಿಕೆಗೆ ಎತ್ತೊಂದುಲ್ಲ. ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ಈ ತಂಡ ಲೆಂಕ್ಲೆಗೆ ಮಲ್ಲ ಮಟ್ಟ ಸಹಕಾರ ಕೊಡ್ತು. ಅಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ವಸೀಂ ಬೊಕ್ಕ ರಾಘವ್ ತಂಡಗೆ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ದ ತಂಡದಕಲು ಮ್ಯಾಂಗ್ಳೂರ್ ಸಿಟಿ ಇಂಚಿನ ಸುಮಾರು ಸಂಸ್ಥೆಲು ಕುಡ್ಲ ಪಿಲಿಕುಲು ಇಂಚ ಸುಮಾರು ಸಂಸ್ಥೆಲು ಅತುಲ್ ಅಂಚನೆ ಸಿದ್ಧಾರ್ಥ್ ಅಂಚನೆ ತೀರ್ಪು ಕೊರ್ಪು ನಚಿನ ಪೊರ್ತು ಕುಡ್ಲ ದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ ರಡಿ ಸಾರ ತಿರ್ಬತ್ತ ನಾಲೆತ್ತ ವಿನ್ನರ್ಸ್ ಏರು ಪಂದು ತೂಪು ನಂಚಿನ ಪೊರ್ತು ಓವರ್ ಟು ನವನೀತ್ ಕದ್ರಿಸೋ. ಆತ್ಮೀಯ ಬಂಧುಲೆ ಮಾತೆರ್ಲ ನಿರೀಕ್ಷೆ ಮಲ್ಪುನ ಬೇತೆ ಬೇತೆ ವಿಭಾಗದ ಇನಾಮು ಏರೆಗೆ ಎಂದು
ಈ ಇನಾಮು ಕೊರ್ಪು ನೀಡಿದ ತುಂಬು ರಡ್ಡ ಪಾತೇರ ಈ ಪಂತ ಮೂಜನೆ ಸರ್ತಿದ ಈ ಪಂತದ ಅಟ್ಟಣೆ ಅವಂದು ಪುನಗನೆ ವೇದವ್ಯಾಸ ಕಾಮತ್ತೇರು ಒಂಜಿ ಕೆಬಿ ಪಾತೇರ ಬಂತೇರು ಎಂಕೆಲ್ಲ ತೀರ್ಪುಗಾರರನ್ನ ಕೆಲ ಒಂಜಿ ಮೀಟಿಂಗ್ ಮಲ್ತದೆ ಈ ಸ್ಪರ್ಧೆ ಮಲ್ಪುನು ಈ ಸ್ಪರ್ಧೆ ನಿರಂತರವಾದ ನಡಪಡು ಪನ್ಪಿನ ಒಂಜಿ ಉದ್ದೇಶ ಎಲ್ಲ ಉಂಡು ಹೊರಕ್ಕೆ ಮಲ್ತದೆ ಉಂತಾವನತ್ತವು ಅವು ಆವಡು ಉಂದ ಅಂಡ ನಿಕೆಲ್ನ ತೀರ್ಪುಲ ಜನ ಮೆಚ್ಚುಗೆ ಪಡೆಯಿನ ತೀರ್ಪಾದುಪ್ಪೋಡು ಒಂದು ಮುಂದೇನೆ ಗೇನಡ್ದಿ ಒಂದು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನ ಒಂಜಿ ಪೊರ್ಲುದ ತಂಡ ಪಿಲಿ ಪರ್ಬದ ಅಟ್ಟಣೆ ಮಲ್ಪುನಾಗ ಎಂಕುಲು ಕೆಲವು ನಿಬಂಧನೆಯಲ್ಲಿ ಮಂತ ಗಿರಿಧರ್ ಶೆಟ್ಟಿ ದಿವಾಕರ್ ಪಾಂಡೇಶ್ವರ್ ವಿಶೇಷವಾದ ನರೇಶನೈ ಒಲ್ಲಿರ್ ಆರ್ಪುರ ತೆರೆ ಮರೆ ಇಲ್ಲೇಪುನು ಬಲೆ ಎದುರು ಬಲೆ ಜಗ್ಗೀರ್ ಬಲೆ ಲಲಿತ್ ಶಾನ್ ಕೊಟ್ಟಾರ್ಲೋ ಚೇತನ್ ಕಿರಣ್ ಈ ತಂಡ ನೆಕ್ಕಾತ್ರ ಒಂಜಿ ರಡ್ಡು ತಿಂಗಳು ದಿಂಚಿ ಹೋಮ್ವರ್ಕ್ ಮಲ್ತೊಂದುಂಡು ಒಂಜಿ ಒರ್ಂಬ ತಂಡ ಇತ್ತಂಡ ಎಂಕೆಲ್ನ ಪಂತಗೆ ಯಾವುಂಡು ಒಂದಿತ್ತಂಡು ಎಂಕೆಲ್ಲ ನಿರೀಕ್ಷೆ ಮೀಡಿದು ಒಂಜಿ ತಂಡ ಹೆಚ್ಚೆ ಬತ್ತಂಡು 10 ತಂಡ ಅಂಡ್ ಆ 10 ತಂಡದ ಕೆಲೆಗ್ಲ ಒಂಜಿ ಸುರುತ್ತ ಸೂಚನೆ ಎಂಚಿನ ಮಂಡ ಪ್ರತಿ ತಂಡಡ್ 15 ಪಿಲಿಕುಲು ಉಪ್ಪೋಡು ಒಂದು ಭಾಗವಹಿಸಿನ 10 ತಂಡಲ ಆ ಸ್ಪರ್ಧಾ ನಿಯಮ ಅನುಗುಣವಾದ ಪ್ರತಿ ತಂಡಡ್ಲ 15 ಪಿಲಿಕುಲು ಇತ್ತಂಡು ಬೊಕ್ಕ ಒಂಜೇ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಒಂದಿತ್ತನೆ ನಿಯಮ ಆ ನಿಯಮನ 10 ತಂಡದ ಕುಲ್ಲ ಪಾಲನೆ ಮಲ್ದೇರು ಅಂಚದ ಕೆಲಗೊಂಜಿ ಅಭಿನಂದನೆ ಕೊರಡು ಐದು ಬೊಕ್ಕ ನಮ್ಮ ಚೀಟಿದೆತ್ತಿನ ಅವಿನ ಕಡೆ ಅನ್ನೋರ ಪಂಡೆ ಚೀಟಿದೆತ್ತದು ಅಕೆಲ್ಲ ಕ್ರಮಾಂಕದ ಲೆಕ್ಕನೆ ಆ ಉಪ್ಪುಂಡು ಅಂಡ ಸುರುತ್ತ ತಂಡ ಐಕೆಲ್ಲ ಚೀಟೇನಾ ಕರಿನ ವರ್ಷ ಸುರುತ್ತ ತಂಡಗೆ ಅವಕಾಶ ಇತ್ತು ಏರಾಂಡಲ ಎಂಕುಲು ಸುರುಟು ಗೊಬ್ಬು ಅಂತ ಪಂಡ ಕೆಲೆಗೆ ಅವಕಾಶ ಕೊಡ್ದಿತ್ತ ಈ ಸಲ ಚೀಟಿದೆತ್ತಿದೆ ಆ 10 ತಂಡದ ಆಯ್ಕೆ ಅಂಡ್ ಆ ಚೀಟಿದೆಪ್ಪನ ಒಂಜಿ ಪಾತೆರೆ ಬಂತ ನಿಕೆಲ್ನ ಅನುಕ್ರಮಣಿಕೆದ ಒಂಜಿ ಟೈಮ್ ಕೊರ್ಪ ಆ ಟೈಮ್ ನಿಕುಲ್ ಇತ್ತಿ ಜರಡ ಎಂಕೆಲ್ಲ ಸ್ಪರ್ಧೆ ಆವೊಂದಿತ್ತಂಡ ಅವು ಆಯಿ ಬೊಕ್ಕ ಬತ್ತಂಡ ನಿಕೆಲೆಗೆ ಅವಕಾಶ ಇಜ್ಜಿ ಬಂಡದೆ ಅಂಡ ಒಂಜಿ ತಂಡ ಐಕ ಅವಕಾಶ ಕೊರ್ಜಿ ಪ್ರತಿ 10 ತಂಡಲ ಸಮಯಕ್ಕೆ ಸರಿಯಾದ ಬತ್ತದೆ ಸಹಕಾರ ಕೊಡ್ತೇರೆ ಅಂಚಾದ ಅಕೆಲೆಗೊಂಜಿ ಅಭಿನಂದನೆ ಕೊರುಡು ಪರಿಕರಲೇನು ಅಂಚನೆ ಪ್ರಾಣಿಲೇನು ತೂ ಉಂದೇನು ಪೂರ ವೇದಿಕೆ ಕನೇರೆ ಬಲ್ಲಿ ಪನ್ಪಿನ ಸೂಚನೆ ಉಂದೇನು ಅಕ್ಷರಶಃ 10 ತಂಡದ ಕುಲ್ಲ ಪಾಲನೆ ಮಲ್ದೇರು ಆಕೆಲ್ನ ಶಿಸ್ತುಗೂ ಗೌರವದ ನಮನ ಅಂಚನೆ ಒಂಜಿ ತಂಡದ ಒಟ್ಟಿಗೆ ಈ ಸಲ ಪ್ರವೇಶ ಬೊಕ್ಕ ನಿರ್ಗಮನ ನೆಕ್ಕೆ ಉಂದೇನು ತೂದು ಬಹುಮಾನ ಉಂಡು ಪಂಡದು ಈ ಸಲ ಘೋಷಣೆ ಮಲ್ದಂಡು ಅವೇನು ಈ ಸಲ ಪ್ರಥಮ ಬೊಕ್ಕ ದ್ವಿತೀಯ ಪಂಡದು ರಡ್ಡೆಲ್ಲ ಒಟ್ಟು ಸೇರಾದ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಅಂದು ಅವು ಕೊರೊಂದುಲ್ಲ ಭಾರಿ ಪೊರ್ಲುದ ಪ್ರತಿಕ್ರಿಯೆ 10 ತಂಡಲ ಹಿಡ್ದಲ್ಲ ಬೈದಂಡು ಅಕುಲು ಬರ್ಪಿನಲ ಪೊರ್ಲು ಗೊಬ್ಬಿನಲ ಪೊರ್ಲು ಆತಂಡು ಐಡ್ದಲ ಹೆಚ್ಚಾದ ಅಕಲೆಗೆ ತಿಕ್ಕುನಂಚಿನ ಸ್ಮರಣಿಕೆ ಆ ಸ್ಮರಣಿಕೆಡು ಪ್ರತಿ ಒಂಜಿ ಕಲಾವಿದರಿಗೆ ಅಕಲ್ನ ಇಡೀ ಗ್ರೂಪ್ ಫೋಟೋ ಇತ್ತಿನಂಚಿನ ಫೋಟೋ ಫ್ರೇಮನ್ನು ಉಡುಗೊರೆಯಾದ ಕೊಡ್ತುಂಡು ಅವೊಂಜಿ ದಾಖಲೆಲ್ಲ ಅಂದು ಅವು ಇನಿಯದೇ ಇದ್ದೀನಿ ಯಾಕೆ ಪ್ರತ್ಯೇಕವಾಯಿನ ಒಂಜಿ ಸ್ಟುಡಿಯೋ ವ್ಯವಸ್ಥೆ ಮಲ್ತಿತ್ತ ಇಡೀ ತಂಡದಕ್ಕಲು ಒಟ್ಟಿಗೆ ಇತ್ತದೆ ಆ ತಂಡ 1 ಗಂಟೆ ದುಂಬು ಬರ್ತದೆ ಆ ಗ್ರೂಪ್ ಫೋಟೋ ಇತ್ತದೆ ಆ ಗ್ರೂಪ್ ಫೋಟೋನೇ ಪ್ರತಿ ಒಂಜಿ ತಂಡದ ಸದಸ್ಯಗೆ ಸ್ಮರಣಿಕೆಯಾದು ಕೊಡ್ತಿನ ಅವು ಪಿಲಿ ಪರ್ಬದ ವಿಶೇಷಲ ಆದುಂಡು ನನ್ನ ಇನಾಮ್ ಪಟ್ನ ಲೇಸ್ ನೆಟ್ ಪರ್ಬದ ಪಿಲಿ ಒಂದು ರೋಲಿಂಗ್ ಟ್ರಾಫಿ ಮಂಡ ಒಂದೊಂದು ದೆತೊಂದು ಒಂಜಿ ವಾರಡು ಪಿಲ ಕೊರೋಡವು ಆ ರೋಲಿಂಗ್ ಟ್ರಾಫಿ ಪರ್ಬದ ಪಿಲಿ ಐತ ನಿರೀಕ್ಷೆಡು ಪುಲೆ ಇತ್ತೆ ನೇರವಾದ ಅಕ್ಲೆಗೆ ಶಾಶ್ವತ ಇನಾಮುಂಡು ಅವೇನು 3 ವರ್ಷ ನಿರಂತರವಾದ ಆಕಂಡ ಆ ವ್ಯಕ್ತಿಗೆ ಆ ತಂಡಗೆ ಅವು ತಂಡಗೆ ಬಹುಮಾನ ಆ ಕಲಾವಿದೆ ಒಂಜಿ ವೇಳೆ ಬೊಕ್ಕೊಂಜಿ ತಂಡ ಬೋಂಡ ಇಜ್ಜೆವು ಅವೇ ತಂಡಡಿ ಇತ್ತಂಡ ಉಂಡು ಆ ಟೀಮುಗವು ಪರ್ಬದ ಪಿಲಿ ಇತ್ತೆ ಸುರುಟ್ಟು ಕಿನ್ನಿ ಪಿಲಿ ಹಿಡ್ದೆ ಪೋಯಿ 25,000 ರೂಪಾಯಿದ ಬಹುಮಾನ ಒಂದು ಪನ್ನೊಲಿಯಾ ಪಲ್ಲೆ
ಕಿನ್ನಿಪಿಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್. ಐಟೆ ಇರುವೆರಿತ್ತೇರಿ ಜೋಕುಲು ಅಕೆಲ್ನ ಬೊಕ್ಕ ನಲ್ಪಾಯ ಐಟೆ 3ನೇ ಕ್ಲಾಸ್ ತಾಯಿ ತುಯರ ಕುದ್ದೆ ಎತ್ತಿನಾಯೆ ಶೌರ್ಯ. ಪಿಲಿ ನಲ್ತೊಂದೇ ಬರ್ಪಣ ಅಂದೆ ವಾಮೈತೆ ಕುಂಟ ಪಿಲಿ ಬರ್ಪಣ ತೂಕ ಶೌರ್ಯ ಎನ್ಎಫ್ಸಿದ ಬಾರಿ ಪುಗಾರ್ತೆದ ಒಂಜಿ ಉಮೇದದ ಕಿನ್ನಿವಿಲಿ ಈ ಪಿಲಿ ಬರ್ಪುನ ಪೊರ್ಲು ತೊಲೆಯವರ ಜೋರ್ದ ಕೈತಾಟಿ ಬರಡೆ ಸೌಂಡ್ ಒಂದು ತಾಸದ ಸೌಂಡ್ ಜೋರು ಪಡ್. ಶೌರ್ಯತೆಗೆ ಒಂಜಿ ಜೋರ್ದ ಕೈತಾಟಿ ಕುಡ್ಲದ ಪುಗಾರ್ತೆದ ಒಂಜಿ ಕಿನ್ನಿ ಪಿಲಿ ಈ ಪಿಲಿ ಮಲ್ಲ ಪಿಲಿ ಆದ್ ವಾಶಾಲೆ SDM ಊರು ದಂಬೆಲ್ ಅಶೋಕನಗರ ದಂಬೆಲ್ದ STM ಶಾಲೆದ ವಿದ್ಯಾರ್ಥಿ ಒಂದು 8ನೇ ಬಹುಮಾನ ಮನಿಕ್ಕೆ ರಾಣಿ ದಿಕ್ಕಿದಿನ ಪುತ್ತೂರು ದಿಕ್ಕಿದಿನ ಕನ್ನಡವಾ ತುಳು ಬರ್ಬುಜ ತುಳು ಬರುದಿಲ್ವಾ? ಮೊನ್ನೆ ಒಂದು ಬಹುಮಾನ ಸಿಕ್ಕಿದ ಎಲ್ಲಿ? ಪುತ್ತೂರಲ್ಲಿ. ಪುತ್ತೂರಲ್ಲಿ. ಶೌರ್ಯಗೆ 25,000 ರೂಪಾಯಿದ ಗೌರವ ನಿಧಿತ ಒಟ್ಟಿಗೆ ನೆಂಪುದ ಕಾಣಿಕೆ ಸ್ಮರಣಿಕೆ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಉಪಸ್ಥಿತಿ ವೇದವ್ಯಾಸ್ ಕಾಮತ್ ಅರ್ನ ಉಪಸ್ಥಿತಿ ಮರಿ ಹುಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ನೆತ್ತ ಶೌರ್ಯಗೆ ಒರ ತಾಟಿ ಜೋರಾದ ಶೌರ್ಯಗೊಂಜಿ ಅಭಿನಂದನೆ. ಎಲ್ಯ ಪ್ರಾಯಡೆ ಪಿಲಿವೇಷದ ಮಾತ ಗುಟ್ಟು ಮಟ್ಟು ಕಸರತ್ತು ಒಂದಿನ ಮಾತೆಲ್ಲ ಅರೆದು ನೀರು ಕುಡಿದಂತೆ ಬೆಳೆವ ಸಿರಿ ಮೊಳಕೆಯಲ್ಲಿ ಇತ್ತೆ ಬ್ಲ್ಯಾಕ್ ಟೈಗರ್ ಬ್ಲ್ಯಾಕ್ ಟೈಗರ್ ನಮ್ಮ ಜಿಲ್ಲೆದ ಮಾತ್ರ ಪರ ಜಿಲ್ಲೆ ಬ್ಲ್ಯಾಕ್ ಟೈಗರ್ ನಕಲು ಬರ್ಪೇರ ಆಮದು ಮಲ್ತೊಂದುಲ್ಲೇರು ಆಂಡ ಆ ಬ್ಲ್ಯಾಕ್ ಟೈಗರ್ ನಕಲಿಗೆ ಪಿಲಿ ನಲಿಕೆ ಗೊತ್ತಿತ್ತಂಡ ಮಾತ್ರ ಈ ಪಿಲಿ ಪರ್ಬಡ್ ಅಕಲಿಗೆ ಬ್ಲ್ಯಾಕ್ ಟೈಗರ್ ಈ ನಾಮ ತಿಕ್ಕೊನು. ಪಿಲಿವೇಷದ ಹೆಜ್ಜೆಗಾರಿಕೆ ಗೊತ್ತಿತ್ತಿನ ಬ್ಲ್ಯಾಕ್ ಟೈಗರ್ ನಕೆಲ್ನ ಆಯ್ಕೆ ಮಲ್ಪುನ ಉದ್ದೇಶಲ ಇತ್ತಂಡು ಅಂಚನೆ ಕಪ್ಪು ಹುಲಿ ಒಂದು ಪನೋಲಿಯಾ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಇದು ಕುಡೊಂಜಿ ಪುಗಾರ್ತೆದ ಬ್ಲ್ಯಾಕ್ ಟೈಗರ್ನ ಪರವಾದ ಅಕಲ ತಂಡದ ಸದಸ್ಯೆ ಇನಾಮನ್ನು ತೊಂದುಲ್ಲೇರು.
ಅಚ್ಚು ಹೊಸ ಬ್ಲಾಕ್ ಟೈಗರ್ ಬಾರಿ ಪುಗಾರ್ತೆಯನ್ನು ಪಡೆಯುವಂತ ಪುನಃ ಬ್ಲಾಕ್ ಟೈಗರ್ ಅಚ್ಚು. ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಅಚ್ಚು, ಬ್ಲಾಕ್ ಟೈಗರ್ ಅಚ್ಚು ಅರ್ನ ಪರವಾದ ಅರ್ನ ತಂಡದಕ್ಕಳು ಇನಾಮ್ ಜೊತೆ 25,000 ರೂಪಾಯಿ ನಗದು ಬಹುಮಾನದ ಒಟ್ಟಿಗೆ ಶಾಶ್ವತ ಫಲಕ. ಏಳು ಜನ ತೀರ್ಪುಗಾರರನ್ನ ಕುಲಿತ 2 ಜನ ಉಲಾಯ್ಡ್ ಕಮಲಾಕ್ಷರ್ಲ ನವೀನ್ ಮಾಸ್ಟರ್ಲ ಕೆ ಪೇಜಾವರ್ ಪವಂಜದ ಭಟ್ರು ರೋಹನ್ ತೊಕ್ಕೊಟ್ಟು ಅಂಚನೆ ದುಬೈಡ್ ಬೈದಿನ ಗಿರೀಶ್ ನಾರಾಯಣ್ ಒಕ್ಕ ಯಾನ್ಲ ಇತ್ತೆ ಒಟ್ಟಿಗೆ ಆಂಡ ಮುಡಿ ಹಾಕುನೇನೆ ಎಂಕೆಲೆಗಳು ಹೊರ ಮಾತ್ರ ತುಯರೆ ಹಾಪಿನಿ ಅವು ಎಂಚ ಹಾಕಿಯರಿ ಅಂದ್ ಗಿರಿಧರಣ್ಣನ ಈ ಸಲದ ಸುರುಟ್ಟೆ ಒಂಜಿ ಸೂಚನೆ ಒಂಜಿ 3rd ಅಂಪೈರ್ ದೀಪ ಪ್ರತ್ಯೇಕವಾಯಿನಂಚಿನ ಒಂಜಿ ಕೊಠಡಿ ಮಲ್ಪುವ ಐಟ್ ಒಂಜಿ ಮಲ್ಲ ಸ್ಕ್ರೀನ್ ಉಪ್ಪುಂಡು 3rd ಅಂಪೈರ್ನ ಕೆಲ್ನ ದೀದ್ ಓಪುರ ಸಂದೇಹ ಬರ್ಪುಂಡ ಅವೇನು ರೀಪ್ಲೇ ಮಲ್ತ ತೂಪ ಅಂದ್ ಅವೇನು ಸ್ಲೋ ಮೋಷನ್ ಮುಡಿ ಹಾಕಿನಾಗ ವಾ ಕಮಟ ಹಾಕೋಡು ಆಕಿನ ಮುಡಿ ಎಂಚ ರಟ್ಟೋಡು ಆಕಿನಾಯೆ ವಾ ಸ್ವರೂಪಡು ಉಪ್ಪೋಡು ఆయన ಕೈ ಓಲು ಉಪ್ಪೋಡು ఆయన ಮೊರಂಪು ಏತೆ ಬಗ್ಗುದು ಉಪ್ಪುಂಡು ఆయన ಬೆರಿ ಎಂಚ ಉಪ್ಪುಂಡು ಮುಂದೇನು ಪೂರ ಪರಿಗಣನೆ ಮಲ್ಪರೆ ಎಂಕೆಲೆಗ 1 ಸೆಕೆಂಡ್ ದೊಲೆ ಹಾಕಿನಾಗ ಐಂಜರ್ಜಿನ ಕೆಲೆಗೆ ಆಪುಜಿ ಅಂಚಾದ 3rd ಅಂಪೈರ್ನ ಕುಲು ಕೊರ್ನಂಚಿನ ತೀರ್ಪು ಮುಂದೇನೆ ಅಕಲು ಚಾಲೆಂಜ್ ಮಾಡುವರು ಯೂಟ್ಯೂಬ್ ಬರ್ಪುಂಡು ಬೋಡುತ್ತಿನ ನಿಕುಲ್ಲಸ್ ಅವೇನು ತೂವೋಲಿ 10 ತಂಡದ ಮುಡಿ ಹಾಕಿದಿನ ಚಾಂಪಿಯನ್ ಏರು ಪಂಡದ ಪರೀಕ್ಷೆ ಮಲ್ಪೋಲಿ ಆ ಇನಾಮು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ. ಪೂರ ವೇದಿಕೆಗೆ ಬರ್ಪುನಂಚಿನ ಪಿಲಿಕುಲು ರಡ್ಡು ಮೂಜಿ 4 ಸರ್ತಿ ಇನಾಮನು ಗೆಂದಿನಕುಲು ಅಂಚಾದ ಇನಾಮ ಗೆಂದಿನಲ್ಲ ಅಕ್ಲೆಗೆ ಒಂಜಿ ಬಾರಿ ಪುಗರ್ತೆ ಇದು 2ನೇ ಸಲ ಇನಾಮ ತಿಕ್ಕುನಿಗೆ ಹೊರ ಜೋರ್ದ ಕೈ ತಾಟಿ ಬರಡು. ಕೌಶಿಕ್ ಒಂಜಿ ಮುಡಿ ಒರಿದುಂಡು ಟವೆಲ್ ತಿರು ಕಟ್ಟುವೇರು ಅಲೆ ಅವು ಚಾಲೆಂಜ್ ಪಿಲಿಕ್ ಓವಾಣಲ್ ಒಂಜಿ ಸವಾಲ್ ಇದೆಂಡ ಅವೇನು ಇಜ್ಜಿಂದ ಬಂದ್ರೆ ಇಜ್ಜಿ ಹಾಕುವರ ಅಂದ್ರೆ ಶಾಸಕರಿಗೆ ಏನಾಗ ಆಪುಜಿಂದ ಬಂಡ ಆರು ಪಿಲಿಯತ್ತು ಆರ ಅಪಗನೆಯನ್ನ ಹಾಕುವೆ ಎಂದು ಬಂದಿರತ್ತೆ ಅವು ಜಾತಿ ಪಿಲಿ ಒಂಜಿ ತಾಟಿ ಬಟ್ಲ ಐತಿ ತಕ್ಷಣ ಯಾನ ಹಾಕುವೆ ಎಂದು ಬಂದಿರಾರು ಇದೇ ಮೂಲ ಕಮಲಾಕ್ಷರ ಉಳ್ಳೇರು ಅರೆಗೆ ಒಂಜೇ ದಿನ 7 ಕಡೆಟ್ ಕುರಿ ದೀತೇರು ಒಂಜೇ ದಿನ 7 ಕಡೆಟ್ ಕುರಿ ಹಾಕಿದಿನ ಕುರಿ ವೀರೇರಿಂದ ಕೆಂಡ ಕಮಲಾಕ್ಷರು ಅಕುಲು ದೀನ ಕುರಿ ಅವು ಏತ ದಪ್ಪ ಉಪ್ಪಾಡು ಏತ ಅರ್ಕಂಜಿ ಮದ್ದು ಉಪ್ಪಾಡು ಆ ಕುರಿನ ಆಕೊಡೆ ಅಕುಲು ಒಂದು ಪ್ರದರ್ಶನಗೆ ಸ್ಪರ್ಧೆಗತ್ತೆ ಕೌಶಿಕ್ ಮುಡಿಯಾಕರ ತಯಾರು ಅವಂದುಲ್ಲೇರು ಒಂದು ವೈಯಕ್ತಿಕ ವಿಭಾಗದ ಬಹುಮಾನದ ನನ್ನ
ಸಮೂಹ ಕೊರ್ಪಿನಂಚಿನ ತಂಡ ಕೊರ್ಪಿನಂಚಿನ ವಿಭಾಗದ ಪ್ರಶಸ್ತಿಲು ಪಿಲಿವೇಷಡ್ ನಮ್ಮ ಈ ಸಲ ಸ್ಪರ್ಧೆಡ್ ಬಣ್ಣಗಾರಿಕೆ, ಕುಣಿತ, ಸಂಪ್ರದಾಯ, ಹಿಮ್ಮೇಳ, ಧರಣಿ ಮಂಡಲ, ಅಕ್ಕಿಮುಡಿ, ಕಪ್ಪು ಹುಲಿ, ತಾಯಿ ಹುಲಿ, ಶಿಸ್ತು, ಕ್ರಿಯಾಶೀಲತೆ, ಪ್ರವೇಶ, ನಿರ್ಗಮನ ಈತನ ಗಮನಗದಿದು ಆ ಚಾಂಪಿಯನ್ನ ಕೆಲ್ನ ಆಯ್ಕೆ ಮಲ್ದಿಡ್ ಅಂಚಾದ ರಂಗ್, ಧರಣಿ ಮಂಡಲ, ಹಿಮ್ಮೇಳ ಒಂದು ಪ್ರಧಾನ ಅಂಶ ಅದು. ಆ ಒಟ್ಟು ಬಹುಮಾನ ತಿಕ್ಕರೆ ಅಕಲಿಗೆ ಕಾರಣ ಆದುಪ್ಪುನಂಚಿನ ಅಂಶ ಆದುಪ್ಪುಂಡು. ಒಂದು ಪರ್ಬದ ಪಿಲಿ ಒಂದು ರೋಲಿಂಗ್ ಟ್ರೋಫಿ, ಪರ್ಬದ ಪಿಲಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಪರ್ಬದ ಪಿಲಿ ಈ ರೋಲಿಂಗ್ ಟ್ರೋಫಿನ ಪಡೆಯುವಂಚಿನ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಈ ಪೊರ್ತುಡು ತಂಡದ ಒಂದು ಅವಿಭಾಜ್ಯ ಅಂಗ ಆದಿತ್ಯನಂಚಿನ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅವರ ನೆನಪು ಮಲ್ತೊಂದು ಈ ಪೊರ್ತುಡು ಈ ಇನಾಮನು ಅರೆಗ್ಲ ಸಂದಾಯಿತ ಮಲ್ತೊಂದುಲ್ಲ ವರ್ಷ ನುತ್ತ ಇರುವ ಪಿಲಿನ ಜಬಡಾಯಿನಂಚಿನ ಭೂಗರ್ತೆಲುಂಡು ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಪರ್ಬದ ಪಿಲಿ ಇನಾಮನು ಪಡೆಯುವ ವೇದಿಕೆಗೆ ಬರಡು. ತಾಟಿ ಬಟ್ಲೆ ಯತೀನ್ ಓಲು ಊರೋಲು ಕೋಡಿಕೆರೆದ ಯತೀನ್ ಇನ್ನ ಶೈನ್ ಏರು ಶಾನ್ ಒಲ್ಲೇರು ಅಲೆ ಇರ್ನ ಊರ್ದಾರ ಒಲ್ಲೇರು ಮೂಲು ಕೋಡಿಕೆರೆದಾರ ಏರ್ ಕಲ್ಪದಿ ಶಾನೆ ಕಲ್ಪದಿನ ಟೀಮ್ ಕಲ್ಲೇಗದ ಯತೀನ್ ಪರ್ಬದ ಪಿಲಿ ಭಾರಿ ನಿರೀಕ್ಷೆದ ಪರ್ಬದ ಪಿಲಿ ಟೀಮ್ ಕಲ್ಲೇಗ ಒಂದು ರೋಲಿಂಗ್ ಟ್ರೋಫಿ ವೇದಿಕೆಡು ಕೊರ್ಪುನಂಚಿನ ಪ್ರೋತ್ಸಾಹಧನ, ಗೌರವಧನ, ಸ್ಮರಣಿಕೆ, ರೋಲಿಂಗ್ ಟ್ರೋಫಿದ ಒಟ್ಟಿಗೆ ನಿಖಿಲ ಒಂಜಿ ಜೋರ್ದ ಕೈತಾಟಿಲ ಬರಡು ಪರ್ಬದ ಪಿಲಿ ವೇದಿಕೆದ ಮೆತ್ತುಂಡು ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಮುಡಿಯಾಕರೆ ಬರೋಣ ಬಲೆ ಒಂಜಿ ವಾರಡ್ ಅವೇನು ಪಿರಕೋರೋಡು ಆ ಪುತ್ತೂರು ಮೆರವಣಿಗೆ ಬರ ಮಲ್ಪರಿತ್ತಿನ ಮಲ್ಪೋಲಿ ಬಲೆ ಇತ್ತೆ ಮುಡಿ ಹಾಕುನ ನನ್ನ ರಂಗ್ ಸಮೂಹ ಪರ್ಬದ ಪಿಲಿ ಬಹುಮಾನ, ಮುಡಿ ಮುಡಿ ಉದರಿಂಚ ಕೌಶಿಕ್ ಕೌಶಿಕ್ ಒಂಜಿ ತಾಟಿ ಬಟ್ಲೆ ನನ್ನ ರಂಗ್ಗೆ SKB ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಕುಂಪಲದ ತಂಡ SKB ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ
ಕುಂಪಲ ತಂಡ, SKB ಟೈಗರ್ಸ್ ಕುಂಪಲ ಅಣ್ಣ ಏರು ನಿಗೆಲ್ಲ ರಂಗದ ಮಾಸ್ಟರ್ ಏರು ಶರತ್ ಆ ಶರತ್ಗೆ ಒಂದು ಅಭಿನಂದನೆ ಕೊರ್ಲೆ ಪೇಂಟರ್ ಶರತ್ ಪೇಂಟರ್ ಯಜ್ಞೇಶ್ SKB ಟೈಗರ್ಸ್ ಕುಂಪಲ ರಂಗದ ಇನಾಮು 25,000 ರೂಪಾಯಿ ಬಹುಮಾನನೇ ಈ ತಂಡಕ್ಕೆ ಇದೆ ಗೆಲ್ಲದಲ್ಲಿ. ಧರಣಿ ಮಂಡಲ 25,000 ರೂಪಾಯಿದ ಇನಾಮು, ಸಮೂಹ ಗುಪ್ಪುನಂಚಿನ ಬಹುಮಾನ, MFT ಮುಳಿಹಿತ್ಲು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಾರಿಯಮ್ಮ ಟೈಗರ್ಸ್ ಮುಳಿಹಿತ್ಲು ವೇದಿಕೆಗೆ ಎದುಕೊನೊಂದುಲ್ಲ ತಂಡದ ಕ್ಲೇನೆ ಜೋರ್ದ ಕೈತಾಟಿ ಬರಡು. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಇನಾಮಕರೊಂದು ಲೇರು ಆ ತಾಸೆಡ್ದು ಜಾಸ್ತಿನಿ ಕೆಲವೊಂಜಿ ತಾಟಿಗೆ ನೋಡು. ಧರಣಿ ಮಂಡಲ ಅಣ್ಣ ಏರ್ ನಿಖಲ್ನ ಕೊರಿಯೋಗ್ರಾಫರ್ ಏರು ಧರಣಿ ಮಂಡಲ ಐತ ನಿರ್ದೇಶಕರು ಪುದರಿಂಚ ಪ್ರಭು ಎಮ್ಮೆಕೆರೆ ಅಲ್ಲೇ ಮೂಲೆ ಉಳ್ಳೇರು. ಧರಣಿ ಮಂಡಲ ಪ್ರಭು ಎಮ್ಮೆಕೆರೆ MFT ಮುಳಿಹಿತ್ಲು ತಂಡ ಅಭಿನಂದನೆಗಳು. ಇತ್ತೆ ಆ ತಾಸೆ ಉಂತುಂಡು ಇತ್ತೆ ನನೊಂಜಿ ತಾಸೆ ಬರಕೊಂಡು ಈ 10 ತಂಡಲೇಡು ತಾಸೆ ಪಂಡ ಬಜ್ಜಿ ತಾಸೆ ಅತ್ತೆ ತಾಸೆ ದೋಲು ವಾದ್ಯ ಕೊಂಬುದ ಕುಲಿತ್ತು ನಾವು ಇಡೀ ಬಳಗ ಸೇರ್ದು ಆ ಇನಾಮು ಹಿಮ್ಮೇಳ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಇಡೀ ತಾಸೆ ವಾದ್ಯ ಡೋಲು ಪೂರಲ ಜೋರುಡು ನಂಗೆ ಕೇಂದ್ರ ತಿಕ್ಕೊಡು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಬಾರಿ ಪುಗಾರ್ತದ ಒಂಜಿ ತಂಡ ಅಕುಲು ಇತ್ತಂಡ ಬಲೆ ತಂಡದಕುಲು ತಾಸೆದಕುಲು ಕೊಂಬುದಕುಲು ಡೋಲುದಕುಲು ಅಣ್ಣ ಪುದರ್ ರವಿ ದೇವಾಡಿಗ ಪೊಳಲಿ ಆತ ಪೊರ್ಲುಡು ತಾಸೆ ಬೊಟ್ಟು ನಕಲೆಗೆ ನಿಕೆಲ್ನ ಈತೆಯಲ್ಲಿಯ ತಾಟಿಯ ಗಿರಿಧರನೆಲ್ಲ ಒಟ್ಟಿಗೆ ಉಳ್ಳೇರು ಪೊಳಲಿದ ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರದ ಸಂದರ್ಭಡ್ ಗಿರಿಧರ ಶೆಟ್ಟರ್ನ ಸೇವೆ ಪೊಳಲಿಡುಂಡು ಪೊಳಲಿ ತಂಡಗೆ ತಾಸ ಹಿಮ್ಮೇಳದ ಇನಾಮ್ ಇತ್ತೆ ಆಗಮನ ಬೊಕ್ಕ ನಿರ್ಗಮನ ಮೆರವಣಿಗೆ ಬರ್ಪಿನ
ಪರ್ಫಾರ್ಮೆನ್ಸ್ ಆದ ಪಿರ ಪೋನಾಗ ನೆಕ್ಕೆ ಒಟ್ಟು ಸೇರಾದ ಪ್ರಥಮ ಬೊಕ್ಕ ದ್ವಿತೀಯ ಪಂಡದ ಬಹುಮಾನ ಕೊರೊಂದುಲ್ಲ. ದ್ವಿತೀಯ ಬಹುಮಾನ SKB ಟೈಗರ್ಸ್ ಕುಂಪಲ. भले पिलिकुल पूरा भले ಪ್ರಥಮ MFT ಮುಳಿ ಹಿತ್ಲು. ಆಗಮನ ನಿರ್ಗಮನ ಐಟೆ ಇರುವೆರೆಗೆ ಅವನು ಕೊರೊಂದುಲ್ಲ. MFT ಮುಳಿ ಹಿತ್ಲು. MFT ಮುಳಿ ಹಿತ್ಲು ಪ್ರವೇಶ ನಿರ್ಗಮದ ಇನಾಮು. ನನ್ನ ಶಿಸ್ತಿನ ತಂಡ ಇನಾಮು ಟೀಮ್ ಪರಶುರಾಮ್. ಟೀಮ್ ಪರಶುರಾಮ್ ಸುರುತ್ತ ತಂಡ 10 ಗಂಟೆಗೆ ಸರಿಯಾದ ಈ ತಂಡ ಕೊರೋನಾ ಸಮಯಕ್ಕೆ ಬರ್ತದೆ. ಟೀಮ್ ಪರಶುರಾಮ್ ಲೇರ ಸುರುತ್ತ ತಂಡ ಟೀಮ್ ಪರಶುರಾಮ್ ಕಾಲೇಜು ವಿದ್ಯಾರ್ಥಿಗಳ ತಂಡ ಬಹುಶಃ ಕಾಲೇಜ್ ಉಂಡ. ನನ್ನ ತೃತೀಯ ಬಹುಮಾನ ರಡ್ಡು ತಂಡಲೆಗೆ ಪಟ್ಟದು ಪೋತುಂಡು. ತೃತೀಯ ಬಹುಮಾನ 2 ಲಕ್ಷ ಅವೇನು 1 ಲಕ್ಷತ್ತು ಕೊರ್ಪಿನಿ. ವೇದವ್ಯಾಸರು ಅದಕ್ಕೆ ಒಂಜೇನು ಕೂಟಿಯರು ಎಕ್ಸ್ಟ್ರಾ ಒಟ್ಟು 3 ಲಕ್ಷನೇ
ಒಂಜರೆ ಮಲ್ತದೆ ರಡ್ಡು ತಂಡಗೆ ಕೊರೊಂದುಂಡು ತೃತೀಯ ಬಹುಮಾನ ಅಂಚಾದ ಆ ರಡ್ಡು ತಂಡದ ಕುಲ್ಲ ಒಟ್ಟಿಗೆ ಬರೋಡು ಪುದರ್ ಬನ್ಪೆ ಅನುಕ್ರಮಣಿಕೆಡೆ ಇತ್ತಿನ ಪುದರ್ ಎರಡು ಪನ್ಪರ ವಾ ತಂಡದ ಕುಲ್ಲ ಪನ್ಪುಜೇರು ಸೆಕೆಂಡ್ ಬೊಕ್ಕ ಥರ್ಡ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ಗೆ ಎಂಕೆಲ್ಲ ತಂಡನೆ ಉಪ್ಪಡು ಬಂಡದು ಥರ್ಡ್ ಪಂಡ್ರೆ ಪೂಜೇರು ಎಂಕುಲೆ ಪನ್ಪ ತೃತೀಯ ಬಹುಮಾನ ರಡ್ಡು ತಂಡಲೆಗೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬೊಕ್ಕ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸುರುಕು ಬಲೆ ಅನುಕ್ರಮಣಿಕೆ ಡಾಕೆಲ್ಲ ಪುದರ್ ಸುರುಟಿತ್ತಲ್ಲ ಕಲ್ಲಿಗೆ ರೆಡಿ ಇಲ್ಲ ಬಲೆ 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 ಕಲ್ಲೇಗ ಬಲೆ ಒಂಜೆ ತಂಡದ ವ್ಯವಸ್ಥಾಪಕರ ನಕಲು ಪೇಂಟರ್ ನಕಲು ಮಾಸ್ಟರ್ ನಕಲು ಒಟ್ಟಿಗೆ ಬಲೆ ಪಿಲಿ ಪರ್ಬ 2024 ತೃತೀಯ ಬಹುಮಾನ ಗೆಂದಿನ ರಡ್ಡು ತಂಡಲು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬೊಕ್ಕ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ವೇದಿಕೆಗೆ ಬತ್ತದು ಇನಾಮನು ದೆಸಂಚಿನ ಪೊರ್ತುಡು ಅಕಲ್ನ ನಾಯಕೆ ದಿವಂಗತ ಅಕ್ಷಯ್ ಕಲ್ಲೇಗ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಈ ಇನಾಮನು ಅರೆಗೆ ಸಂದಾಯಿತ ಮಲ್ತೊಂದುಲ್ಲ ತಿರಿಕುಲ್ಕುಲ್ಲೆ ಎದುರುಕುಲ್ಲೆ ತೃತೀಯ ಬಹುಮಾನ ಗೆಂದಿನ ತಂಡ 1.5 ಲಕ್ಷ ರೂಪಾಯಿ ಇನಾಮು ಗೆಂದಿನ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಒಂಜಿ ತಾಟಿ ಬಟ್ಲೆ ಟೀಮ್ ಕಲ್ಲೇಗ ತೃತೀಯ ಬಹುಮಾನನ ಪಟೋನ್ನಂಚಿನ ತಂಡ ಆಡತೆ ಫೋಟೋ ಆಂಡ್ ಪಾತ್ರ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅರೆಗೆ ಈ ಒಂಜಿ ಇನಾಮನ ಅರ್ಪಣೆ ಮಾಡ್ತಂದುಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ತಾಸೆದಕಲು ಕೊಂಬುದಕಲು ವಾದ್ಯದಕಲು ಬಿಸಿಲ್ದಕಲು ತಾಟಿದಕಲು ನಂದಿಗುಡ್ಡೆ ಫ್ರೆಂಡ್ಸ್ ದ ಹಿರಿಯರು ಮೂಲು ಜಯಂತಣ್ಣೆ ಬಾಬುಗುಡ್ಡೆದ ಜಯಂತಣ್ಣೆ ಅತಿ ಹಿರಿಯ ಹುಲಿ ವೇಷಧಾರಿ ಸಂಘಟಕೆ
ಅಭಿನಂದನೆలు ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ತೃತೀಯ ಬಹುಮಾನ 1.5 ಲಕ್ಷ ರೂಪಾಯಿದ ಇನಾಮು ನನ ಪ್ರಥಮ ಬೊಕ್ಕ ದ್ವಿತೀಯ ರಡ್ಡ್ ನಿಖಿಲೆಗೆ ಅಂದಾಜಿ ಮಲ್ಪರೆ ಸುಲಭ ದಾದಪಂಡ ಬಣ್ಣಗಾರಿಕೆ ಧರಣಿ ಮಂಡಲ ಹುಲಿ ಮೆರವಣಿಗೆ ಮತ್ತು ಶಿಸ್ತಿನ ತಂಡ ಬಹುಮಾನಗಳನ್ನು 3 ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ನೀಡಲಾಗುವುದು. ಅದು ನೀಡಲಾಗಿದೆ ಅಂಚಾದ ನನ್ನ ಒರಿನ ತಂಡವು ಒಂದು ನಿಕು ಲೆಕ್ಕ ಪಾಡೋಲಿ. ದ್ವಿತೀಯ ಬಹುಮಾನ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪಿಲಿ ಪರ್ಬ ಮೂಜಿನೆ ಎಸಲ್ದ ದ್ವಿತೀಯ ಬಹುಮಾನದ ವಿಜೇತರು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು. ಈ ಪುಗಾರ್ತದ ತಂಡಗಳ ಜೋರ್ದ ಕೈತಾಡದ ಹೊರಡಾಗಲಿನ ವೇದಿಕೆಗೆ ಎದುಕೊಂಡು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ವೇದಿಕೆ ಬರುವುದಿಲ್ಲ. ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳ್ಳಲಿ ಟೈಗರ್ಸ್ ಸಂತೋಷ್ ಶೆಟ್ಟಿ ಬೊಕ್ಕ ಬಳಗದ ಕುಲು ಯಾನಿತ್ತೆ ತಾಟಿ ಬಟ್ರೆ ಬಂದ್ಪುಜಿ ನಿಕುಲೆ ಬೊಟ್ಟು ಬರೀತೆ ಆ ತಾಸೆರ್ದು ಜಾಸ್ತಿಗೆ ನೋಡವು. ದ್ವಿತೀಯ ಬಹುಮಾನ ಪರ್ಬದ ಪಿಲಿ ಪರ್ಬದ ದ್ವಿತೀಯ ಇನಾಮು ಗೆಂದಿನ ತಂಡ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ನನತ ನಿರೀಕ್ಷೆದ ತಂಡವು ಒಂದು ಪನೊಡೊಂದಿಜ್ಜಿ ಪತ್ತು ತಂಡಲೆಡು 10ನೇ ತಂಡವಾದ ಭಾಗವಹಿಸಿನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಮುಳಿಹಿತ್ಲು ಮುಳಿಬಿತ್ತಲ್ದ ಪಿಲಿಕುಲು ಎಕಡೆ ವೇದಿಕೆ ಪನ್ನೆಂಡು MFC ಇಂದು ಪನ್ನಗ ಅವು ಖಾಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಹತ್ತು ಮ್ಯಾಂಗಲೋರ್ ಫೇವರೇಟ್ ಚಾಂಪಿಯನ್ಸ್ MFC ಗೊರ ಜೋರ್ದ ಕೈತಾಟಿ ಬರಡು. ಜಗದಾಂಬಾ ಹುಲಿ ಸತತ 2ನೇ ವರ್ಷ ಈ ವೇದಿಕೆಡು ಇನಾಮನು ಗೆದ್ದೊಂದು ಪುನಂಚಿನ ತಂಡ MFC ಟೈಗರ್ಸ್ ಮುಳಿತ್ಲು. ಅವರ ತಾಸೆ ಉಂಟಲ್ಲಣ್ಣ ಒಂದು ನಿಮಿಷ ತಾಸೆ ಉಂಟಲೆ ಇನಾಮು ದೆತ್ತೋನಿ ಬೊಕ್ಕ ಕೊರ್ಲೆ ಒಂತೆ ಇನಾಮು ಕೊರ್ಪಿನ ತಾಂಡಲ ಜಾಗ ಕೊರ್ಲೆ
ನಳಿನ್ ಕುಮಾರ್ ಕಟೀಲ್, ವೇದವ್ಯಾಸ್ ಕಾಮತೇರು, ಗಿರಿಧರಣ್ಣ, ದಿವಾಕರ್ ಪಾಂಡೇಶ್ವರ್ ಈತ ಜನಕ್ಕೆ ಎದುರು ಬರ್ರಂಜಿ ಅವಕಾಶ ಕೊರ್ಲೆ ಒಂದ ಪಿರವಲೆಣ್ಣ ಮಸ್ತ್ ಎದುರು ಆಂಡವು ಇಜಿನಿತ್ತೆ ಇನಾಮ್ ಕೊರ್ಪಿ ನಕಲು ತಿತ್ತು ಜಪ್ಪಡ ಆಪಣಿತ್ತೆ ನಿಕಲು ಪಿರವತ್ತು ಜಿಡ ಪಿರವಲೆ ಪಿರವಲೆ ಸತತ 2ನೇ ವರ್ಷ ವೇದಿಕೆಡು ಇನಾಮನು ಗೆದ್ದು ನಂಚಿನ ತಂಡ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ MFC ಇಂದು ಬಂದ ಖಾಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಹತ್ರ ದುಂಬಗೆ ಮ್ಯಾಂಗ್ಳೂರ್ಸ್ ಫೇವರೇಟ್ ಚಾಂಪಿಯನ್ಸ್ ಉಂತಲೆ ಸಂಭ್ರಮಾಚರಣೆ ತುಂಬು ಇನಾಮ ತಿಕ್ಕಟ್ ನಿಕಲ್ನ ಕೈಟ್ ಇನಾಮ ನಲ್ಲ ಕೊಡ್ತಿಜೇರು 5 ಲಕ್ಷ ರೂಪಾಯಿದ ನಗದು ಬಹುಮಾನದ ಒಟ್ಟಿಗೆ ಶಾಶ್ವತ ಫಲಕ ಪಿಲಿ ಪರ್ಬ 2024 ಚಾಂಪಿಯನ್ ಪಿಲಿಕುಲು ಪ್ರಥಮ ಬಹುಮಾನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ ಜಗದಾಂಬಾ ಹುಲಿ ಮುಳಿಬಿತ್ತಿಲ್ ಈ ಇನಾಮು ಎಲ್ಲ ಮಾರಿಗುಡಿತ ಮೆರವಣಿಗೆಡು ಒಂದು ಪ್ರದರ್ಶನ ಎರಡು ಬರ್ಪಿನ ಮರಿಯಲ ದಸರಾಡು 2025 ಪಿಲಿ ಪರ್ಬಗೆ ಮಾನಸಿಕವಾದ ತಯಾರ ಒಂದು ಪುಗ ನಳಿನ್ ಕುಮಾರ್ ಅರ್ನ ಮಾರ್ಗದರ್ಶನಡು ಡಿ ವೇದವ್ಯಾಸ್ ಕಾಮತ್ ಅರ್ನ ಹಿರಿತನಟ್ಟು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿರೆಲೆಡೆ ಪಿಲಿ ಪರ್ಬ 2024 ನೆಕ್ಕೆ ಮುಗಿತಲದ ಘೋಷಣೆ ಮಲ್ತೊಂದು ಬರ್ಪಿ ವರ್ಷದ ಪಿಲಿ ಪರ್ಬಗೆ ನಮ್ಮ ಮಾನಸಿಕವಾದ ತಯಾರ ಒಂದು ಪುಗ ನಿಕಲು ಪ್ರವೇಶ ನಿರ್ಗಮನ ಎಡ್ಡೆ ಆತಂಡು ತೆಲ್ತೊಂದು ನಲಿತೊಂದು ಮಾತ 10 ತಂಡದ ಕುಲು ಬರ್ಪಿ ವರ್ಷದ ಪಿಲಿ ಪರ್ಬಗೆ ನಮ್ಮೊಟ್ಟಿಗೆ ಸೇರೋನ್ಲೆ ಸೋಲ್ಮೇಲು